ಹಾಯ್ ಹಾಯ್ ಹಾಯ್. బాగాలేచ్చి എന്താതെന്ന് പറഞ്ഞു. ఓకే. దాలేచి ఎല്ലാം మనేడు మేడం పెరుగుతుంది కైట్ కాసిచ్చి కేన్న అక్కడ వరకేందని నిలపించారు. അത് എല്ലാണ്ട് దాదాం పెరగను కాండి ఓర్మంటే పోడు పొద్దాదాం పెరగండి ఆపరేషన్ అంపన కాసావుడు స్టార్టింగ్ కాసు కట్టోడు. ಈತನೇ ಟಾವಂದಿನ ಬೊಕ್ಕ ದಾಲ ಆಪುಜಿ ಬೊಕ್ಕಡೆ ವೇಸ್ಟ್ ದಾಲ ಆಪುಜಿ ಆಪುನಾಂಡ ಇಂಕ ಇನಿ ಕೊಡೆ ಆವಡಿತ್ತನು ಅಷ್ಟು ಕಟ್ಟೆರಿಜ್ಜಿ ಲಾಸ್ಟ್ ಸ್ಟಾರ್ಟಿಂಗ್ ಎಲ್ಲ ಆಪರೇಷನ್ ಮನ್ಪುನ ಕಟ್ಟೋಡು ಆಂಡ ಮಸ್ತ್ ಬಿಲ್ಲು ಮಾತ ಮಂಡೆಚ್ಚಾತನ ಇಂಕ అశోక్ ఎంజేఎస్ హాయ్ హాయ్. ಲೈಕ್ ಕೊರ್ಲೇವೆ ಹಾಂ ಗೊತ್ತು. ಏರ್ ಬಿಸಿ ಈರ್ ಬಿಸಿಯಾ ಅಶೋಕ್ ಯಾನ್ ಕೋಡೆ ಬಿಸಿ ನೀ ಬಿಸಿ ಇಜ್ಜಿ ನೀವಿಲ್ಲ. ఎనిమిది ఐడి ఉంటుంది పేరు మెసేజ్ మంప్లే ప్లీజ్. ನಿರಂಜನ್ ದೇವರೇ ಔಟು ಪೂಜಾ ಬಿಜಿ ನೆಕ್ಸ್ಟ್ ಆತನು ದೇವರೇ ದಾದಿ ನಕ್ಕೆ ಆತನ ಅಂದೆ ಅಂದಾಯನ ಕೊಡೆ ಇಜ್ಜಂಡು ಆನ್ಲೈನ್ ಇಜ್ಜಿ ಯಾನ್ ಎತ್ತಿಜಿ ಯೋ ದೇವರೇ ಬಿಂದಾಯಿ ಕಂತೀನಿ. ಏ ಯೋಗಿಶಾ ಕ್ಯಾ ಹೇ ಏಕ್ ಲೈಕ್ ತೆ ದೋ
ಬೊಕ ಸೀದಾ ಪೋನಾಡ ಆಯ್ ಬಿಂಗಿರಿಯೇ ಸಾವ್ ఆయన హైడ్ మంతిತ್ತೆ ಮಾರ್ರೆ 24 hours ಹಾತ್ ಬೊಕ್ಕಲ ಬತ್ತಿ ఆయన ದಾತನ ಅಂದು ಕೋಡೆ ಯಾನ್ ಇತ್ತೀಜಿ ಒಂತೆ ಬಿಸಿ ಇತ್ತೆ ಚೀನಿ ಬತ್ತೀನಿ ಎನ್ನಿಲ ಬರ್ರೆ ಆಯ್ಜಿ ಆಣಲ ಒಂತೆ ಬತ್ತು ಪೋಕ ಪಂಡದು ಉಲ್ಲೆ ಅಲೆ ಪರ್ಲಿ ಈ ಪರ್ಲಿ ಓಕೆ ಬಾಯ್ योगीशा बैड कमेंट नहीं करने के इसमें ಯಾಕೆ ಮಂದ ಅಕ್ವೇ నేను ಇದೀಗ ರಾತ್ರಿ ಬೇಲೆ ಈ ಪೂಜಾ ದಾಯಿಗೆ ಬೇಲೆ ಪಗೆಳ್ಳು ಬೇಲೆ ಆಪುಂಡೆನ್ನ ಕಾಂಡಿರ್ದ ಬಯ್ಯ ಮುಟ್ಟ ಬೇಲೆ ವಿಜಯ ಪಗೆಳ್ಳು ಹೈಡ್ ಲೈವ್ ಮನ್ಪುಜೆ ನಾನು ಇಜ್ಜಿ ಪಂಡ ನೈಟ್ ಇತ್ತು ದಾದ ಬೇಲೆ ಎನ್ನ ಬೇಲೆ ಪೂರ ಆಡು ಅಂಚ ಒಂಜಿ ಒರ್ಂಬರೆ ಜನ ಇತ್ತಿಂದ 10 ಗಂಟೆಲ್ಲ ಜನ ಇಜ್ಜಿಂದ 9 ಗಂಟೆಗೆ ಎಂಡು ಮಂತ ಪೋಪೆ ಒರ್ಂಬರೇಕ್ ಒಕ್ಕಡೆ ದಾದಿಕ್ ಕುದೊನ್ನತೆ ಮಾತೆಲ್ಲ ಅಂಚೆನೆ ಮನ್ಪುನತೆ ಬೇಲೆ ಎತ್ತಿನ ಮಂತದೆ ಕುಲ್ಲುನತೆ ಫ್ರೀ ಪೇಯನು ಹೊರಗೆ ಬಿಸಿ ಇತ್ತಿನ ಲೈವ್ ಬರ್ಪುಜಿ ಇಜ್ಜನ ಬರ್ಪೆ ದಾದ ಬೇಲೆ ಮಲ್ಪುವರು ಅತಿ ಇಲ್ಲಡ ಅಡಿಗೆದ ಪೂರ ಬೇಯ್ಪಾ ಬಾಡ್ನ ಬಕ ಪಿದಯ್ಯಾನ್ ಪೂಪುಜಿ ಬೇಲೆಗಿತ್ತೆ ಪೋಯರ ಆಪುಜಿ ಅಮ್ಮಗ ಪ್ರಾಬ್ಲಮ್ ಉಂಡದೆ ಅಂಚೆ ಇಲ್ಲಡಿ ಆನೆ ಎಂಕ್ ಇಜ್ಜಿನ ದಿನೋಲ ಬರಂದಿತ್ತೆ ಅಮ್ಮ ಹುಷಾರಪ್ಪನಾಗ ಅಮ್ಮ ಮಂತಂದಿತ್ತೇನೆ ಒಂತಾಂಡಲ ಇತ್ತೆ ಇಜ್ಜಿ ಹೆಂಗೆ ಕಾಣಿದ ಬೈ ಉಂಟ ಬೇಲೆ ಪುಂಡು ಇಲ್ಲಡು ಊರೆಲ್ಲ ಮನ್ಪೋಡತೆ ಗುಡ್ ಬೈ ಅಂಚ ಅವು ಒಂಜಿ ಬೇಲೆ ಪುಂಡು ಐಕೋಸ್ಕರ ದಾದೆ ಮನ್ಪುಂಡು ಅಕ್ಕ ಈರು ಡಾಕ್ಟರ್ ರಾಜ್ಕುಮಾರ್ ಪದ್ಯ ಬಲ್ಲೆ ನೀರು ಬೊಸಾತ್ ಆಯುಬು ಹೊಸತೆ ಡಾಕ್ಟರ್ ರಾಜ್ಕುಮಾರ್ಲ ಪದ್ಯ ಬರೋಣ ದಾದ ಪದ್ಯ ಬನೋಡು ಯಾ ಪದ್ಯ ಬಂದಿನ ಓಲಾಂಡಲ ಕೇಂದಾರ ಒಬ್ಬ ಜೇಕೆ ಐಕ್ಕೋ ಅಕ್ಕು ಅಕ್ಕು ಪಲ್ಲೆ ಜೇಕೆ ಅನ್ನನ್ನೆ ಬತ್ತೇರು ಇವನ ಬತ್ತಂತುಲೆ ಅಂದಿಯೇ ಸೂಪರ್ ಅಕ್ಕು ಥ್ಯಾಂಕ್ ಯು ಕೋಡೆ ಬೈಜ್ಜಿಯೇ ಅಲ್ತುಲೆ ಅನ್ನನ್ನೆ ಬತ್ತೇರಿ ಮನಾಡು ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಆ ಯಾನ್ ಯದಾ ಬತ್ತುಗುಳುಂಡಲ್ಲ ಇವನ ಪಾಸ್ ಆಪು ಐಕ್ಯಾ ಬನ್ನಿ ಅನ್ನನ್ನೆ ಬತ್ತೇರದಾದ ನಾನು ಓ ಪದ್ಯ ಪನೋಡು ಪಲ್ಲೆ ರಾಜ್ಕುಮಾರ್ ಒಂಜಿ ಪದ್ಯ ಬರೆದು ಕಡುಪುರ್ಲೆ ಓದಿಲ್ಲ ನೆನಪಿಜ್ಜಿ ರಾಜ್ಕುಮಾರ್ನ ಪದ್ಯ ಇದೀಗ ದಾದನ ಖರ್ಚಿಗೆ ಬರ್ಪುಂಡ ಕ್ಯಾಶ್ ಇಜ್ಜಿಯೇ ದಾಲ ಬರ್ಪುಜಿ ನೆಟ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಜೆಕ್ಕೆ ದೇ ದಾಲ ಬರ್ಪುಜಿ ಎಂಕ್ ಇತ್ತ ಬರ್ರೆಗ್ ನನ್ನ ಲೈಟ್ ಮೌನ ಆತಿಜಿ ಎಂಕ್ ಮೊನಿಟೈಸ್ ಆವಡು ವಾಚ್ ಅವರ್ ಕಂಪ್ಲೀಟ್ ಆತಿಜಿ ಖಾಲಿ ಸಬ್ ಮಾತ್ರ ಗ್ರೋತ್ ಆವೊಂದುಂಡು ಎಂಕ್ ಮೊನಿಟೈಸ್ ಆವಡು ಅದ್ರ ಬೊಕ್ಕ ಪಿನ್ ಬರೋಡು ಐರ್ದು ಬೊಕ್ಕ ಇಂಕ್ ಬರ್ಪಿನ ಎಂಚಿನ ತೀರ್ಮಾನ ಯೂಟ್ಯೂಬ್ ದಕ್ಕಲು ಮನ್ಪೇರು ಎಂಕಲ್ಲ ದಾಲ ಇಜ್ಜಿ ಪಕ್ಕ ನಿಕಲ್ ಅಂಚಿತ್ತಿನಕಲು ಒಂತ ಜನ ತೂಯೇರಿಂದಾಂಡ ವಾಚ್ ಅವರ್ ಕಂಪ್ಲೀಟ್ ಆಪು ಈರ್ಲ ತೂವೋಡು ವಿಡಿಯೋ ಎನ್ನ ವಿಡಿಯೋ ತೂಲೆ ಯಾನ್ ವಾಚ್ ಅವರ್ ಬೇಗ ಕಂಪ್ಲೀಟ್ ಅನ್ಪೆ ಏಲ್ ಲೈಕ್ ಅಂಡ್ ಥ್ಯಾಂಕ್ ಯು ಒಂಜಿ ರಾಜ್ಕುಮಾರ್ನ ಪದ್ಯ ಬರೋಂಡಿಗೆ ಆಯ್ತಾ ಒಂಜಿ ರಾಜ್ಕುಮಾರ್ನ ಪದ್ಯ ಪಾಡ್ಲಿ ಅಕ್ಕ ಈರು ತೇರ್ನವಿ ಬೂರಾಪುಡು ತುಳು ಪದ್ಯ ದಾದೆ ಪನ್ಪುನಿ ಯಾನು ಬೋರ್ ಆಪುಂಡ್ಗೆ ಎಂಟರ್ಟೈನ್ಮೆಂಟ್ ಇಜ್ಜ ಮತ್ತೆ ಕೆಲವು ಜನ ಬರಡವೆ ಒಂಚೂರು ಉಂತಲೆ ಇಂಕಲ್ಲ ಒಂಜಿ ಅಜ್ಜಿ ಬರೋಡು ಯಾನ್ ಸಪೋರ್ಟ್ ಕೋರ್ಪೈರೆಗು ಓಕೆ ಥ್ಯಾಂಕ್ ಯು
ಥ್ಯಾಂಕ್ ಯು ಅಶೋಕ್ ಸಪೋರ್ಟ್ ಮನ್ಪಲೆ. ಸವಿತಾ ಪೂಜಾರಿ ಹಾಯ್ ಅಕ್ಕ, ಎಂಚೋಲ್ಲ ಸವಿತಾ ಸೌಖ್ಯನಾ? ಚೀಕೆ ಸೂಪರ್ ಸೂಪರ್. ಒಂಜಿ ಪದ್ಯ ಪಾಡ್ಲೆ ಮಾರ ರಾಜ್ಕುಮಾರ್ನ ಪದ್ಯ ಪಾಡೋಡಿಗೆ ಎಂಕು ಊಲ ನೆನಪ ಒಂದಿಜ್ಜಿ. ಒಂಜಿ ಪದ್ಯ ಬರಲ್ಲ ತುಕ ಹೆಂಗ್ ರಾಜ್ಕುಮಾರ್ನ ಪದ್ಯ ಆತು ಗೊತ್ತಿಜ್ಜಿ. ಹಿರೇ ರಾಜ್ಕುಮಾರ್ ಇಷ್ಟನಾ? ಹಿರೇ ರಾಜ್ಕುಮಾರ್ ಇಷ್ಟನಾ? ಇಕ ಒಂಜಿ ರಾಜ್ಕುಮಾರ್ನ ಪದ್ಯ ಬರಲಿ ಎಂಕಲ್ನ ಶೋಭ ಇಜ್ಜಲ್ ಮಾರ ಅಲ್ಲ ತಿರುಪತಿ ಪೋತಲು ನನ್ನ ಏರು ಮಾತ ಬರ್ಪೇರು ತೂಕ ಅದಾಗ ಪದ್ಯ ಬನ್ಪೇವೆ ಅಜ್ಜಿ ಬನ್ಪುಂಡು ಪದ್ಯ ಅನ್ ಪನ್ಪೆ ಇಜಿ ನೀರು ಬರಲ್ಲ ಪದ್ಯ ದಾದ ಬರಡೊಂದು ಎಂ ಪನ್ಪೇವೇನು ಹಿಂಗೆ ಶೆಕೆಪುನ್ ಮಾರಾಟ ಕೂಡೊಂದು ಒಂಚೂರು ಫ್ಯಾನ್ದ ಗಾಲಿಲ ಇಜ್ಜಿ ಜೇಕೆ ಅನ್ನೋನಲ್ಲಿಪ್ಪಲೆ ಜೇಕೆ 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 ಎಡ್ಡೆ ಬುಧರ್ ಮಾರ ಜೇಕೆ ಕೋಪಾಲನೆ ಆರು ಅನ್ನು ಪೂಜಾರಿ ಎಪಿ ಮೇರಿ ಜೇಕೆ ಸವಿತಾ ಪೂಜಾರಿ SP ಫುಲ್ ಶಾರ್ಟ್ ಕಟ್ ಅಶೋಕ್ AM ಭಾರತೀಯೇ ಭಾರತೀಯ ದರಗಿಳಿದಂತೆ ಪಲ್ಲೆಗೆ ಆ ಭಾರತೀಯ ದರಗಿಳಿದಂತೆನ ಪದ್ಯ ಡಾಕ್ಟರ್ ರಾಜ್ಕುಮಾರ್ ಪಂಡ ಭಾರಿ ಇಷ್ಟ ಇರಿಗೆ ಅಂದ ಇರಿಗೆ ಇಷ್ಟನಾ ಅಲ್ಲ ಯಾರು ತುಲಿ ಭಾರತೀಯ ದರಗಿಳಿದಂತೆ ಗೈಟ್ ಭಾರತಿ ಉಂಡ ಆರತಿಯ ಅವು ಇಂಚಿನ ಉಪ್ಪುನಿಯೇ ಇಂಕೋ ಪದ್ಯ ಗೊತ್ತಿಜ್ಜಿ ಈರಿಂಗ್ ಫುಲ್ ಒಂಚ ಅರ್ಧ ಪಾಡ್ಲೆ ಯಾಪನ್ಪ ಇಂಚಿನಿ ಪದ್ಯ ಅದಾದ ನೆನಪು ಬರೊಂದಿಜ್ಜಿ ಇಂಕು ರಾಜ್ಕುಮಾರ್ ನಾ ಉಂತಲೆ ಬೇತವು ಪದ್ಯ ಉಂಡು ರಾಜ್ಕುಮಾರ್ ಅದಾದ ಪದ್ಯ ಉಂಡು ಒಂಚೂರು ಬರೇಲಿ ಗೋಪಾಲನ ಇಂಕ್ ಕಷ್ಟ ಆಪುಂಡು ದಾಯಗ್ ಹುಟ್ಟಿದರೆ ಕನ್ನಡ ಅಲ್ಲೊಟ್ಟಲು ಹುಟ್ಟಬೇಕಾ ಅಂತ್ಲಿ ಹುಟ್ಟಿದರೆ ಕನ್ನಡ ಆಡಲು ಹುಟ್ಟಬೇಕು ಮೆಟ್ಟಿದರೆ ಅವನ್ನೆತ್ತೆಯೇ ಆಕಸ್ಮಿಕ ವಿಚಾರವು ಸರಿ ಜೇಕೆ ಆಕಸ್ಮಿಕ ಅದ ಅವನ್ ಮೊಬೈಲ್ ಇತ್ತರ ಆಯ್ತು ಒಂಚು ಮೊಬೈಲ್ ಉಂಡು ಆಯ್ತು ಪಾಡ್ದು ಅವು ಖಾಲಿ ಬರೀಪಿನ ಟೈಪ್ ಬರ್ಪುಂಡತೆ ಅಂಚಾಂಡ ತೂಲಿ ನಲಿಪೋಡ ಕೇಳ್ನೆ ನಲಿಪೆರೆ ಜೇಕೆ ನಲಿಪೆರವೆ ನಾವಾಡುವ ನುಡಿಯೇ ಗಂಧದ ಗುಡಿ ನಾವಿರುವ ತಾಳವಿ ಕನ್ನಡ ನುಡಿ ಶ್ರೀಗಂಧದ ಗುಡಿ ಏರ್ಲಿ ಜೇರ್ ಮಾರ 4 ಜನ ಇಪ್ಪುನಾ ಏತು ಜನ ಬರೋಡು ನನ್ನ ಎಲ್ಲಿರುವೆ ಮನವ ಕಾಯುವ ರೂಪಸಿ ಬಯಕೆಯ ದಾದಾ ಸುರತ್ಕಲ್ ಗುಡಿ ಸುರತ್ಕಲ್ ಗುಡಿ ಉಂಡಿ ದೇವಸ್ಥಾನ ದೇವೇರ್ನ ಒಪ್ಪುಂಡು ದೇವೇರ್ನ ಎನ್ನ ಚಾನಲ್ ಕನೆಕ್ಟ್ ಆವಂದಿನಕ್ಲು ಪೂರ ಕನೆಕ್ಟ್ ಆಲೇವೆ
ನೇ ಶೋಭ ತಿರುಪತಿ పోతాల్ ಬನ್ನಾಗ ಲಡ್ಡು ಕಂಡ್ರೆ ಪಂತೆ ಕನ್ಪಲ ಯಾರು ಅಕ್ಕ ದೇವರು ಹಿರೇಗ ಆರೋಗ್ಯವಿದ್ದ ಆಯುಷು ನೀಡಲಿ. ದೇವರಿದ್ದಾರಾ? ದೇವರಿದ್ದಾರಾ? ನಂಗೆ ಗೊತ್ತಿಲ್ಲಪ್ಪ ದೇವರಿದ್ದಾರಾ ಅಂತ. ಯಾಕೆಂದ್ರೆ ದೇವರಿದ್ರೆ ಪಾಪದವರಿಗೆಲ್ಲ ಇಷ್ಟು ಕಷ್ಟ ಕೊಡ್ತಿರ್ಲಿಲ್ಲ. ಇಷ್ಟು ಕಷ್ಟದಲ್ಲಿ ಯಾರು ಇದು ಮಾಡ್ಬೇಕಂತಿಲ್ಲ. ಎಲ್ಲರಿಗೂ ಕೂಡ ದೊಡ್ಡವರಿಗೆ ಮಾತ್ರ, ಶ್ರೀಮಂತರಿಗೆ ಮಾತ್ರ ದೇವರಿರುದು, ಬಡವರಿಗೆ ದೇವರಿಲ್ಲ. ನಾವು ದುಡ್ದು ನಾವು ತಿನ್ನುದು. ಹಾಗೆ ಶ್ರೀಮಂತರಿಗೆ ದುಡಿಬೇಕಂತೆಲ್ಲ ಹಣ ಬರ್ತದೆ ಅಲ್ವಾ? ಹಾಗೆ ನಮಗೆ ಅಂದ್ರೆ ನನ್ನ ಪ್ರಕಾರ ನಾನು ಹೇಳುದು ದೇವರಿದ್ದಾನೆ ಇಲ್ವಾ ಅಂತ ಗೊತ್ತಿಲ್ಲ ನನಗೆ. ನಾನು ಇಷ್ಟವರೆಗೆ ನನ್ನ ಕಷ್ಟಕ್ಕೆ ಹೆಲ್ಪ್ ಆಗಲಿಲ್ಲ. ಅಮ್ಮ ಎಂಚೊಲ್ಲೆರಕ್ಕ ಅಮ್ಮ ಅವೇತೆ ಏನು ಪಂಡಿನಿ ಕುಡೊಂದ್ಸರ್ತಿ ಆಪ್ರೇಷನ್ ಆವೋಡು ಎಲ್ಲೇನು ಹಾಸ್ಪಿಟಲ್ ಸೇರ್ಪೋಡ್ಯಾನು ಸೋಮವಾರ ಆಪ್ರೇಷನ್ ಮನ್ಪೋಡು ಇಂದು ಪೂರ ಎನ್ನಾಗೊಂಡತೆ ಇಂಕ ಟೆನ್ಷನ್ ಆಪುಂಡು ಮನ್ಪುಜಿ ಪಂದಿತ್ತೆಯಾನು ಬೇಜಾರಾಪುಂಡು ಆಂಡಲ ಇಂಕ್ ಲೈವ್ ಬತ್ತಂಡ ನಿಕೆಲ್ಲ ಪಾತೇರ್ದು ಎನ್ನ ಮನಸ್ಸ ಬೇನೇನು ಬೇನೇನು ನೀರು ಬರ್ತದ ಒಂಜಿ ಖುಷಿಟಿ ಅನ್ ಪಾತೇರೆ ಅಂತ ಹೇಳ್ತಂದು ಪೊರ್ತದ ಬೇನೆ ಒಂತಂಡಲ ಮಾಜುಂಡು ಇಂಕ್ ಲೈವ್ ಆಯ್ಬಕ್ಕ ಕೂಡ ಎನ್ನ ಅವೇ ಬೇನೆಗ್ ಏನು ಜಾಯ್ನ್ ಆವೋಡು ಅಂಚ ದಾದೆ ಮನ್ಪುನು ದೇವೇರು ದೇವೇರು ಬುಲ್ಲೇರ ದಾದಿ ಉಳ್ಳೇರು ಇಜ್ಜೇರಿಯೇ ಪೊಕ್ಕಡೆ ಎಂಕ್ಲೆಗೆ ಇಜ್ಜೆ ಎಂಕ್ ಇಜ್ಜೇರ ಉಳ್ಳೇರ ಗೊತ್ತಜ್ಜಿ ಎಂಕ್ ಗೊತ್ತಜ್ಜಿ ಅಮ್ಮನ ಕೂಡ ಏನೆಲ್ಲ ಕಾಂಡಕೊಂದು ಎಲ್ಲ ತೊಂಬೋದು ಅಡ್ಮಿಟ್ ಮನ್ಪೋಡು ಹಾಸ್ಪಿಟಲ್ಗೆ ಪಂಡ ಒಂತೆ ಸೈಡ್ ಒಂತೆ ಮಾಸ ಬೈದಂಡು ಅವನ್ಗೆ ಪೋಡಿಗೆ ಅದೆತ್ತದ ಆಯ್ಬೇಕ 10-15 ದಿನ ಆಯ್ಬೇಕ ಕೂಡ ಕರೆಂಟ್ ಒಂದು ಮನ್ಪೇರು ಐಕ್ಯ ತಿಂಗೋಲ್ ಪೋಡು ದೇವೇರೇ ನಾನು ಪರೀಕ್ಷೆ ಮನ್ಪೋಡು ಈತ್ ಪರೀಕ್ಷೆ ಮನ್ಪೆರ ಬಲ್ಲಿ ಒಂಜಿ ಎಲ್ಲೆಡೆ ಪರೀಕ್ಷೆ ಮನ್ ತೂತೊಲ್ಲಿತ್ತುಂಡತೆ ಯಾನ್ ಎಂಚ ಪಂಡದು ಒರೇನ್ ಟೆಸ್ಟ್ ಮನ್ಪೆರ ಆತ ಮಲ್ಲ ಸೀಕು ಕೊರುಡು ಪಂಡದು ಇಜ್ಜೆ ಒಂಜಿ ಎಲ್ಲೇ ಒಂಜಿ ದಂಟುಂಡಲ ಆಯ್ಕೆ ಒಂಜಿ ಮರ್ದು ಮನ್ಪುನಾತು ಶಿಕ್ಷೆ ಕೊರಿಯಡಯ್ಯ ಒಂದು ಮಸ್ತ್ ಮಲ್ಲ ಶಿಕ್ಷೆ ಕೊರಿಯರ್ ಪಂಡ ಯಾನು ಒರೇಗ್ ಅಲ್ಪ ಆಯ್ನೇಕ್ ಐಕೆ ಆ ನಂಬಿಕೆನೆ ಬಿಡ್ತಿ ನರಮನ್ನ ಮಿತ್ತಲ ನಂಬಿಕೆ ಬಿಡ್ತೇನೆ ನರಮನ್ನ ಮಿತ್ತಲ ನಮಕ್ ನಂಬಿಕೆ ಇಜ್ಜಿ ನಮ್ಮಕ್ಕಳೇ ನಮಕ್ ವೈರಿಲ್ಲತೆ ನಮ್ಮಕ್ಕಳ ಇಜ್ಜೇರು ಖಾಲಿ ಇಪ್ಪುನು ಮಾಟ ಮಂತ್ರ ಮಂತ್ ಸೈಪಿನಕುಲು ಮಾತ್ರ ಇಪ್ಪುನು ಎಂಕ ಅನುಭವ ಅಂಚ ಆತಂಡು ಮಾಟ ಮಂತ್ರ ಮಂತಿನಕುಲ ಏತ್ ದಿನಕು ಕುಲೆಗ್ಲ ಪೀರ ಮುಟ್ಟುಂಡವು ಐಕ್ಲೆಗ್ಲ ಪೀರ ತಟ್ಟುಂಡು ಪೂರ ಇಲ್ಲಡೆ ಉಂಡಕ್ಕ ಬಂಗ ಮಾತೇನು ಇಲ್ಲಡ್ಲ ಬಂಗ ಉಂಡು ಎನ್ನ ಇಲ್ಲಡಿ ಇಂದ್ಯಾ ಪನ್ಪುಜಿ ಪ್ರತಿ ಊರಿಯನ್ ಇಲ್ಲಡ್ಲ ಬಂಗ ಉಂಡು ಒವೇ ಕಷ್ಟಗ್ಲ ಅಕಲ ಬೇಲೆ ಮಂತದೆ ಬಂಜಿ ಜಿಂಜ ಓಡತೆ ಬೇಲೆ ಮಂತದೆ ಬಂಜಿ ಜಿಂಜ ಓಡತೆ ದಾದ ಮನ್ಪುನ್ ತೂಕ ಪೂರೇಕಲ ಜೈ ಪೂರೇಕಲ ನಮ್ಮ ಜೈ ಒಯ್ಕಲ ರೆಡಿ ಅಂಚ ಒಂಜಿ ಕಷ್ಟ ಪಾತೆರ್ನ ಗುಂಜಿ ನನ್ನಡು ಪನ್ಪುನ ಮಲ್ಲ ವಿಷಯ ಅತ್ತು ಗೊತ್ತಂಡತಿ ಇಲ್ಲದ ಸ್ಟೋರಿ ದೆಂಗದಿ ಓಡು ಅವು ಪೂರ ದಾಲೆ ಇಜ್ಜಿ ಐಟ್ ದಾದ ದೆಂಗದಿದ್ದಾದ ಮಲ್ಲ ಗಂಟು ಬರ್ಪುಂಡ ಅವು ಪೂರ ದೆಂಗದೀಪಿನ ಅಂಚಿನ ಎಂಡ ಎಂಗಿಜ್ಜಿ ಎನ್ನ ಮನ ಸಂಚತ್ತು ಒಂಜಿ ಕಷ್ಟಕ್ಕೆ ಎಂದು ಕಷ್ಟ ಪನ್ಪುನಿಕ ಇಟ್ಟು ತೊಂದರೆಲ್ಲ ಇಜ್ಜಿ ಅತಿ ಏರಡಲ್ಲ ಕೇನ್ ಅತ್ತಿ ಅನ್ ಪನ್ನಿ ಅನ್ ವಿಷಯ ಇಂಚ ಅಮ್ಮ ಇಂಚೊಲ್ಲರು ಬನ್ನಿಕ್ ಅಂಚೆನುಲ್ಲೇರು ಕೂಡ ಆಪರೇಷನ್ ಆವೋಡು ಪಂಡದು ದಾದ ಮನ್ಪುನು ಅವು ಪೂರ ಉಗ್ಯಾಡು ಪಡೋದು ನಿಕಲ್ದ ಪಾತೆರ ಬರ್ಪುನು ಅಂಚ ಟೆನ್ಷನ್ ಒಂಜಿ ಪಾಡು ಪಾತೆರ್ದು ಒಂಜಿ ಎಡ್ಡ ಆಪೀರು ಎನ್ನ ಅಮ್ಮ 3 ವರ್ಷ ಬಜೆಟ್ ಉಲ್ಲೇರಕ್ಕ ಇತ್ತೆ ಜೆಕೆ ಇತ್ತೆ ಎಂಚೊಲ್ಲೆ ಇರ್ತೆ ಉಲ್ಲೇರೆ ಇತ್ತೆಲ್ಲ ಉಲ್ಲೇರೆ ಅಮ್ಮ ದಾದ ಆಯ್ತಿನೇರೆಗೆ ಜೆಕೆ ದಾದ ಹುಷಾರಿಜ್ಜರೆ ದಾದ ಹುಷಾರಿಜ್ಜಿ ಜೆಕೆ ಅಮ್ಮಗ ದೇವರು ಇದ್ದರೆ ಈ ಲೋಕ ಶಾಶ್ವತ ಎಲ್ಲಿ 2 ದಿನದ ಸ್ವರ್ಗ ಖಚಿತ
ದೇವರ ಮೇಲೆ ಯಾರಿಗೆ ಎಷ್ಟು ಭಕ್ತಿ ಇರಲಿ ಅವರಿಗೆ ಕಷ್ಟ ಜಾಸ್ತಿ. ಕರೆಕ್ಟ್ ಹೇಳಿದ್ರಿ ನೀವು ವೈಭವರೇ, ನಿಜ. ದೇವರನ್ನು ಎಷ್ಟು ನಾವು ಭಕ್ತಿಯಲ್ಲಿ ನೋಡಿ ದೇವರ ಒಂದಕ್ಕೂ ನಾವು ಬೇಡ್ತೇವೆ ಅಲ್ವಾ. ದೇವರೇ ನಮ್ಗೆ ಹಾಗೆ ಕಷ್ಟ ಉಂಟು, ಹಾಗೆ ಕೊಡು, ಹೀಗೆ ಕೊಡು, ನಾನು ಅಲ್ಲಿ ಹೋಗ್ತಿದ್ದೆ, ನನಗೆ ಸುಲಭ ಆಗ್ಲಿ ಅಂತ ದೇವರ ಹತ್ರ ಪದೇ ಪದೇ ಬೇಡಿದ್ರೆ ಅವರು ಅದನ್ನು ಕಿವಿಗೆ ಹಾಕೊಳ್ಳುದಿಲ್ಲ. ಇವಳದ್ದು ಯಾವಾದ್ರೂ ಇದ್ದದೆ ಅಂತೇಳಿ ಸುಮ್ಮನೆ ಆಗ್ಬಿಡ್ತಾರೆ. ಯಾವತ್ತೂ ಒಮ್ಮೆ ಅಷ್ಟಷ್ಟು ಕೊಂಡು ಕೊಡ್ತಾರಲ್ಲ ದೇವರಿಗೆ, ಅವರಿಗೆ ತುಂಬಾ ಪ್ರೀತಿ ದೇವರಿಗೆ ಅವರ ಮೇಲೆ. ಒಳ್ಳೇರು ಎನ್ನ ದೇವೇರು ಅಂದತೆ ಉಪ್ಪಡಿಗೆ ಸೈಡ್ ಪೋತಿನಕ್ಕ ಬಕ ಇತ್ತ ಮರ್ದಲ್ಲ ಮಂತಿಜಾರ ಜೇಕೇರು ಅರೆಗ ಹಾಸ್ಪಿಟಲ್ ಬಾರ್ದು ಜರ ಎಂಚಿನ ಆವಡ್ ಜೇಕೆ ಅಕಲಕಲ ಬೇಲೆ ಮನ್ಪುನಾತ್ ದೇವೇರು ಕೈಕಾರು ದೆಪ್ಪರ ಬಲ್ಲಿ ನಿಜವಾದ್ಲ ಅಕಲಕಲ ಬೇಲೆ ಮನ್ಪುನ ಈಗ ದೇವೇರು ಅಕ್ಕಲೆ ಕೊಂಚ ಆರೋಗ್ಯ ಎಂಚಪ್ಪಡು ಪಂಡ ಪ್ರಾಯ ಇರ್ಬೇಕಲ್ಲ ಅಕಲ ಸ್ವಂತ ಬೇಲೆ ಅಕುಲು ಮನ್ಪೋಡು ಇಲ್ಲದ ಬೇಲೆ ಮನ್ಪರೆ ಪನ್ಪುನಾತ್ ಜೇಕೆ ಅಕಲೆ ಕೊಂಚ ಮಿಯರ ಆವಡು ಕೈಟ್ ದೆತ್ತದ ಒನಸ್ಸು ಮನ್ಪೆರ ಆವಡು ನಡಪೆರ ಆವಡು ಅಕಲ ಬೇಲೆ ಅಕುಲು ಮನ್ಪುನಾತ್ ದೇವೇರು ಶಕ್ತಿ ಕೊರಿಯಡ ಯಾವು ಈ ಪ್ರಾಯ ಆಯ್ಬೊಕ್ಕ ಪಜೆಟ್ ವರಿಂಗುನಾತ್ ಕಷ್ಟ ಕೊರ್ರ ಬಲ್ಲಿ ಜೇಕೆ ಏರಿಗ್ಲ ಪಗೆಮಾನಿಗ್ಲ ಅಂಚೆನೆ ಎಂಕುಲು ಅಕುಲು ಪೋಂಡ ಪಿರೋ ಬೆರಿಯಾಂಡಲ ತೂವೊಡಿಗೆ ಪಗೆಮಾನಕಲ್ಲ ಒರಿಯಾಗ ಬಂಗ ಆಪುಣ್ ಪಂಡದು ನಮ್ಮ ಅಕ್ಲೆಗ್ ಮನ್ಪೆರ ಬಲ್ಲಿ ಅಕ್ಲೇನು ಒಂಚೂರು ಎಡ್ಡೆ ಮನ್ಪೆರದು ಇರ್ನ ಅಮ್ಮನ ಆಸ್ಪತ್ರೆಲ ತಗೋದು ಜರ ಆಸ್ಪತ್ರೆ ಪಾಡ್ದು ಜರ ಜೇಕೇರು ಹಾಸ್ಪಿಟಲ್ ಪಾರ್ದು ಜರ ಜೇಕೆ ಬಕ ನರಮನಿ ಆಪುಜಿ ಜೇಕೆ ಏರ್ಲ ಆವಾಡ ನರಮನಿ ಆಪುನೆ ಇಜ್ಜಿ ಒಕ್ಕಡೆ ಆಯನ್ ತುಂಡ ಅಂಚ ಮನ್ಪುನು ಮೆಂದುಂಡ ಇಂಚ ಮನ್ಪುನು ಆಯನ್ ತುಂಡನೆ ಆಪುಜಿ ಆಯ ಒಂಚೂರು ಎಡ್ಡಾಯರ ಇಜ್ಜಿ ಆ ಎಡ್ಡಾಯ ಬಂಡೇರು ಪೋಯರು ಇತ್ತಿನಾಡೆ ಪುರ ಇನ್ನ ಅಮ್ಮನ್ ಈ ಋತುನಗ ಎಂಕ್ ಖುಷಿಯಾಂಡು ದಾದ ಮನ್ಪುನ್ ತೂವಡತೆ ಜೇಕೆ ಎಂಕಲ್ ಅಮ್ಮನ ಎಂಕು ತೂವಡತೆ ನನ್ನೋರು ಏರ್ಲ ಬರ್ಪು ಜೇರ್ತು ಏರಂದ ಎಲ್ಲ ನಮ್ಮ ಪ್ರಾಯನಾಗ ನಮ್ಮ ಜೋಕುಲು ಎಂಚ ಮನ್ಪೇರ ಅವು ದೇವೇರಿಗೆ ಬಿಡ್ತೀನಿ ನಾನು ನಮ್ಮ ಎದುರು ತೋಜುನ ಅಪ್ಪೆನ್ ತೂವಡತೆ ಲಾಸ್ಟ್ ಮುಟ್ಟಲ್ಲ ಪೊನ್ನ ಅಂಡ ಅವೊಂಜಿ ಮನಸ್ಸು ರುಪ್ಪುನ್ ಗೊತ್ತುಂಡೆ ಅಪ್ಪೆ ಉಂಡು ಎಂಚೆ ಕೆಲವು ಆನ್ ಜೋಕುಲ್ ಅಂಚೆನೆ ಮಸ್ತ್ ಅಪ್ಪೆನ ಕ್ಯಾರ್ ಮನ್ಪೇರು ಅಮ್ಮ ಬಂಡ ಜೋ ಕೆಲವರಿಗೆ ಇಜ್ಜಿ ಮದ್ವೆ ಅದು ಪೊಯ್ಬೇಕಾಗಲ್ಲ ಯಾಕುಲ್ ತೂಪೇರು. ರಮೇಶ್ ಹಾಯ್, ನಿಮ್ಮ ಶಾರ್ಟ್ ವಿಡಿಯೋ ಸೂಪರ್ ಮೇಡಮ್, ನೋಡಿದೆ ನಿಮ್ದು ಕಮೆಂಟ್ ಆಯ್ತಾ, ಮಸ್ತ್ ತುಂಬಾ ಧನ್ಯವಾದ ನಿಮಗೆ, ತುಂಬಾ ಥ್ಯಾಂಕ್ಸ್ ಆಯ್ತಾ. ಈಗ ಬಂದಿದ್ದೀರ ಒಂದು ಲೈವ್ಗೆ ಒಂದು ಲೈಕ್ ಕೊಡಿ ಆಯ್ತಾ. ನೀವು ಖುಷಿ ಆಯ್ತು, ನೀವು ನಮ್ಗೆ ಒಳ್ಳೊಳ್ಳೆ ಕಮೆಂಟ್ ಹಾಕಿದ್ದೀರಲ್ಲ, ತುಂಬಾ ಖುಷಿ ಆಯ್ತು ನಂಗೆ. ನೋಡಿದೆ ನಾನು ಸೂಪರ್ ಅಂತೇಳಿ ತುಂಬಾ ಖುಷಿ ಆಯ್ತು ನಂಗೆ. ಅದು ಒಂದೊಂದು ಕಮೆಂಟ್ ಶಾರ್ಟ್ ಕಮೆಂಟ್ ಕಾಯ್ತಾ ಇರ್ತೇನೆ, ಏನಾದ್ರೂ ಅದು ರೆಡ್ ತರ ಬರುತ್ತೆ, ಬೇಗ ಓಪನ್ ಮಾಡ್ತೇನೆ. ಯಾರಾದ್ರೂ ಕಮೆಂಟ್ ಹಾಕಿದ್ದು ಒಳ್ಳೇದು ಸೂಪರ್ ಮೇಡಮ್, ಚೆನ್ನಾಗಾಗಿದೆ, ನೈಸ್ ಅಂತ ಹೇಳುವಾಗಲೇ ನಂಗೆ ಇಲ್ಲಿ ತುಂಬಾ ಖುಷಿ. ಒಂದು ಕಮೆಂಟ್ ಆಗಲಿ ಎಷ್ಟು ಖುಷಿ ಪಡ್ತೇನೆ ಅಂತ ಹೇಳಿದ್ರೆ ಅಷ್ಟು ಖುಷಿ ಆಗ್ತದೆ ನಂಗೆ. ಕಂಗು ತೋಜುನ ದೇವಿರಮ್ಮ ಕರೆಕ್ಟ್. ಅಮ್ಮಲ ಪೊಪ್ಪಲ ಎನ್ನ ಪೊಪ್ಪ ಇಜ್ಜೇರು ಪೊಪ್ಪ ತೀರ್ದು ಎಲ್ಲ ಜನವರಿಗೆ 2 ವರ್ಷ ನಾ 8 ನಿಮ್ಮ ಸ್ಮೈಲ್ ಮತ್ತು ನಿಮ್ಮ ಹೇರ್ ಸ್ಟೈಲ್ ಚೆನ್ನಾಗಿದೆ ಮೇಡಮ್, ಯಾವಾಗಲೂ ನೋಡ್ಬೇಕು ಅನಿಸ್ತದೆ. ನೀವು ನೋಡಿ ಆಯ್ತಾ. ಹೇರ್ ಸ್ಟೈಲ್ ಎಂತ ಈಗ ನಾನೀಗ ಹಿಂದೆ ಅದು ಮಾಡಿಟ್ಟಿದ್ದೇನೆ, ಇಲ್ಲಿ ಸೆಕೆ ಇಲ್ಲಿ ಎಲ್ಲ ಬೀಳ್ತದೆ ಕೂದಲು, ಅದಕ್ಕೆ ನೋಡಿ ಆಯ್ತಾ. ವಿಡಿಯೋ ನೋಡಿ, ಶಾರ್ಟ್ ವಿಡಿಯೋ ನೋಡಿ. ಜೇಕೆ ಇಲ್ಲ ತೂತರತೆ ವಿಡಿಯೋ ಬನ್ನಾಗ ಅರೆಗ್ ದಾದನ ಅಣ್ಣಗ್ ದಾದನ ಕಂಡ್ರ ಬಂಡರತೀರು ಬಾ ತೊಂದರುಡುಂಡುಂದ ತೊಂದರುಡಿತ್ತಿನ ಖಾಲಿಯೇವು. ರಮೇಶ್, ನೀವೊಂದು ನಂಗೆ ಲೈಕ್ ಕೊಟ್ಟಿಲ್ಲಲ್ಲ, ಒಂದು ಲೈಕ್ ಕೊಡಿ ಆಯ್ತಾ. ಸೂಪರ್ ಮೇಡಮ್, ಥ್ಯಾಂಕ್ ಯು ರಮೇಶ್. ನೀ ಓಲಾರ್ ಜೈಕೆ ಈರ್ ಟೆನ್ಷನ್ ಮನ್ಪುಡ್ಚವೆ ಇರ್ ನಮ್ಮ ಆಯ್ನಾತ್ ಬೇಗ ಹುಷಾರಾವಡು ಪಂಡದು ಯಾಲ ದೇವಡ ಬೇಡುವೆವೆ ಅರ್ನ ಕೈಟು ಒನಸ್ ಮನ್ಪೆರ ಆವಡು ಅರೆ ನಡಪೆರ ಆವಡು ಅರ್ನ ಬೇಲೆ ಮನ್ಪುಲಕ ಆವಡಾರ್ ಅವೇ ಅರೆ ಹುಷಾರಾವಡು ಆಯ್ನಾತ್ ಬೇಗ ಹುಷಾರಾವಡು ಇರ್ ನಮ್ಮ
ಯಾನು ಏನು ಸುತ್ತ ಇದನ್ನ ಲೈವ್ಡು ಪಂತೆ ಜನನಿ ಜನ್ಮಭೂಮಿ ಅಂದು ಜನನಿ ಜನ್ಮಭೂಮಿ. ಸುರೇಶ್ ಪೂಜಾರಿ ಹಾಯ್ ಸುರೇಶ್ ಎಂಚೊಲ್ಲಾರು ಬಲೆ ಬಲೆ ಲೈವ್ ಬಲೆ ಬೊಕ ವಿಶೇಷ ಮಾತಾ. ನೀವು ತುಂಬ ಚೆನ್ನಾಗಿ ಮಾತನಾಡುತ್ತೀರಾ ಮೇಡಮ್. ಥ್ಯಾಂಕ್ ಯು, ಧನ್ಯವಾದ ಆಯಿತಾ ನಿಮಗೆ. ನಾವು ಇಲ್ಲಿ ಮಂಗಳೂರವರಲ್ವ ನಾವು, ಹಾಗೆ ತುಳು ಮಾತಾಡೋದು. ಕನ್ನಡ ಮಾತಾಡಿದರೆ ಅದು ಸ್ವಲ್ಪ ಅದೆಂತ ಆಚೆ ಈಚೆ ಹೋಗ್ತದೆ, ಕನ್ನಡ ಜಾಸ್ತಿ ಮಾಡಲಿಕ್ಕೆ ಆಗೋದಿಲ್ಲ. ಲೈಕ್ ಥ್ಯಾಂಕ್ ಯು. ಕನ್ನಡ ಜಾಸ್ತಿ ಮಾತಾಡಲಿಕ್ಕೆ ಬರೋದಿಲ್ಲ. ಅಂದರೆ ನಾವು ಮಂಗಳೂರಿನವರು ಕನ್ನಡ ತುಂಬ ಕಡಿಮೆ ಮಾತಾಡೋದು, ನಮ್ಮ ಮಾತೃಭಾಷೆ ಮಾತಾಡೋದು ತುಳು ಭಾಷೆ ಮಾತಾಡೋದಲ್ವಾ, ಹಾಗೆ ತುಳುನಾಡು ನಮ್ಮದು. ನಿಮ್ದು ಯಾವ ಊರು ರಮೇಶ್ ಅವರೇ, ಯಾವ ಊರು? ನಿನ್ನ ಅಮ್ಮನ ಹತ್ರ ಹೇಳು ನಾಯಿ ಹತ್ತಿರ ಜೈಕೆ ಮೂಲಂಜಿ ಕಮೆಂಟ್ ತುಲಿ ಆಯನ ಪುದರ್ ಪರ್ತ ಸರತಿಗೆ ಸಾವುದಾಯೆ ಯಾನಿತ್ತ ತೂಪೆ ತೂಪೆ ಹೈಡ್ ಮಂತಂದು ಪೋಪೆ ಪೆದಂ ಪಾತೆರಂದುಲ್ಲೆ. ನಿಮಗೆ ಯಾರು ತಾಯಿ ಮತ್ತೆ ಅಕ್ಕ ತಂಗಿ ಯಾರು ಇಲ್ವಾ? ಪಾತ್ರ ಪರ್ತ ಸರತಿ ಅಕ್ಕ ತಮ್ಮ ತಂಗಿ ಯಾರು ಇಲ್ವಾ? ಅಮ್ಮ ಕೂಡ ಇಲ್ವಾ? ಕನ್ನಡ ಪರವಾಗಿಲ್ಲ, ಒಳ್ಳೆ ಮನಸ್ಸು ಒಳ್ಳೆ ಮಾತು ಮಾತಾಡುತ್ತೀರ ಅಕ್ಕ, ಅಷ್ಟು ಸಾಕು ಮೇಡಮ್. ಥ್ಯಾಂಕ್ ಯು ರಮೇಶ್ ಅವರೇ. ನಿಂದ ಅಮ್ಮಕ್ಕೆ ಪೋಡು. ಅದು ನಿನ್ನ ಅಪ್ಪನ ಹತ್ರ ಹೇಳು. ಇವರು ನೋಡಂತೆ ಎಂತ ಎಂತ ಮಾತಾಡೋದು. ನಿಮ್ದು ಬೆಂಗಳೂರಾ? ಒಳ್ಳೆ ಫಿಗರ್. ನಿನ್ನ ಅಮ್ಮಂದು ಒಳ್ಳೆ ಫಿಗರ್ ಇಲ್ವಾ? ಅಮ್ಮನಿಗೆ ಒಳ್ಳೆ ಫಿಗರ್ ಇಲ್ವಾ? ಸೊಟ್ಟಾಗಿದ? ನಿಮ್ಮ ತಂಗಿಗೆ ಸಹ ಅಂತ ಫಿಗರ್ ಇಲ್ವಾ? ಎಲ್ಲ ಕೈಕಾಲು ಮುರಿದು ಹೋಗಿದ್ಯಾ ನಿಮ್ಮ ಅಕ್ಕಂದು ತಂಗಿಂದೆಲ್ಲ? ಹೊರಗಡೆ ಹೀಗೆ ನೋಡ್ತಾ ಇರ್ತೀರಾ ನೀವು? ಹೌದಾ? ನಿಮ್ಗೆ ಒಳ್ಳೆ ಮಾತೇ ಇಲ್ವಾ? ಲೈವ್ಗೆ ಬಂದ್ರೆ ಎಲ್ಲ ಹುಡುಗಿಯರು ನಿಮ್ಮ ಅಕ್ಕ ತಂಗಿ ತರ ಯಾರ್ಯಾಟಿಗೆ ಹೋದವರು ನಾವಂತೆ ಅನಿಸಿದೀರಾ ನೀವು? ಫೇಕ್ ಐಡಿಯಲ್ಲಿ ಬರ್ತೀರಲ್ಲ ನೀವು. ನಿಮ್ಗೇನು ಒಂದು ಸ್ವಲ್ಪ ಮಾನ ಮರ್ಯಾದೆ ಒಂಚೂರು ಇಲ್ವಾ? ಒಳ್ಳೆ ಫಿಗರ್ ಅಂತೆ. ಯಾಕೆ ನಿಮ್ಮ ಅಮ್ಮಂದು ಒಳ್ಳೆ ಫಿಗರ್ ಅಲ್ವಾ? ನೀವು ನಿಮ್ಮ ಅಮ್ಮ ಹೊಟ್ಟೆಲಿ ಹುಟ್ಟಿದಲ್ವಾ? ಅಲ್ಲ, ಅವರು ನೋಡಿ ಒಂದು ಫೇಕ್ ಐಡಿಯಲ್ಲಿ ಬಂದಿದ್ದಾರೆ, ಒಂದು ಬೇಡದ್ದೆಲ್ಲ ಮಾತಾಡ್ತಾರೆ. ನಿನ್ನ ಅಮ್ಮ ನೈಟಿ ಹಾಕ್ದಿಲ್ವಾ? ಅವರ ಹತ್ರ ಹೇಳು ನೈಟಿ ಎತ್ತಲಿಕ್ಕೆ, ಎತ್ತಿ ಕೊಡ್ತಾರೆ. ಕೆಟ್ಟ ಕಮೆಂಟ್ ಓದಬೇಡಿ ಮೇಡಮ್. ಎಂತ ಬೇಡದ್ದು ಜನ ಗೊತ್ತಾಯ್ತಾ? ಅವರ ಮನೆಯಲ್ಲಿ ಅದೇ ತರ ಓದು ಚೆಕ್ಕ ಸಾವಿಯ ಓದಿಸಿದ ತೂಂದು ಪೋಪೈತಿ ಎನ್ನ ಮಂಡೆ ಹಾಳಾಪುಣಿ. ಯಾನ ರಿಪೋರ್ಟ್ ಮಂತ ಬುಡಿಯೇವೆ, ಯಾನ ರಿಪೋರ್ಟ್ ಮಂತೆ ಆಯನ ಅಪ್ಪೆ ನಿನ್ನ ತಾಯಿ ತಂಗಿ ಎಲ್ಲ ಮೂರು ಬಿಟ್ಟವರ ಯಾರ್ಯಾರಿಗೆ ಮಾರಿ ಬಂದಿದೆ ಕಾಣ್ಬೇಕು. ಅದಕ್ಕೆ ಅಭಿ ಅಭಿ ತೂಲಿ ಪೊಡ್ಚಂದಿನ ಕಮೆಂಟ್ ಪಾಡ್ನು ಸಾಯ್ತು ಬೋತಿನೇ ಮಾರ್ಲಿ ಮೂಜಿ ಬುರ್ತೆಗೆ ಮೂರು ಕೂಡ ಬಿಟ್ಟಿದ್ದಾರೆ ಅಂತೆ. ಅವನ ತಾಯಿ ತಂಗಿ ಹೆಂಡತಿಯನ್ನೆಲ್ಲ ಇನ್ನೊಬ್ಬರ ನೆರೆಕೆರೆ ಮನೆಯವರಿಗೆ ಕೊಟ್ಟು ಬಂದಿದ್ದಾನೆ. ಇವನು ಬೀದಿ ಸುತ್ತಲಿಕ್ಕೆ ಹೋಗ್ತಾನೆ. ಎಂತ ಜನ್ಮ ಕೊಟ್ಟ ತಾಯಿಯನ್ನು ಕೂಡ ಹಾಗೇನೆ ಮಾಡಿ ಬಂದಿದ್ದಾನೆ ಅವನು. ಅಂತ ಅವನು ಆಯ್ ಮರ್ಲಿ ಹೋದರ್ ಚಕ್ಕ ಏರಿ ಅಮ್ಮ ದಾದನ ఆయన ಅಪ್ಪೆಡ ಬಂದು ಪಾತಿರ್ಲಕ್ಕ ಪಾತಿರಂದುಲ್ಲೆ ಆನು ರಿಪೋರ್ಟ್ ಮಂತ್ ಬಿಡಿ ఆయన
ಇಜ್ಜಿ ಸಯ್ಯಡೆ ಬಾರ ಕಟ್ಟಡಜ್ಜಿ ಮುಚ್ಚೆ ಬಾಯಿ ಸಾಕ ಎಲ್ಲಿಕ್ಕೆ ನಿನ್ನ ಅಮ್ಮನ ಹತ್ರ ಹೇಳು. ನಾ ಯಾರಿಗೆ ಹೇಳುದ ನೀನು ಮುಚ್ಚೆ ಬಾಯಿ ಅಂತ? ನಿನ್ನದು ಏನು ತಿಂತಿದ್ದೆ ನಾನು ಊಟ ಏರ ಗೊತ್ತಿಜ್ಜಿ ಸೈತು ಬೋತೀನಿ ಮುಚ್ಚಡಿಗೆ ಬಾಯಿ. ನಿನ್ನ ಅಪ್ಪನ ಹತ್ರ ಅಮ್ಮನ ಹತ್ರ ನಿನ್ನ ಹೆಂಡತಿ ಹತ್ರ ಹೇಳು ಮುಚ್ಲಿಕ್ಕೆ. ಇಲ್ಲಿ ಬಂದು ಯಾರ ಲೈವಿಗೆ ಬಂದು ನೀನು ಮುಚ್ಲಿಕ್ಕೆ ಹೇಳುದು ಬ್ಯಾವರ್ಸಿ? ನಿನ್ನ ಅಮ್ಮನ ಹತ್ರ ಹೇಳ, ಹೆಂಡತಿ ಹತ್ರ ಹೇಳು. ನಾನು ಇನ್ನು ಮಾತಾಡ್ತೇನೆ, ನೀನ್ ಏನ್ ಮಾಡ್ತೀಯಾ? ನೀನು ಯಾರ ಬರ್ಲಿಕ್ಕೆ ಇಲ್ಲಿಗೆ? ಯಾರ ನಿನ್ನನ್ನು ಕರ್ದದ್ದು ನಾಯಿಯನ್ನು? ನಿನ್ನನ್ನು ಯಾರ ಕರ್ದದ್ದು ನನ್ನ ಲೈವ್ಗೆ ಬಾ ಅಂತೇಳಿ? ಅದು ಫುಲ್ ಐಡ್ ಮಂತೆ ಏರ ಸೈತು పోతినే ಬೇವರ್ಸಿ ಬುರ ಬೆಚ್ಚ ಬರ್ಪು ಮೂಜಿ ಕಾಸೆ ಸೈತು పోತಿನ ಅಂದ್ ಐಕ್ಲು ಅವು ಪನ್ಪೇರ ದಾದ ಗೊತ್ತುಂಡ ಅಕಲ ಜೀವ ಪೋಯರ ನಾಗ ಬೇಗ ತೂಪೊತ್ತು ನಂಚ ತೂವರ್ ಚಕ್ಕ ಆಯ್ನ ಇಜ್ಜೆ ತೂಪು ಸೈಯಡೆ ಬ್ಲಾಕ್ ಬ್ಲಾಕ್ ಮಂತೆ ಸಾದಿರ್ಬೋದು ಸೈಪು ನೈಕಲು ಮತ್ತ ನೆಟ್ ಬರ್ಪೀನಿ ಒಂದು ಏರ ಗೊತ್ತಿತ್ತೀನಿ ಅವಕ್ಕಲು ಪಕ್ಕಡೆ ಬರ್ಪೀನಿ ಎಡ್ಡೆತ್ತವು ಅವಾರು ಕೊರಗ ಜನಾಲ ಇಜ್ಜಲ್ಲ ಕನೆ ಮನ್ಪೇರು ಏರವು ಥರ್ಡ್ ಕ್ಲಾಸ್ ತಪ್ಪುರ ಏರ ಸೈತು పోತಿನ ಅಪ್ಪೆ ಮೇನ್ ಪೂರ ಮಾರ್ಗಡ್ ಬುಡ್ದು ಬೈದಿನ ಬೊಡಿ ದಿನಕ್ಲೆ ಏರ ರೊಟ್ಟು ಕಡುಪುರ್ರಾಂಡ್ ಅಲ್ಕದ ಬತ್ತ ಇಡೇ ಬರ್ಪೀನಿ ಸಾಯ್ತು పోತಿನ ಐಕಲ್ ಬರ ಬ್ಲಾಕ್ ಮಂದಿ ಅಕ್ಕಿ ಕೆಲವು ತುಯರ ಒಂದಿನ ಕೆಲವು ಬರ್ಪ ಸಯ್ಯಾರ ಅಂಚಿನಕ್ಕೆ ಬೇಲೆ ಇಜ್ಜಿ ಅಂದು ಅವು ಎನ್ನ ಒಂಜೆಲ್ಲ ಇವಿಡತ್ತು ಎನ್ನಡ್ ಕಮ್ಮಿ ಇತ್ತು ಬ್ಯಾತ ಹಿಡಿತ್ತು ಅವು ನೀವು ದಾದನ ಗೊತ್ತಿದ್ದಿಲ್ಲ ಹೆಂಗೆ ಗೊತ್ತಾಣ ಹೆಂಗೆ ಬೋಟ್ ಬಂದೆ ಬತ್ತಿನಿಂದ್ರ ಗೊತ್ತಾಣ ಹೆಂಗೆ ಅವು ಎನ್ನ ಮಿತ್ತು ಪಗೆಕ್ ಆಡಿದೊಂಜಿ ವಿಷಯ ಹಿಂಗ ಅವು ಖಂಡಿತ ಕನ್ಫರ್ಮ್ ಮಾಡಿ ಹೆಂಗೆ ವನಿತಾ ಶೋಭಾ ಏಪ ಬರ್ತೀನಿ ಅಂತ ತೂಜ ಮೆಸೇಜ್ ಸಾರಿ ಗೊತ್ತಿಜ್ಜಿ ಹಾಲು ಕೋಡೆ ಆಯ್ತಾ ಪೋಯಿನಿ ಕೋಡೆ ಪೋಂಡ 14 ಕುಲ್ಲಲ ಅಂದು ಬೇಗ ಬರ್ಪೋಲ್ಗೆ ಬರುವಲಿಯಾ ನೆನಪುನಟೆ ಊರಿಯ ಓವಿಯೇ ಶೋಭಾ ಯಾಪ ಬರ್ಪುನಿಗೆ ವನಿತಾ ಕೇನಿ ಹಾಯ್ ಅಕ್ಕ ಗಗನ್ ಹಾಯ್ ಏನ್ ಚೋಲ ಸೌಖ್ಯ ಐರೇನ್ ಚೋಲರು ಊಟ ಆಯ್ತಾ ನಿಮ್ದು ಮೇಡಮ್? ಇಲ್ಲ ರೀ ನಮ್ದು ಇನ್ನು ಆಗ್ಬೇಕು ಅಷ್ಟೇ, ಇನ್ನು ಆಗ್ಬೇಕು, ಇನ್ನೂ ಸ್ವಲ್ಪ ಲೇಟ್ ಉಂಟು. ಮಾಡಿದ್ರೆ ಮಾಡಿದ್ದೆ, ಇಲ್ಲ ಅಂದ್ರೆ ಇಲ್ಲ ಊಟ. ಗಗನ್ಚರನ್ ಒಂದು ಲೈಕ್ ಕೊಡಿ ಆಯ್ತಾ? ಮೆಂಬರ್ ಹಾಯ್ ಏನ್ ಚೊಲ್ಲಾರ ಮೆಂಬರ್ ಸೌಖ್ಯನೇ? ಶೋಭಾ ಬೈಜ ಲೈವ್ ಗಿಜ್ಜ ಅಲ್ಲಿ ಇಜ್ಜಲ್ಲ ತಯ ಸೂಪರ್ ಥ್ಯಾಂಕ್ ಯು ಮೆಂಬರ್ ಅಲ್ಲಿ ಇಜ್ಜಲು ನಮ್ಮ ಪಾತಿರ್ಗ ನಮ್ಮ ಪಾತಿರ್ಗ ಕಿರ್ಕೋದು ಏರಾಯ್ ಯಾ ಬರೋಡ ಸಾರುಲ್ಲ ಥ್ಯಾಂಕ್ ಯು ಸೂಪರ್ ಲೈವ್ ಥ್ಯಾಂಕ್ ಯು ಪಾತಿರ್ಲಿ ಎಲ್ಲೆ ಹಾಸ್ಪಿಟಲ್ ಪೊಪ್ಪಿನ ಅಂದು ವನಿತಾ ಎಲ್ಲ ಪೋಯರುಂಡು ಅಮ್ಮನ ಲೈಕ್ ದನ್ ಥ್ಯಾಂಕ್ ಯು. ನಾನು ಲೈಕ್ ಮಾಡಿದ್ದೇನೆ. ಹೌದಾ? ಮಾಡಿದ್ರಲ್ಲ ಕೊಟ್ರಲ್ವಾ? ಓಕೆ ಥ್ಯಾಂಕ್ ಯು. ಆರಾಮಾಗಿ ಊಟ ಮಾಡಿ ನಿದ್ರೆ ಮಾಡಿ ಅವರ ಯೋಚನೆ ಬೇಡ. ಅಯ್ಯೋ ಇಲ್ಲಪ್ಪ ಅಂಥದ್ದು ತುಂಬ ಬರ್ತದೆ, ಅದಕ್ಕೆಲ್ಲ ನಾವು ತಲೆ ಕೆಡ್ಸ್ಕೊಂಡು ಕೂತ್ರೆ ಊರಲ್ಲಿ ನಡೀಲಿಕ್ಕೆ ಆಗ್ತಿಲ್ಲ. ಇವರು ಖಾಲಿ ಮೊಬೈಲ್ ಅಲ್ವಾ, ಅವ್ರಿಗೆ ಎದುರು ಬಂದು ಮಾತಾಡ್ಲಿಕ್ಕೆ ಅಷ್ಟು ತಾಕತ್ತೆ ಇಲ್ಲ ಅವರಿಗೆ, ಅಂತ ಧೈರ್ಯ ಇಲ್ಲ. ಅದಕ್ಕೆ ಮೊಬೈಲಲ್ಲಿ ಸಿಕ್ಕಿದ ಮೆಸೇಜ್ ಎಲ್ಲ ಮಾಡ್ತಾ ಹೋಗುದವರು. ಅದು ಎಂತ ಬೀದಿ ನಾಯಿ ಹೇಳ್ತಾರಲ್ಲ ಆ ಥರ, ಬೀದಿ ನಾಯಿ ಅದೇ ಥರ, ಹುಚ್ಚು ನಾಯಿ ಎಲ್ಲ ಅದೇ ಥರ. ಅದಕ್ಕೆ ಹೇಳಿ ಎಂತ ಬೇಕಾದ್ರೆ ಹೇಳಿ, ನೋಡುವ ಅವನೊಬ್ಬನಿದ್ದಾನೆಲ್ಲ ಸಾಕು. ಮುಲ್ಪತುಲೆ ಬೋಲು ತುಯ್ಯ ದಾದುಂಡ್ಯಾ ದಾದೆಯಾ ವನಿತಾ?
दा मुलपतुले दादा बोलतो ओडियान पनिया म्हणित मुलपतुले घ्यान तर ये दादंड ದಾದೆಯಾ ಅವು ಬಿಡ್ಲಿ ಹೋಗ್ಬಿಡೋಡು ಮೇಡಮ್ ಊಟ ಮಾಡಿ ನಿದ್ರೆ ಮಾಡಿ ಬಾಯಿರಿ. ಆಯ್ತು ರಮೇಶ್ ಅವರೇ, ನಾನು ಊಟ ಮಾಡ್ತೇನೆ. ಒಂದು ಸ್ವಲ್ಪ ಲೈವ್ ಮಾಡಿಬಿಟ್ಟು ಮತ್ತೆ ಹೋಗಿ ಊಟ ಮಾಡ್ತೇನೆ ಆಯ್ತಾ. ನಾವು ಹೊಟ್ಟೆಗೆ ಎಂತ ಮೋಸ ಮಾಡಬಾರ್ದು. ನಮ್ಮ ಮನಸ್ಸಿಗೆ ಎಷ್ಟು ಬೇಜಾರಾದರೂ ಕೂಡ ಊಟ ಮಾಡಬೇಕು. ಆರು ಬರ್ಪುಜೇರು ಏರ್ ಬರ್ಪುಜೇರು ಇರಿಗೆ ಏರ್ಬೋಡು ಕವಿ ಪೋಯಿ ನೀನಾ ಇಜ್ಜಿ ಇಲ್ಲಲ್ ಆಲಿಯಾನೋಲ್ ಕಲ್ಕನಾಗನೆ ಅಲೆ ಕೇಂಡ ಅಂದಲ್ಪ ಪಾರ್ವತ್ತಲ್ಲಿ ಏರಿಯ ಒಂದು ಓ ಅಭಿ ಪೋಯ್ನಾ ಆ ಜನ ಪೋಯ್ನಾ ಅಂದಿ ಆಗ್ಯಾರ್ಪೆ ಬಂಡಿಸಿದ ಪೋಯ್ನೇ ಅಭಿ ಎಂಗಲ ಅಜ್ಜಿದಾನೆ ಬೈಜ್ಜಿ ಅಜ್ಜಿ ಒಂಚೂರು ಬಲೆ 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 ಅಜ್ಜಿ ಹಾಯ್ ಗಗನ್ ಚರಣ್ ಪಲ್ನೆ ಒಂಜಿ ಹೇಗಿದ್ದೀರಿ ಗಗನ್ ಚರಣ್? ನೀವು ಊಟ ಆಯ್ತಾ ನಿಮ್ಮದು? ಚಾ ಎಲ್ಲ ಆಯ್ತಾ? ಓಲರ್ ಮಾರ ಪನ್ನ ಓಲರ್ ಅಥವಾ ರಿಪೋರ್ಟ್ ಬಂದದಲ್ಲ ಪ್ರಾಬ್ಲಮ್ ಇಜ್ಜದೆ. ಊಟ ಆಯ್ತಾ? ಜೆ ಕೆ ಆರ್ ಬರ್ಪುಜೇರ್ ಹಾಂ ಏರಿ ಆರು ಬುಡ್ಪುಜೇರ ಏನು ಏರ್ ಬುಡ್ಪುಜೇರು ಎಲ್ಲೆ ಕಾಂಡೆ ಪೋಪಿನಿ ಹಾಸ್ಪಿಟಲ್ ಅಂದ್ ಯಾನು ಎಲ್ಲ ಕಾಂಡೆ ಪೋವರೆ ಜೆ ಕೆ ఆయన బుడ్పుజేరు దేవేరు అందు గొత్తుండు యాన్ నమ్ము నిన్న అಪ್ಪೆನೆ బుడ్పుజారు ಹಾಯಪ್ಪ ಇನಿ ಪನ್ನಿನೆಲೆ ನಾಳೆ ಅಡ್ಡ ಬುಡ್ದು ಸೈಪೇನದ ಅದನ್ನ ರೋಡು ಬುಡ್ಸ ಎರಲುಲ್ಲೇವಿ ಪುರಂದರ ಒನ ಸಾತಿಜಿ ಒನ ಸಾಂಡಿ ಒನ ಸಾತಿಜಿ ಪುರಂದರ ನನ ಓಡು ಎಂಚ ಉಲ್ಲರೀರು ಯಾನ್ ಸೌಖ್ಯ ಈ ನಮ್ಮನೆ ದೊಂಡ ಬಿಚ್ಚವನಕ್ಕೇನು ಜೈರೇಗು ಹಾತು ಹುಷಾರುಲ್ಲ ಯಾನ್ ದಾಲಾತಿಜಿ ದೇವರ ದಯಟು ಒಂಜಿ ಲೈಕ್ ಕೊರ್ ఈరోజు లైక్ కొరలే ఇంక ನನ್ನ ಮೊಬೈಲ್ದ ಕವರ್ ಮಾರ್ರೆ ಮಂತಿ ತಿಂದುಲೆಗೆ ಅನ್ನಂದೆ ನೀ ಜೇಕೆ ಮೇರ್ ಬತ್ತೇರಿ ಏಪಿ ಬತ್ತೇರಿ ಈ ಮನ ಬತ್ತನ್ ಅಂಜಿ ಬೈ ನೇ ಮನ ಇಂಚಿ ಬತ್ತನ್ ಯಾವ ಕುಲ್ಲಿ ಬಕ್ಕ ಮೂಜಿ ಸತ್ತಿ ಪೋಡ್ತಾನೆ ಬತ್ತಡು ಲೈಕ್ ಕೇಳನೆ ಅಕ್ಕೋ ಲೈಕ್ ಕೊಡಿ ಲೈಕ್ ಕೊಡಿ ಹಾ ಕೊಡ್ತೆ ಇಜ್ಜಿಂಡ ಈರು ಬುಡ್ಪರ ಪಲ್ನೆ ಬೊಕ್ಕ ಪೋಯರನ ಬುಡ್ಪುಜಿ ಅಲ್ಲಿ ಎಂಕಲ್ಲ ಅಜ್ಜಿ ಬತ್ತೆ ರಾಯ್ ಅಜ್ಜಿ ಈರೊಂಚೂರು ಬರ್ಪಿನ ಮಿಸ್ಟೇಕ್ ಚೂರು ಲೇಟ್ ಏರೋ ಒರಿ ನಟ್ಟು ನಾಯಿ ಬತ್ತಿತ್ತೆ ಲೈಕ್ ಕೇಳದಲ್ಲಿ ಅಜ್ಜಿ ಎಂಚ ಉಲ್ಲಾರು ಅಜ್ಜಿ ಎಂಚುಲ್ಲರೀರು ಸೌಖ್ಯನಾ ಬೊಕದಾನಿ ಕೋಡೆ ಕೋಡೆಯಾನ್ ಬೈಜಿ ಅಜ್ಜಿ ಹಾ ಅಜ್ಜಿ ಆರ್ ಕಾಲಿ ಹಾಯ್ ಮಗ ಪಂದು ಪೋಪುನಿ ಒಂಜಿ ಪಾತೇರ್ ಜೇರು ಅಜ್ಜಿ ದಾದಲ ಬನ್ಪು ಜೇರು ಸೀದಾ ಪೋಪುನಿ ಖಾಲಿ ಆತೇನೆ ಬಂದು ಬರ್ಪುನಿ ಅಜ್ಜೀರು ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಜೆ ಕೆ ಅನ್ನು ಅದೇ ಬೇರುಳ್ಳರತೆ ನಮ್ಮ ಎ ಪಿ ಆರು ಪಗೇಳು ಬೇತಲ ಉಡುಪೇರು ಯಾನ್ ಸೌಖ್ಯ ಮಗ ವನಿತಾ ಈ ಎಂಚೊಲ್ಲ ವನಿತಡಕ್ಕೆ ಎನ್ನಿ ಜೆ ಕೆ ದಾದೆ ಗೊತ್ತುಂಡೆ ಪಗೇಳು ಬೇತಲ ಉಡುಪೇರಿ ಯಾರು ಅರೆ ಬೇಲೆ ನಿಜ ಅಂದು ಎ ಪಿಗೂ ಆರು ಒಂಜಿ ಲೈವ್ಡು ನೇರಂದಿಪ್ಪೇರಿ ಯಾನ್ ತೂತೇನರೇನು ಯಾನವರ ಪನ್ ಪೆಂದಿನ್ಯ ಸ್ಕ್ರೀನ್ ಶಾಟ್ ದೆತ್ತು ಕಡುಪುರ್ಗ ಅಂತ ಬುರ್ಚಿ ಬಂಡೆ ಸೂಪರ್ ಅಜ್ಜಿ ವನಿತಗೆ ಪನ್ನಿ ಸೂಪರ್ ಗ್ಯಾಲ್
ఇని శోభ పరుపు చాలు వాళ్ళు ఇడే పోతారు తిరుపతికి పుల్లికి ఉసారి ఇజ్జిగే అజ్జిన దాని ఇది గుర్తుండా ಅಜ್ಜಿನ ಏರ್ ಪಂಡದು ಅಂದೆ ಅಜ್ಜಿ ಗೋಪಾಲಕೃಷ್ಣನ ಗುರ್ತುಂಡ ಇರೇಗ ಉಡುಪಿದತ್ತು ಗೋಪಾಲಕೃಷ್ಣನ ಉಡುಪಿದಾಗೆ ನೋಡ್ಜಿ ಅಜ್ಜಿ ದಾದ ಸ್ಪೆಷಲ್ ಉಡುಪಿದ ಗೋಪಾಲಕೃಷ್ಣನ ಅದಕ್ಕೇನು ಬೇರಿತ್ತೆ ಅಜ್ಜಿ ಒಲ್ತ ಮಗ ಉಡುಪಿದಾಯನ ಉಡುಪಿದಾಯ ಬಂಡ ಕೃಷ್ಣದೇವನೋ ಉಡುಪಿಡುಂಡತೆ ಅಲ್ಪ ದೇ ಉಲ್ಲೇರು ಕೃಷ್ಣೆ ಎನ್ನ ಪಪ್ಪನ ಬುದಾರ್ಲ ಕೃಷ್ಣಯ್ಯ ಪಪ್ಪನ ಬುದಾರ್ಲ ಕೃಷ್ಣ ವನಿತ ವನಸಾಂಡ ವನಿತ ವನಸಾಂಡ ತರಕಾರಿಯಾ ಬಾಯಗರ ಶಾಟ ಏಪಿ ವಾಲಯುಡು ತೂತಿಜಿ ಯಾನ್ ತೂತೆ ಆರು ಬರಡಕ್ಕೇನು ಮ್ಯಾನ್ ಭಾರಿ ಪುರ್ಸೊತ್ತುಂಡು ಆ ಜನಕ್ಕೆ ಅವೇ ಪಗೆಲಿಡೀ ನೇಲುನಿಯೇ ಯವ್ವೋ ದೇವರ ಯಾನ್ ಪುದರ್ಲ ಪನ್ ಪ್ಯಾರ್ ಬರಡೆ ಇಂಕಿನಿ ಪಗೆಲ್ಡು ಭಾರಿ ಲೈವುಡ್ ನೇಲ್ವೇರು ಮಾಂಜ ಇಜ್ಜೆ ಅತ್ತು ಅಂದು ಯಾ ಪನ್ಪ ಯಾರು ಬರಾಡಿ ಎದುರೇ ಬರ್ರಾರಿ ಇಜ್ಜಿಂದು ಪನೋಡು ಮಾತ್ರ ಎಂಡ పోడు లైవ్ మాత పోడు నమ్మ ఎంక సపోర్ట్ ఒత్తిಗೆ ಮನ್ಪುನತ್ತು ಎಂಕಲಂಚನೆ ಸುಮಾರು ಜನ ಅವಕ್ಲೆ ಪೂರ್ಕಿಲ್ಲ ಸಪೋರ್ಟ್ ಮನ್ಪೋಡು ಅರ್ಥ ಅಂಡೆ ಐಕೆ ಅಂತ ಊದಿತ್ತೆ ಗೊತ್ತೇನೆ ಎಂಕ್ ಬಿಸಿ ಇತ್ತೆ ನಿಜ ಅಪ್ಪಗನೆ ಮೆಸೇಜ್ ಅವೇ ಲೈವ್ ಬಂದು ಮೆಸೇಜ್ ಬಾರ್ದು ಈ ಜನ ಮುಲ್ದ ಅದ್ ನೇಲು ನೆಟ್ಟೆ ಎಂದು ಪಗೆಲ್ಲಿ ವ್ಯಾಪಾರ ಬೇಲೆ ಬೇಲೆ ಬಂದ್ಪೇರಾರು ಪನ್ಪೆ ಇಜ್ಜಿ ಅತ್ತು ಅಂದಿ ಆರಲ್ಲಿ ಎಪ್ಪದು ಕೇಳನೆಗೆ ಆರಿಜ್ಜಿ ಪನಡಿಗೆ ಯಾರೇಂಡ ಪುದರ್ಲ ಪನ್ಪ ಯಾನೆ ಕನೆಕ್ಟ್ ಬಂತು ಗೊತ್ತೀನಿ ಬಗೆಲ್ಲ ಮೂಜರೆಂಟ ಲೈವ್ ಉಡುಪಿರಾರು ಮೂಜರೆಂಟಿಗೆ ಯಾ ಸ್ಕ್ರೀನ್ ಶಾಟ್ ತೆತ್ತು ಕಡುಪುಡ್ತೀವಿ ಬಿಡ್ಚಿ ಪಾಪ ಓಡಿಯೇ ಲೈವ್ ಬಾಡ್ ತೊಂದರೆ ಎಣ್ಣೆಕ್ಕೆಲ್ಲ ಬರ್ಪೇರತೆ ಎಣ್ಣೆಗೆ ಒತ್ತಿಗೆ ಬತ್ತನೆ ಯಾವಜು ಮಾತೇರಿಗೆಲ್ಲ ಪೋದು ಸಪೋರ್ಟ್ ಮನ್ಪೋಡು ಲೈವ್ ಪೋದು ಈ ಮಾತೇರಿಗೆಲ್ಲ ಏನು ಪೂರ ಲೈವ್ ಪೋಪೆ ಈರಿ ಏನೇನು ತೂತಾರ ಇಜ್ಜಿ ಅವೊಂಜಿ ಲೈವ್ ತೂತಜ್ಜಿ ಜೆಗೆ ಬಾಕಿದ ಲೈವ್ ತೂತೇನ ಇಜ್ಜ ಗೊತ್ತಿಜ್ಜೆಗೆ ಯಾನ ಆತ ಅಬ್ಸರ್ವ್ ಮಂದಿಜ್ಜಿ ಇತ್ತನ ಅನ್ನಂದು ಪನ್ಪ ಇಜ್ಜಿನ ಇಜ್ಜಿ ನಾವೇನು ಪೂರ ಪನ್ಪುಜ್ಜಿ ಅವೇ ತೂಯಡ ಪನ್ಪನ್ ಏರ್ಲ ಆವಾಡು ಮುರಾನಿ ಹರೀಶುಲ್ಲೆ ಆಯಲ್ನ ಬೇತ ಲೈವ್ ತೂತೆಯನು ಆ ಇಜ್ಜಿಂದೆ ಪಂಡೆ ಓಕೆ ಮಲ್ಲೇಜಿ ಇಜ್ಜಿಂದ ಪಂಡ ಪನ್ನಡು ಪಂಡ ಮನ್ಪಂದೆ ಗುಲ್ಯ ಆಯೇ ಮಾಮಿ ಮಾಮಿ ಲಿಪ್ಪತೆ ಮರ್ಮಯ್ಯ ಪನ್ಪೇತೆ ಎರಿನೇ ಅಂತ ತೂತಿಜಿ ಜೇಕ್ಯಾನೆ ಒಯ್ಟ್ಲ ನಾನು ಪಂಚಾಯನ್ ವಾ ಲೈವ್ಲ ಪೋಪುಜಿ ಪಂಡ ಹೆಂಗೆ ಪಗೆಲ್ ಮೊಬೈಲ್ ಪತ್ತರನೆ ಪುಡ್ಸತಿಜ್ಜಿ ಆತ ಬೇಲೆ ಉಂಡೆ ಹಿಂಗ್ ಅಂಚ ಲೈವ್ ಪೋಡಿಯೇ ಲೈವ್ ಪೋಡು ಮಾತೆಲ್ಲ ಪೋದು ಲೈವ್ ಪೋದು ಮಾತೆರ್ನ ಲೈವ್ಗಳ ಪೋದು ಮಾತೆಲ್ಲ ಸಪೋರ್ಟ್ ಮನ್ಪೋಡು ಅಂಚ ಅಲ್ಲ ಬತ್ತೀನಿ ತುಲೆ ಆ ರೈಟ್ ಕುಲೊಂದುಂಡದೆ ಪೂರ ಕೆವಿ ಕೊರ್ಪೇರು ಹಿಂಗೆ ಗೊತ್ತಾಂಡು ಆರ್ ಈ ರಿಮರಡ್ ಇತ್ತ ಬತ್ತಿನತೆ ಅನ್ನ ಪೂಜಾರಿ ಅಂತೂ ಏತ ಜೀವನ ಪೋಂಡಂಚಿ ಆ ಪಂಡೆ ಅರ್ಡ ಜೇಕೆಡ ಆರ್ ಬತ್ತೇರವಲು ಅದೇ ತೂತಿಜರ ಗುಡ್ ನೈಟ್ಗೆ ಆರು చెప్పునే బతుది నెట్ బత్తన పుర్సొతే ఇజ్జి బాకి దాకా లైవుడు ఉండతే ఏపీ ఉండతే బాకి దాకా లైవుడు ఇన్న వనసాండే ఇరి ఎంచొల్లారు యా నంచొల్లే ఇంచొల్లే ಮರ್ಮಯ ಬತ್ತಿಜೆ ಮರ್ಮಯ ಉಪ್ಪಡು ಬರಡು ಬೊಕ್ಕ ಬರ್ವಿ ಅತ್ಯ ವನಿತ ಬೇರೆ ಅನ್ನ ಪೂಜಾರಿಗೆ ಪುಡ್ಸೋತಿಜ್ಜಿಗೆತ ಒಂಜಿ ಲೈವ್ ನೇಲೊಂದಿತ್ತೇರು ಆ ಲೈವ್ ಹುಡುಕೇಲ ಏಪಿ ಅನ್ನ ನಮಸ್ಕಾರ ವನಿತ ಕೇನಿಗೆ ವಾಲೈ ಹುಡಿತಾರೆ ಮಧ್ಯಾಹ್ನಕ್ಕೇನು ಕೋಡೆನ ಇನ್ನು ಯಾವ್ದಾದ್ರೆ ಮಧ್ಯಾಹ್ನ ಲೈವ್ ನೇಲೊಂದಿತ್ತೇರು ವಾಲೈ ಹುಡುಕೇನು ಜೇಕೆ ಪಂಪಿನ ಇಜ್ಜಿಗೆ ಪಾಪಗೆ ಯಾರು ಅಂಚ ಪೋಪು ಜೇರುಂದು ಹೆಂಗ ಗೊತ್ತುಂಡು ಆರಿಜ್ಜಿ ಪರಡಿಗೆ ಅತೇ ಏಪಿ
ಆಚಾರ ಬಂದಾಗ ರಜೆ ತೊಂದೆ ಬರ್ತೀನಿ ಗುಡ್ ನೈಟ್ಗೆ ಅಲ್ಲೇ ಇರಿಗೆ ಏಪ್ಯನ ಓಯ್ ಯಾನ್ವಾ ಲೈವ್ ಕೋಡೆ ಒಂಜಿ ಲೈವ್ ಓಯ್ ಕೋಡೆ ರಜೆ ಬೋರಾಡ ಒಂಜಿ ಐನ್ ಕಮೆಂಟ್ ಮಲ್ತೆ ಅರೆ ಗೊತ್ತಾಂಡು ಜೇಕೆ ಅನ್ನ ನಮಸ್ಕಾರ ಅಂದು ಇವತ್ತೊಂಡರ ತೇಯಾವು ರಂಗನಾಥಾಯ ಊಟ ರೀ ತಾಯಿ ಆಯ್ತು ರೀ ನಮ್ದು ಊಟ ನಿಮ್ದಾಯ್ತಾ ಹೇಗಿದ್ದೀರಾ ನೀವು ಚೆನ್ನಾಗಿದ್ದೀರಾ ನಂದು ಆಯ್ತು ಇಲ್ಲ ಇಲ್ಲ ನಂದು ಆಗ್ಲಿಲ್ಲ ಇನ್ನು ಆಗ್ಬೇಕಷ್ಟೇ ನಾನು ಸ್ವಲ್ಪ ಲೇಟ್ ಉಂಟು ಬಕ್ಕ ಇರು ತೋಜು ಜರ್ ಒಂದು ಬೈಯಡತ್ತು ಪಗೇಲ್ಡು ಈರ್ ಪೋತಿನ ಪಗೇಲ್ಡು ಅದಾಗೆ ಅಂತೂ ಒಂದಿತ್ತೆ ಗೊತ್ತು ನಾನು ಸ್ಕ್ರೀನ್ ಶಾಟ್ ಕಳಪಡು ಬಂದಿನ್ನೆ ಬುರ್ಚಿ ಪಾಪ ಯಾ ಎ ಪಿ ಅನ್ನನು ತೂತಿಜಿ ಲೈವ್ಡು ಈ ತೂತು ಜರಿಯಾ ತೂತೆ ಅನ್ನ ಕನ್ನಚ ಜೆ ಕೆ ಅಂತ ತೂತಾರೇನು ರಂಗನಾಥ ಅಮ್ಮ ನೀವು ಲೈಕ್ ಕೊಟ್ಟಿಲ್ಲ ಒಂದು ಲೈಕ್ ಕೊಡಿ ಅಲ್ಲ ಲೈವ್ಗೆ ಹೀಗೆ ಮಾಡಿ ಹೋಗ್ಬಾರ್ದು ನೀವು ಇದು ಮೋಸ ಓಲರಿ ಎ ಪಿ ಜೆ ಕೆ ಮಿನಿ ಬಲೆ ಬಲೆ ದಾದೇವಿ ಮಿನಿ ಶೋಭಾ ಹಾಯ್ ಸಾರಿ ಫಾರ್ ದ ಲೇಟ್ ಕಮಿಂಗ್ ದಾಲ ತೊಂದರೆ ಇಜ್ಜಿ ಎಂಚೊಲ್ಲ ಸೌಖ್ಯನ ಪೂರವಲು ಕೋಡೆ ಫುಲ್ ರೂಮ್ ಡೇ ಇತ್ತೀನಿ ಅಂಚ ಬೋರ್ ಆತಂಡು ಅಜ್ಜ ಚೂರು ಪೋಯಿನಿ ಸ್ಕ್ರೀನ್ ಶಾಟ್ ಕಡಪುಲ್ಲೆ ಐಟು ದಾಲ ಅಜ್ಜಿ ಅಂಚ ದಾಲ ಪಂಡಿನತ್ತವೆ ಕೋಡೆ ಎಡ್ಡೆ ಪುರ್ಸೋತಿತ್ತನು ಕೋಡೆ ಕ್ರಿಕೆಟ್ ಇತ್ತಿಜ್ಜಿ ಅಂಚ ಬೋರ್ ಆಂಡ ಇಡು ಪೋಲೆ ತೊಂದರೆ ಇಜ್ಜಿ ಸಪೋರ್ಟ್ ಮನ್ಪುಲೆ ಕೇರ ಆಂಡ ಮಲ್ಲೆಜ್ಜಿ ಎ ಪಿ ಸಪೋರ್ಟ್ ಮನ್ಪುಲೆ ವನಿತ ಮ್ಯಾಮ್ ನಮಸ್ಕಾರ ಸಪೋರ್ಟ್ ಮನ್ಪುಲೆವೆ ಯಾ ಪಕ್ಕಡೆ ಪಂಡಿನಿ ಯಾ ತುಯ್ಯಿ ಐಕ್ ಪನ್ನಿ ತಾರ್ ಪನ್ಪೇರು ಜೇಕೆ ಆರ್ ಪೋತಿ ಜೇರಿ ಅಂತೂತು ಜಿ ಶೋಭಾ ಎಂಚಾ ಒಂದುಂಡು ಎಂಚಾ ಒಂದುಂಡು ಯಾ ನಿಲ್ಕು ತೂನಾಗಿ ಇರೋದು ಕಾಮೆಂಟ್ ಟೈಂಟ ಬರೋದುಂಡು ಮಾರ್ರಿರ್ನ ಶೋಭಾ ಬತ್ತುನಿ ಶೋಭಾ ಬೈದಾರ ಇಜ್ಜತ ಅವಲಿಲ್ಲನಾ ತಿರುಪತಿರು ದೇವಡ್ ನಟ್ಟವ ಮಾತೆರೆಗಲ ಕೈ ಕರ್ಸಿಕ ಕೊರ್ಲೆ ಕಣ್ಣು ಕೈ ಕರ್ಸಿಕ ಕೊರ್ಲೆ ಆರೋಗ್ಯ ಕೊರ್ಲೆ ಸುರೂಟು ಆರೋಗ್ಯ ಕೊರ್ಲೆ ಕೈ ಕರ್ಸಿಕ ಕೊರ್ಲೆ ಮಾತೆರೆಗಲ ಅಂಚೆ ನಟ್ಟು ಗಗನ್ ಚರಣ್ ಹಾಯ್ ಮುಲ್ಪ ಕನಿಕರು ಕೈಕಾರು ಪೊಲಿದುಂಡು ದಾದ ಟಿಕೆಟ್ ದೆಪ್ಪರೆಗ್ 4 ಕಿಲೋಮೀಟರ್ ಬೋದೆ ಅವರೇ ಒರಿ ಅತ್ತ ಕಾರ್ಡ್ ಪತ್ತೊಂದು ಪೋದು ಸ್ಕ್ಯಾನ್ ಮಲ್ತದು ಬೊಕ್ಕ ಟಿಕೆಟ್ ದರ್ಶನ ಮಧ್ಯಾಹ್ನ 2 ಗಂಟೆಗೆ ಲೈನ್ ಉಂಡು ಬೋದಾದ ಜನ ಅಂದ ಅವಲಂಚೇನೆ ಮಸ್ತ್ ಜನ ಆತ ಶೋಭಾ ಓ ಅಂದ ಇಂಚಿನ ಕಮೆಂಟ್ ಲೆಕ್ಕದ 5 ಕಮೆಂಟ್ ಮಾತ್ರ ದಾಲ ಅಂಚ ಬ್ಯಾಡ್ ಪಾರ್ದರಂದು ಪಂತಿಜಿ ಎ ಪಿ ಇರ್ದಾಗ್ ಇಂಚ ಮನ್ಪುನಿ ತೂಯೆ ಅಂದ್ ಬಣ್ಣ್ಯಾನ್ ಲಡ್ಡು ಕನಲ ಶೋಭಾ ಎಲ್ಲ ನೈಟ್ ಪಿದಾಡುನಿ ಅಂದ ಓಕೆ ಜೆ ಕೆ ಅನ್ನ ಎಂಚೊಲ್ಲರು ಜೆ ಕೆ ಅನ್ನ ಇರೇನು ತೂತ್ ನಾಲ್ ತೊಂದಿತ್ತೇರು ಪಾಪಾರ್ ಮಾಲ್ ಮಾತಕಂತ ರೆಡಿ ಆತೀನಿ ವನಿತಕ್ಕ ಕನಪ ಎಂಕುಲೊಂಜಿ ಲಡ್ಡು ಕನವ ದೇವೇರೆ ಕೈ ಮುಗ್ಗಿಲ ಮಾತೆರೆಗಳ ಎಡ್ಡೆ ಅವಡು ಪಲ್ಲ ಒರಿಯೊರೆ ಮಾತೆರೆಗಳ ನಟ್ಟು ಎಂಕಲ ಕವಿತಾಗ ಜಾಸ್ತಿ ನಟ್ಟವ ಮದಿಮೆ ಒಂಜಿ ಪೊರ್ಲು ಡಾಬಾಡು ಪಂಡದು
ದಾಲ ಕಷ್ಟ ಉಪ್ಪಂದೆ ಮಂಜಿ ಮದಿ ಮೆಂಜಿ ಪೊರ್ಲಾವಡು ನಮ್ಮ ದಾದಿ ಗಗನ್ ಬಿಗ್ ಬಾಸ್ ತೂಪರೀರು ತೂಪೆ ತೂ ಓಡತೆ ಶೋಭ ಲೈಕ್ ಕೊಡ್ತಿಜ ದೇವರೇ ನಮ್ಮ ದೇಶಡ್ ಈತ್ ಜನಕ್ಕಲ್ಲ ಉಲ್ಲೆರ ಬೊಕ ಮಾಲುಂಡ ಇರು ಮಾಲ್ ವನಿತ ಕೊರ್ಪಾಲ್ ಯಾನ್ ಕೊರ್ಪಚಿ ವನಿತ ನಾಲ್ ಮಸ್ತ್ ಉಂಡಿಗೆ ಮಾಲ್ ಯಾನ್ ಕೊರ್ಪಜಿರೆಗ್ ವನಿತ ಕೊರ್ಪಾಲ್ ಈ ರಿಮನಡ ಬತ್ತಾರತ ಬೂಲುಂಜಿ ಪಾರ್ದು ಬೋಂಡದಾನೆ ಈರ್ ಬನ್ನಗ ದಾನಿ ಜೆಗೆ ಇಂಚಿ ಬರ್ ಏಪಿ ಈರೆಗ್ ಇಂಚಿ ವಿಮಾನ ಬರ್ಪುನಿ ಇತ್ತ ರೂಮುಡು ಉಲ್ಲ ರೂಮು ಎಡ್ಡೆ ಉಂಡು ಅಂದ ಜಾಲಿ ಆತ ವೀಡಿಯೋ ಮನ್ಪು ಫುಲ್ ವೀಡಿಯೋ ಮಂತದ್ದು ನಿನ್ನ ಯೂಟ್ಯೂಬ್ ಪಾಡಿ ಅಂತುಪೆ ಅಲ್ಲಿ ಮಾಲ್ ಉಂಡು ಬಲೆಗೆ ಹಿಂಗೆ ದಾನಿ ಇಂಚಿ ಬಾಜೆಲ್ಲ ಹಾಪಿ ಬೆಚ್ಚನೀರ್ದ ಬಾಜೆಲ್ಲ ಉಂಡು ಇಂಕ್ ಬೆಚ್ಚನೀರ್ದ ಬಾಜೆಲು ಕನ್ನ ಚಾತ ಬಾಜೆಲು ಚಾತ ಬಾಜೆಲು ಅಂಚ 35 ಜನ ಒಬ್ಬೋ ದೇವರೇ ಎನ್ನ ಬಾಯ್ದ ಪಸೆ ಆಜಿಗೋಣು 35 ಜನಗೆ ಬಾ ಅವು ಮಾಲುಂಡು ಶೋಭನಿಲ್ಲ ವನಿತಾ ನಿಲ್ಲಡುಂಡು ಎಂಕು ಬಿಗ್ ಬಾಸ್ ತೂವರೆ ಉಂಡು ಬಾಯ್ ಸ್ಟಾರ್ಟ್ ಆತಿಜಿ ಓಡೆ ಬಲ್ಪು ನೀವು ಅವರ್ ಮರಾಂಡ ಓಕೆ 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 ಗಗನ್ ಚರಣ್ ಎಡ್ಡೆ ಪುದರ್ ಮಾರ ಈರಿ ಗಗನ್ ಚರಣ್ ಬಾಯ್ ಬಾಯ್ ಬಿಗ್ ಬಾಸ್ ತಲೆ ನೀಲಿದ ಮಾಲ್ ನೀಲಿದ ಮಾಲ ಅಂಡ ಓ ಓ చెప్పమన్నారా ನೀಲಿದ ಮಾಲ್ ಎಂಕ್ 35 ಜನ ಬೈದ ಅಂದ ಟ್ರಿಪ್ಪ ಅತ್ತಿಯ ಶೋಭ ಅವು ಏತ್ ನಿಕ್ಲಿಗ ಫಸ್ಟ್ ಒರಿಯಾಗ ಎಂಕ್ಲಿಗ್ಲ ಪಾಯರಿತ್ತು ತಿರುಪತಿಗ ನಮ್ಮ ಪೋಪನ್ಯ ಡಿಸೆಂಬರ್ಗದಾದನ ಪೋಪನ ಟುಲ್ಲ ಎಂಕುಲು ಅವು ಏತ್ ಡಿಸೆಂಬರ್ಗೆ ಇಜ್ಜಿನ ಜೋಕ್ಲಿ ಶಾಲೆ ರಜೆ ತಿಕ್ಕುಂಡ ತಪಗ ಬಿಗ್ ಬಾಸ್ ಸುರಾಪುಡು ಇತ್ತು ದಾಲ ಎಡ್ಡೆಜ್ಜಿ ಐಟ್ ದಾದ ನಗ್ಲೆ ಗೇಮೇ ಗೊತ್ತಾ ಒಂದಿಜ್ಜಿ ಗೇಮ್ ಗೊತ್ತಾತಿ ನಕುಲು ಗೇಮ್ ಗೊತ್ತಾಯ್ಜ ನಕ್ಲೆಗ್ ರಕ್ಷಿತಾಗ್ ಮಾತಾಕುಲು ಗೇಮ್ ಪಂದ್ ಕೊರ್ಪು ಜರಿ ಗೊತ್ತು ನಕುಲು ಅಕ್ಲೇ ಗೊಬ್ಬುನ್ಯ ಪಾಪ ಅಲ್ಲಿಗ ಅವಳು ಬಂಗ ಒಂದುಂಡು ಮಸ್ತ್ ಮಸ್ತ್ ಬಂಗ ಒಂದುಂಡು ನೀಲಿ ಬಾನಲ್ಲಿ ತೇಲಿ ಹೋದಿ ನಾನೀಗ ಬಣ್ಣದಾಗಿರು ಕೆಂಪು ಚೂಟ ಬೇಕೀಗ ಅಜ್ಜಿ ಪೋಯಿನಿಯಾ ಎಂಗಲ ಬೋರ್ ಮಂಡೆ ಸಚಿ ನಿಜ್ಜೆತಾ JKAP ಓಲರ್ ಸೂಪರ್ ಸಿಂಗರ್ ಅಕ್ಕು ಪದ್ಯ ಬಂದು ಸೋಕಾಬಿಡ ಹೆಚ್ಚಿನೇ ಕೊಂಚ ಕಕ್ಕೆಲ್ಲ ತಂದು ಮಾತ್ರ ರಾತ್ರಿ ಕಕ್ಕೆ ಬರ್ಪು ಜಾತಿ ಬತ್ತದ ಮುಲ್ ಬತ್ತು ಕರೆದು ಪೋವು ಎನ್ನೊಟ್ಟಿಗೂ ಪದ್ಯ ಬನ್ಪೆ ರಂಗ ಊಟ ರೀ ತಾಯಿ ಇನ್ನು ಮಾಡಬೇಕು ಸ್ವಲ್ಪ ಲೇಟ್ ಉಂಟಾಯ್ತಾ ಕಾ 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 ಅವು ಕಕ್ಕೆದ ವಾಯ್ಸ್ಲ ಶೋಕಿ ಅವೇ ನೀರು ಅರ್ಥ ಮಂತಂದಿಜ್ಜಾರ್ ಆತ ಶೋಕು ಕರೆಪುಂಡು ಗೊತ್ತಾನತೆ ಅವು ಕಕ್ಕೆಗೆ ಮಾತ್ರ ಬುಲಿಪೆರೆ ಸಾಧ್ಯ ಕಾಕ ಕಕ್ಕೆಗೆ ಮಾತ್ರ ಗೊತ್ತಿಪ್ಪುಂಡು ಕಾಕ ಬಂಡ್ರೆ ಬಾಕಿದಕ್ಲೆ ಗೊತ್ತಿಪ್ಪು ಜೋ ಕಕ್ಕೆದ ವಾಯ್ಸ್ ಸೋಕತೆ ಸ್ವಾಮಿ ದೇವಿ
ಸ್ವಾಮಿ ದೇವರೇ ಜೋಜಾ दी ಏಪಿ ಪೋಯಿನಿ ತುದಿ ಅರೆ ಲೈವ್ ಸ್ಟಾರ್ಟ್ ಅಂದ ಅಲ್ಪ ಅರ್ನ ಲೈವ್ ಸ್ಟಾರ್ಟ್ ಅಂದ್ ಬೇತೆ ಅಲ್ಪ ದಾಯ್ಕಾರ್ ಪೋಯಿನಿ ಆರು ಕಮೆಂಟ್ ಬಂತಾರೆ ಬೇಯಿನಿ ಐನೇ ಐನೇ ಐನ್ ಕಮೆಂಟ್ ಉಳ್ಳಾರ ಎಂದಾಲ ಬಂತಿಜಾವೆ ಕನ್ನೊಂಡಗೆ ಆರು ಪಾಪು ದರ್ದೆಪ್ಪುನಾಗ ಬತ್ತಿನೇ ಅನ್ನು ಅನ್ನು ಪೋಯಿನಿ ಇಜ್ಜಿಯೇ ಒಲ್ಲೇರು ಸಾಮಿ ಸಾನಿ ಈ ಜಗದೆ ಸಾನಿ ರಾಧೆ ಜೈಕೆ ಸಾನಿ ಸಾನಿಯಾನಾ ಬೊಕ್ಕ ದಾದೆ ಬರ್ಬುದಿ ಸಾನಿ ದೇವೇರ ಇದು ಏನೇ ಬನ್ನಿನಿಯೇ ಸೂಪರ್ ಸೂಪರ್ ದೇ ಏಪಿ ಪೂಜಾರಿ ಇರು ಹುಲ್ಲರ ಯಾನೋಲ್ಲ ಪಾಪ ಸೇ ಕೂಡ ಲೈವ್ ಪೋಯರ ನಿನ್ನೆ ರಪ್ಪ போது மெசேஜ் வரது வரக்கா உண்டாரா எஞ்ச உள்ளாரு சௌக்கியம் உள்ளாரா அச்சோல பாடுது வர போயரா நின்னே ಈ ಪೊಂಜು ಕೋಡೆ ಸುದ್ದಿಚ್ಚಿ ಇತ್ತೀಜಿ ಇತ್ತೀಜಿ ಮಾರ ಕೋಡೆ ಬೈಜ್ಜಿ ಬರ್ತಡೆ ಮಗಲ್ನ ಬರ್ತಡೆ ಕೋಡೆ ಅಜ್ಜ ಕೋಡೆ ಇಂಚ ನಿಜ ದಿನಕ್ಕೆ ಎಲ್ಲ போய் ರೈಟ್ ಅಂದೆ ನೈಟ್ போது நேர்ந்து ಬತ್ತಿನ ಎನ್ನ ನವಂಬರ್ 14 ಅಕ್ಕ ಇತ್ತೆ ಬಿಜಿ ಅತ್ತ ಅನ್ನು ನಂದಿ ಭಾರಿ ಬಿಜಿ ಶೋಭಾ ವನಿತಾ ಭಾರಿ ಭಾರಿ ಬಿಜಿ ಇತ್ತೆ ಆರು ಮಧ್ಯಾಹ್ನ 3 ಗಂಟೆ ಪೂರ ಬಿಜಿಯಾ ದಾದಾ ಅರೆಗ್ ಅರೆ ದಾದಾ ಆಯ್ರಂಡು ಅರೆಗ್ ನಿದ್ರೆ ಇಜ್ಜಿ ಬೊಕ್ಕ ಬೋರ್ ಆಪುನಿಗೆ ಆ ಜನಕ್ ಏತು ನೇಲೊಂದುಲ್ಲೇರು ಗೊತ್ತುಂಡ ನನ್ನ ಸರ್ತಿ ತಗೊಂಡತ ಫುಲ್ ಸ್ಕ್ರೀನ್ ಶಾಟ್ ಮಾಡ್ತದ ಆತೇನೆ ಪಾದ್ ಕಡ್ಪುರ ಸಾರುಲ್ಲಾರು ಬಾರಿ ಸಾರುಲ್ಲಾರೀರು ಯಾನ್ ತೂತಿಜಿನ ಗೊತ್ತೇ ಇಜ್ಜಿ ಬೊಕ ದಾದ ಬಲ್ಪನ್ಗೆ ಅಯ್ಯೋ ದಾದಾ ಮಾರ್ರೆ ನೇಲುನು ಅತ್ತಾಯ ವನಿತಾ ಬಾರಿ ಬಿಜಿ ಆತ ಏಪಿ ಪೂಜೆ ನೇಲುನು ವೈಟ್ ಬಲ್ಲಡತ್ತು ಬನ್ಯಾನು ಬಲ್ಲಡ ನೇಲರ ಆಪ ಜತೆ ಲೈವ್ ಇತ್ತೆ ನೇಲಿನ ಬತ್ತೀನಿ ಅಂದ ಅವೇ ಬನ್ಯಾನು ಬೊಕ್ಕ ನೇಲರ ಆಪಜಿ ಊರು ಬಜ್ಜೀರು ಊರು ಬತ್ತೆಗ ನೇಲಿನ ಇರ್ನ ಬಡಿದು ಕಾಡು ಹೋಯ್ತು ತಿತ್ತು ಬಾಂಡು ಓಡೆ ನೇಲು ನೀ ತಿತ್ತು ಜಪ್ಪಲೆ ಬಾಂಡದು ಅದೇ ಏಪಿ ಊರು ಬತ್ತ ನೀರ ಕಾಡು ಹೋಯ್ತು ತಿತ್ತು ಪಾಡುವಿರು ಬಡಿದಿ ಏತ್ತು ಇರು ನೇಲು ನೀ ಬಲೆ ಇಜ್ಜಿ ತಿತ್ತು ಜಪ್ಪಲೆ ಎಂದು ಬಲ್ಲೆ ಕಟ್ಟು ಬಂತು ಬಿಡುವರು ಅಡೆಗೆ ನೇಲು ವರ ಅಂದು ಊರಿಗೆ ಬತ್ತನ ಪುರ್ಸತ್ ಇಜ್ಜಿ ಪಾರ್ಟಿ ಡೇ ಬುಜ್ಜಿ ದಾದಿ ಬತ್ತನ ಪಾರ್ಟಿ ಏಮನ್ಪುನ ಮಾರ ಟೈಟಾ ಪರ ಬತ್ತದ ಊರುಡು ಬತ್ತದ ಪರ್ದ ಜೆಪ್ಪುನಿ ಆಯ್ರು ಅಂದೆ ತೂಲ ವನಿತಾ ಊರು ಬತ್ತನ ಈ ಜನ ಇಜ್ಜಿಗೆ ಈ ಜನ ಪರ್ದೆ ಜೆಪ್ಪುನಿ ಹಾಗೆ ಪಾರ್ಟಿಗೆ ಅರೆ ಫುಲ್ ಬರ್ದು ಮಾಲ್ ಪರ್ದು ಜೆಪ್ಪುನ್ಗೆ ಅನ್ನ ಪೂರ ಗೊತ್ತಾಡ ಅಂದು 15 పోపిన తిని పుణ్య చెప్పును దాద 15 ಪೂರ ಗೊತ್ತಾ ದಾದ ಗೊತ್ತಾಪಿನಿ ಜೇಕೆ ಬೊಡೆದಿ ತೂಜೇರಲ್ಲ ಇವು ಆರು ಬೊಡೆದಿ ತೂಪುಜೇರಾರು ಗೊತ್ತಾಂಡು ಗೊತ್ತಾಂಡು ಐಟು ದಾದೆ ಐಟು ದಾಲೆಜ್ಜಿ ಗೊತ್ತಾಡ ದಾಲೆಜ್ಜಿ ನಮ್ಮ ನನ್ನ ಯಾನ್ ಬಿಜಿ ಅಂತೆ ಅಂದ ವನಿತಾ ದಾನಿ ರಾಮದಾಸ್ ಶೆಟ್ಟಿ ಹಾಯ್ ರಾಮದಾಸ್ ಶೆಟ್ಟಿ ಹಾಯ್ ಬಲೆ ಬುಡೆ ದಿನ ಪೂರ ಕ್ಯಾರ್ ಮಲ್ಪುಜರ್ ಓ ದೇವರ ಇನ್ನ ಬೊಡೆದಿಯನ್ನ ಲೈವ್ ತೂ ಓಡಿತ್ತೆ ತೂಂದಿಲ್ಲಾರ ಅರ್ನ ಬೊಡೆದಿ ಏರನ್ನ ಉಳ್ಳೇರ ಅನ್ನ ಪೂಜಾರ್ನ ಬೊಡೆದಿಲ್ಲಾರ ಬೊಡೆದಿನ ಕ್ಯಾರ್ ಮಲ್ಪುಜೇರ್ಗೆ
ತೂಲೆ ತೂಲೆ ಇಂದೇನು ಸಂದೇಶನ ಒಂಚೂರು ಮುಟ್ಟಲ್ಲ ಯಾರನ್ನ ಬಡಿಯೋದಿಗ ಕಿನ್ನಿಗೆ ಹೋಗಿಡು ಪುನವೇ ಯಾರನ್ನ ಬಡಿದಿನ ಕ್ಯಾರ್ ಮನ್ಪುಜೇರಿಗೆ ಯಾರು ದೇವರ ಇಂಚ ಪನ್ಪರತೆ ಮಾರೈರು ಬಡಿದಿನ ಕ್ಯಾರ್ ಮನ್ಪುಜೇರಿನ ಪಂಡಿಯ ಶೋಭಾ ಊರಿಗೂ ಪೋಪಿನ ಬಿಸಿ ಅಂದ ಶೋಭಾ ಶೋಭಾ ಶೆಕ್ ಈ ಶೋಭಾ ಲೆತ್ತು ಶೋಭನ ವನಿತಾ ಊರು ಪೋಪಿನ ನನ್ನ ಬಿಂದಾಸ್ ದಾಯಗ್ ನಮ್ಮ ಬಿಂದಾಸ್ ದಾಯಗ್ ಬೆನ್ಪುನಿ ತಿನ್ಪುನಿ ಮಾತೆರ್ಲ ಅಂಚೆನೆ ಮನ್ಪುನಿ ಬೆನ್ಪುನಿ ತಿನ್ಪುನಿ ಬೊಕ ಬೆಂದದು ಬೊಕರೇ ಕೊರ್ಪುನ ರಾಮದಾಸ್ ಶೆಟ್ಟಿ ಹಾಯ್ ಒಂಜಿ ಲೈಕ್ ಎಂಕ್ ಪತ್ತಿನ ಕುರಿಯರ್ ಲೈಕೆ ಕೊರ್ತು ಜೇರಿ ವನಿತ ಏತ್ ಲೈಕ್ ಉಂಡಿ ಎಂಕ್ ತೋಜಿನ ಪದ್ನೆನ್ಮ ಎನ್ನ ಕವರ್ದ ಅವಸ್ಥೆ ತೂಲೆಗೆ ನೆಟ್ ಒಂಜಿ ಪೆನ್ನಡು ಕುಲು ಒಂದಾಲ ಬೇಲೆ ಕೈಟ್ ಕೆರೆ ತಂದಿತ್ತೀನಿ ಪೂತುಂಡು ನೆಟ್ ಅಂಟಿತ್ತನು ಗೊತ್ತನ್ನ ಒಂದು ಅಂಟುಂಡಿತ್ತೆ ಒಂದು ಪೂರ ಪೂಂಡೆನ್ನ ಮೊಬೈಲ್ ಅವಸ್ಥದಲ್ಲಿ ಅರೆಗು ಇತ್ತೆ ಬೊಡೆದಿ ಉಂಡುಗೆ ಅರ್ನ ಬೊಡೆದಿ ಉರುಡುಪ್ಪುನು ಅವು ಗೊತ್ತು ನೆಂಕ್ ಪಂತೇರಾರೆಂಡ ಅದೇ ಇನ್ನ ವೈಫುಗು ಪನೋಡು ವನಿತ ಈ ಪೋಂಡ ಪನಾವ 16 ಮಂಡ ಓಕೆ ದಾದ ಗೊತ್ತುಂಡ ಅರ್ನ ಬೊಡೆದಿನ ಗುರ್ತೇತನ ಪನಾವ ಇರೆಂಗೆ ಎನ್ ಪುಜೇರಿಗೆ ಯಾರು ಒಂಜಿ ಲೈವಡು ಪನೊಂದಿತ್ತೇರು ಪಲ್ಮ ಬಕ್ಕ ಓಲೋಲ್ ಪೋದು ನೇಲೊಂದುಲ್ಲೇರು ಪನ್ ಈ ಪಂಚೋ ಕೋಡ ಲೈವ್ ಕಾತು ಮರೆನ ಅಡ್ರೆಸ್ ಇಜ್ಜಿ ದೇ ಎನ್ನ ಮಗಲ ಬರ್ತ್ಡೇ ಕೋಡ ಎನ್ನ ಮಗಲ ಬರ್ತ್ಡೇ ಎನ್ನ ನವಂಬರ್ 14 ಏನ್ 14 ಇಜ್ಜಿ ಲೈವ್ ಮನ್ಪುಜಿ ಆನೆನ್ನ ಬರ್ತ್ಡೇ ಅವಾಗ ವೀಡಿಯೋ ಮನ್ಪುನಕುಲು ಏರು ಉಂಡಿರು ತೂಡು 14 ನೆನಪದಿಲ್ಲೇ 14 ಗುರ್ತ ಉಂಡು ವೈಫ್ನ ಅಂದ ಪನ್ ಪನ್ ಪನ್ನವ ಶೋಭಾ ವನಿತಾ ಪನ್ ಎಂಕ್ ಶೋಭನ ದಾನೆ ಜಾಸ್ತಿ ಕನಗಟ್ಟು ನೀ ಅಲ್ಲಿ ಲೆತ್ತಲೆದ್ದು ಪನ್ ಬಿಡುರ್ಚಿ ಅಯ್ಯೋ ಈ ಪುಂಜು ನನ್ನ ಬಿಡ್ಪುಜೇರು ನನ್ನ ದಾಲ ಬಿಡ್ರೆ ಜಗ್ಲೆ ಒಂಜಿ ಚೂರು ಕ್ಲೂ ತಿಕ್ಕುನ ಉಂಡತೆ ಇರೇನು ವೈಪುನೆ ಜೇಕೆ ಅವೇನುಗು 14 ಗೋರ್ಮೆಂಟ್ ಉಂಡು ಗಮ್ಮತ್ತುಂಡು 14 ಉಂಡು ಬಲೆ 14 ಉಂಡು ಬರ್ತ್ಡೇ ಅನ್ನ 14 ವನಿತಾ ಎಂಚ ಗುರ್ತಾ ಎಂಚ ಗುರ್ತುಂಡ್ಯಾ ವನಿತಾ ಇಪನಾವ ಯಾನು ಎಸ್ಕೇಪ್ ನಾನ ದೈಗೆ ಎಸ್ಕೇಪ್ ಪೋಡಿಗೆ ಉಂಡುದಾಲ ಊರ್ದ ಕುಡ ಯಾನ್ ಗೆನ್ಪುಜಿ ಕ್ಯಾರ್ ಮನ್ಪುಜಿ ಎನ್ನ ಬೊಡೆದಿನಿ ಪಣ್ಪರತ ಬಾ ದೇವರ ಇರೇ ಅವಸ್ಥೆನೆ ಓಲು ನವಂಬರ್ 14 ಕುಲ್ಲುನು ಯಾನ್ ಎನ್ನ ಇಲ್ಲಡೆ ಕುಲ್ವೆ ಈ ರೌಲೆ ಕುಲ್ಲೆ ಎದುರೆದುರು ಇಂಚ ಪಾತೆರ್ಲೆ ವಿಶ್ವನ್ಪಲೆ ಆತಿದ ಅಲ ಕೇಂಡ್ರಿಜ್ಜವೆ ಜೇಕೆರ್ನ ವನಸಾಂಡೆ ಜೇಕೆರ್ನ ವನಸಾಂಡಗೆ ಯಾನಿಕ್ಲೆ ಬುದ್ದು ಕನ್ನ ಬರೋದಿಲ್ಲ ಬಾಜಲಾಪಿ ನೀರು ಸರಿಟು ಚಾಪರ್ಕ ನೀರು ಪರ್ಕ ಬರಂದ ಒಂದುಂಡು ಸಿಕ್ಕಿಕ್ ಒನಸೆ ಬುರ್ಚಿ ಆಲ ಬುರ್ಚಿ ಸಿಕ್ಕಿಕ್ ಯಾನ್ ಕವರ್ಡ್ ಪಾಡಂದು ತೂಲೆ ಯಾನ್ ಏತ್ ಪಾಪದ ನೆಟ್ಟೆ ಗೊತ್ತಾಗ್ಬಿಡ ತ ಮೊಬೈಲ್ದ ಕವರ್ದುಡೆ ಇರು ಪನ್ಯ ಕಡು ಬೇತೆ ಏಪಿ ಒನಸು ಮಲ್ತೆನ್ನ ಅಲ್ಲಿ ಒನಸು ಆಂಡ್ಗೆವಿ ದಾದಿ ಸ್ಪೆಷಲ್ ವನಸುಗು ಜೆಕೆಗೆ ವನಸುಗು ದಾದಿ ಸ್ಪೆಷಲ್ ಹೊರಪನ್ನೆ ಮಾರರಿಗೆ ಏನ್ ಪರ್ಪೆಕನ್ನ ಯಾ ಮಾಲ್ ಪರಂದಲ್ಲ ಕೆಂಪುದ ಯಾನ್ ಕೆಂಪುದ ಮಾಲ್ ಪರಂದಲ್ಲ ಜೆಪಿ ಎಪಿ ಬಿ ಜೆಪಿ ಎಪಿ ಜೆಪಿ ಅವಳು ದಾದಿ ಮನ ಬೈಪಿನ ಡೋನ್ ಬೈಪಿನ
ವೆಜ್ ಅನ್ನ ನವಂಬರ್ ಗಮ್ಮತ್ತುಂಡು ಸದನಂದಡ್ ಕುಲ್ಲುಗ ಸದನಂದಡ್ ಕುಲ್ಲುಗ ಬನ್ನಿತ ಪೋಯ್ನಾ ಆವಿ ಸದನಂದಡ್ ಕುಲ್ಲುಗ ಅವಿ ಐಕ್ ದಾದಾಯರುಂಡು ಇದೇ ಕೊಂಚ ಮಲ್ಲ ಕಂಬದ ಎತ್ತುಕೊರ್ಂಡು ಆಯ್ಜ ಒನಸತ್ತೆ ಎತ್ತುಕೊರ್ಪೆ ಈರು ಪೋಡಿ ಹೊಡ್ಸಿ ಅವೇ ಏರ್ ಮಾತ ಬರ್ಪಾರ ಬರ್ತ್ಡೇ ಗಮ್ಮತ್ ಅವೇ ಗಮ್ಮತ್ತು ಮನ್ಪುನಂದು ಪಾರ್ಟಿ ಮಂತ್ ಕುಲ್ಲು ಯಾನ್ ಬರ್ಪಿಂದಿ ಕುಲ್ತಿದ್ದು ಕಾಸು ಕೊರ್ದು ಬಲೆ ಯಾನ್ ಪೋಪೆ ಕುಲ್ಲಿ ತೂಡ್ಚಿ ಕುಲೆ ತೂಡ್ಚಿಯ ಅಮ್ಮ ದಾದ ಕುಲೆ ತೂಡ್ಚಿ ಯಾನು ಚಿಕ್ಕಮ್ಮನ ಮಗಳು ಅನ್ನುನ ವೈಫ್ ಯಾನು ಚಿಕ್ಕಮ್ಮನ ಮಗಳು ಅನ್ನನ ವೈಫು ಇನಿವಂತೆ ಬಿಸಿ ಅಕ್ಕ ಎಲ್ಲೆರ್ದು ಒಕ್ಕ ಉಲ್ಲೆ ಓಕೆ ಶೋಭಾ ನೋ ಟೆನ್ಷನ್ ಅವ 90 ಪಾಡಿಯರ್ ಅದು ಯಾನ್ ಪಾಡಿಯೇ ದಾದ ವನಿತಾ ಚಿಕ್ಕಮ್ಮನ ಮಗಳು ಅನ್ನನ ವೈಫು ಏರು ಈ ಪೊಂಜು ದಾದ ಮಾರ್ರೆ ವನಿತಾ ಅಂದು ದಾದದ ಪಾತಿರುದಿಲ್ಲ ದಾದ ವನಿತಾ ಎನ್ನ ಚಿಕ್ಕಮ್ಮನ ಮಗಳು ವನಿತನ ಚಿಕ್ಕಮ್ಮನ ಮಗಳು ಅನ್ನೂನ ವೈಫಾ ಪಾರಿಮುಟ್ಟ ಸಂಬಂಧ ಎಡ್ಡ ಆಂಧ್ರ ಫುಲ್ಲು ಹೆವಿ ಹೀಟ್ ಅಂದ ಫುಲ್ಲು ಹೀಟಾ ಸತ್ಯನ ವನಿತಾ ದಾದಿ ವನಿತಾ ಮ್ಯಾಮ್ ಎಡ್ಡ ಓಡು ತಿಕ್ಕು ಪುರಿಯರು ಎಡ್ಡ ಎಕಡೆ ಪಂತಿನ ಮೆಸೇಜ್ ಪೂರ ತೂಯರು ಪೂರ ಬೋಂಡು ಮರ್ಯಾದೆ ಹೆಚ್ಚಿ ಪನ್ಪರ ಪೂರ ಬೋಂಡು ಒಂದು ಎತ್ತನರೆಗು ಅಂದ ವನಿತಾ ಸತ್ಯನಾ ಮಾಲು ಜಾಸ್ತಿ ಅಂಡೆ ವನಿತಾ ಅಂದ ವನಿತಾ ಸತ್ಯ ಬನ್ ಹುಡುಗಿ ಹಾಪುಂಡ ಸತ್ಯ ಬನ್ನಿ ಅಂದ ಚಿಕ್ಕಮ್ಮನ ಮಗಳನ್ನ ವೈಫ ಪೋಡಿಯೇರ ಅಂದ ಮಾರ್ಯಾರು ಶೇ ಈ ಪುಂಜೋದಾದ ಮಾತಪ್ಪ ಪನ್ಪೆರ ಇಜ್ಜಿ ಮಾರ್ರೆ ನಮ್ಮ ಪೋಡಿಜ ಒಬ್ಬ ಕಡೆ ಇತ್ತೆ ಒಂಚೂರು ತಿಗರಡು ಕುಲ್ದುಂಡರ್ನ ಏಪಿನ ತಿಗರಡು ಕುಲ್ದುಂಡು ಅಂದದಾದನ ಐಡಿ ಚೇಂಜ್ ಮಂತ್ ಬೈದಿನ ಎನ್ನ ಬೊಡಿದಿನ ಚಿಕ್ಕಮ್ಮನ ಮಗಲ ದಾದನ ಅಂದು ಇತ್ತಡೆಗೆ ಇಜ್ಜಿ ಮಾರ್ರೆ ಪನ್ನಾಗ ಧೈರ್ಯ ಬತ್ತು ನವ ಪೋಡಿಜಾಗೆ ಭಾರಿ ಸರು ಉಲ್ಲೇರಂಚಿ ಇಂಚಿ ತೂಲೆ ಪನ್ಪೆ ಪನ್ ವನಿತಾ ಪಂಡೇರ್ ಪನ್ ಅಂಚೆನೆ ಪನ್ ಈ ಬೇಜಾರಂಪುಚ್ಚಿ ವನಿತಾಗು ಮಾಲು ಜಾಸ್ತಿ ಆಂಡು ಹೆಂಗ ಈ ಪುಂಜೋನ ಗುರ್ತನೇ ಇಜ್ಜಿ ಉಂಡಯ್ಯ ವಾಣಿ ಗುರ್ತ ಇಜ್ಜಿಗೆ ತೂಲೆಗೆ ಆಜಾರ ಪನ್ಪುನು ಪನ್ ಅವ ವನಿತಾಗ ಮಾಲ್ ಜಾಸ್ತಿ ಆಂಡು ಅಂದ ವನಿತಾ ನಿಕ ಮಾಲ್ ಜಾಸ್ತಿ ಅಂಡ ತೂಲೆ ಅವೆಲ್ಲ ಪನ ಅವ ಆರ್ ಲೈವ್ ಮಾಲ್ ಜಾಸ್ತಿ ಮಾಲ್ದನೆ ಸುದ್ದಿ ಪಾತಿರ್ನಾರು ಬೊಕ್ಕ ದಾಲೆಜ್ಜರಿ ಗಂಗಾರನೇ ಬೋಡುಗೆ ಲೈವ್ ಪೂರ ಗಂಗಾರಕ್ಕೆ ಏನಂದಿಲ್ಲೇರು ಪನ್ ಬಂಗಂಡು ಎನ್ನ ಏರ್ಲ ಬರ್ಪುಜ್ಜೇರ್ ಲೈವ್ಡು ಆತ ಧೈರ್ಯ ಉಂಡ ತೀರೆಗು ಇಜ್ಜಿಂಡನ ಇದು ಪಾತಿರಿಗೆ ಇಜ್ಜಿರು ಹೊಲ್ದೂಲೆ ಹೊರ ಪೋಡಿಯರವ
ಹೊರಪೊಡಿಯರು ಎಂಕು ಗುರ್ತ ಉಂಡು ಅಂದ ಸರಿ ಅಂಚನ ವನಿತ ಗುರ್ತುಂಡತ ಏಪಿನ ಬುಡಿದಿನ ಪುದರ್ದಾದ ಎಲ್ಲೆ ಎಲ್ಲ ಪೇಪರ್ ಬರ್ಪುಂಡು ಉದಯವಾಯಣ ಬರ್ಪುಂಡು ಅರ್ನ ಬುಡಿದಿನ ಒಂಚೂರು ಪುದರ್ ಪನಿಗೆ ಅಪ್ಪಗೆ ನಂಬ ಅಂದು ಗುರ್ತ ಉಂಡು ಒಂದು ಜೇಕೆನ್ನ ಕುಲ್ಗನ ನಿಖಲ್ ಕುಲ್ಲೆ ವನಿತಲ ವಯಾಲ್ನ ಪಾತೆರ ವನಿತ ಪನ್ಯ ಅರ್ನ ಬುಡಿದಿನ ಒಂಜಿ ಪುದರ್ ಪನ ಆರ್ ನಂಬೇರು ಇತ್ತ ಬಲಿ ಪುಂಡ ಜನ ಒಂಜಿ ಪುದರ್ ಪನ್ನ ಇಜ್ಜಿ ಅಕ್ಕ ಕಡೆ ಬನ್ನಿ ಎಡ್ಡ ಧೈರ್ಯ ಉಂಡವ ಏಪಿಗೆ ಏರ್ಲ ಬರ್ಪು ಜೇರು ತೂಪು ಜೇರುಂದು ದಾದ ಪೋಡಿ ಉಂಡಿಗೆ ಉಂಡು ಬಲೆ ಮಾಲುಂಡಿಗೆ ಮಾಲ್ಕುರ್ಕ ಈ ಓಲು ಅಂತ ಊರು ಬರ್ಪುನಿ ಊರು ವನಿತಾ ಓ ಮಾಲು ಓ ಊರಿಯ ವನಿತಾ ಬರ್ಪುನಿ ಭಾರತಿ ಮ್ಯಾಮ್ ದಾದೆ ಪನ್ನೆ ಉಡುಪಿಡ ಓಲಿಯ ವನಿತಾ ಓಲ ಪಂಡತ ಅಲೆವುರ ಎಂಚಿನ ಓಲಾ ಪಂಡತ ಉಡುಪಿಡು ಅಲ್ಪ ಉಡುಪಿಗೆ ಏರು ಬರ್ಪಿನಿ ವನಿತಾ ಬರ್ಪನಿಗೆ ಉಡುಪಿಗೆ ಓಲು ವನಿತಾ ಉಡುಪಿಡು ಯಾ ಬೋಂದುಪ್ಪಯ್ಯ ಮಣಿಪಾಲಲ್ಪ ಉಡುಪಿಡತ್ತು ಮಣಿಪಾಲ್ಡು ಬತ್ತಾರ ಸೀದ ಬಲ್ಲ ಸುರತ್ ಕಾಲ್ಗೆ ಶೋಭಲ ದಿಕ್ವಾಲ್ ಒಟ್ಟಿಗೆ ಮೀಟಪ್ ಮಾಕ ಏಪಿ ಅನ್ನ ಬಲಿ ರೆಡ್ ಚೇರ್ ಬಿಯರ್ ಭಾರತಿ ಮ್ಯಾಮ್ನ ಪಾಟಿಂಡು ಬಲೆ ಪಾಟಿಂಡು ಕೊರ್ಕ ಇತ್ತತ್ತು ನಮ್ಮ ಎಲ್ಲ ಹಾಸ್ಪಿಟಲ್ ಪೋಪೇರು ಕಾಂಡೆ ಅಡ್ಮಿಟ್ ಆಯ್ರೆ ಬುಕ್ಕ ಜೇಕೆನ ಬುಕ್ಕ ಸಮಾಚಾರ ಎಲ್ಲ ಹಾಸ್ಪಿಟಲ್ ಪೋಯರಡ್ಡು ಸ್ವೀಟ್ ಗರ್ಲ್ ಶಾರ್ಟ್ ಹಾಯ್ ಸ್ವೀಟ್ ಗರ್ಲ್ ಪಂಚಮಿ ಹಾಯ್ ಎಂಚ ಹೇಗಿದ್ದೀರಾ ಎಂಚ ಪಂಚಮಿ ಒನ್ಸಾಂಡ ಭಾರಿ ಅಪೂರ್ವ ಪಂಚಮಿ ಜಾಸ್ತಿ ಲೈವ್ ಬರ್ಪು ಜೇರರ್ ವನಿತಾ ವನ್ನಗ ಮಸ್ತ್ ಕನ್ನಲೆ ಫೈನ್ ಏನು ಸುದ್ದಿ ಇಲ್ಲ ಇಷ್ಟು ದಿವಸ ಗುರುವಾರ ರಜೆ ಯಾನಂಚ ಪಗೆಲ್ಡ್ ಫ್ರೀ ಅವು ಅಂಚನ ಬಿಸಿ ಓ ಬಿಸಿಗೆ ಕೊರ್ಲೆ ಅಂದಂದು ಕೊರ್ಲೆ ಪಾರ್ಟಿ ದೀಕ್ಷಾ ಮಸ್ತ್ ಸಮಯ ಇರ್ದು ಬೊಕ್ಕ ಸ್ವೀಕರ್ಲ್ ಪ್ಲೀಸ್ ಒನ್ ಲೈಕ್ ದೀಕ್ಷಾ ಬತ್ತೇರು ದೀಕ್ಷಾ ಹಾಯ್ ಕುವೇಟ್ಡು ಮಸ್ತ್ ಕನ್ನಲೆ ಶೋಭಾ ಗುಡ್ ನೈಟ್ ಎವ್ರಿವನ್ ಥ್ಯಾಂಕ್ ಯು ಶೋಭಾ ಅಲ್ಪ ಇತ್ತಿದ್ಲ ಮಸ್ತ್ ಸಪೋರ್ಟ್ ಮಂತಾತ ಮಸ್ತ್ ಥ್ಯಾಂಕ್ಸ್ ಅವ ಈ ದೇವೇಡ ದಾದ ಪೂರ ಬೇಡಿ ಎತ್ತಲ್ಲ ಪೂರ ಸಕ್ಸಸ್ ಅವಾರ್ಡ್ ಅಂದೇ ಭಾರತಿ ಮ್ಯಾಮ್ ಇರೇನಾ ಅಮ್ಮ ಎಂಚೊಲ್ಲೇರು ಎಲ್ಲ ಹಾಸ್ಪಿಟಲ್ ಅಡ್ಮಿಟ್ ಮನ್ಪೆರೆ ಏಪಿ ಕೂಡ ಅಡ್ಮಿಟ್ ಆವಾರೆ ಯಾನು ತಿರುಪತಿ ಡುಲ್ಲೆ ಎಲ್ಲ ತಿಕ್ಕುಡು ಬಾಯಿ
ಪರಬು ಬತ್ತುಂಡ ಪಲ್ಲೆ ಪರಬು ಹೊರ ಬತ್ತು ಪೋಯಿನಿ ನಮ್ಮ ಊರಿಗೂ ಬತ್ತುಂಡ ದಿನೋಲ ಪಾರ್ಟಿ ಗಮ್ಮತ್ತೀರು ಎಕಡು ಪೊಂಜೋಗು ಬಿ ಪಿ ಏರ್ದು ಏಟು ದೀಕ್ಷಾ ಒಂಜಿ ಲೈಕ್ ಕೊರ್ತಿಜೇರು ಎನ್ನ ಎಂದ ಎಂಕ್ ಸತ್ಯ ಪಲ್ಲೆ ಏತ್ ಲೈಕ್ ಉಂಡು ಒಂದು ಪಲ್ಲೆ ಬಿ ಪಿ ಏರ್ನು ಮಗ ಎನ್ನ ಕೈಕ್ ತಿಕ್ಕುದು ಎಡ ಏನ ಇದ ಮಗೆ ಕಾಡು ಪತ್ನೆಲ್ಲ ಕಾಕುದುವೇನ್ ಭಾರತಿ ಮೇಡಮ್ ದಾದ ಕೋರಿ ಮಲ್ದಾರ ಕೋಡೆ ಇನಿಜ್ಜಿ ಕೋಡೆ ಬರ್ತಡೆ ಅಂಚ ಕೋಡೆ ಮಗಲ್ಲ ಬರ್ತಡೆ ತೆಂಚ ಕೋರಿ ಮಂತಿತ್ತೆ ಖಾಲಿ ಕೋರಿ ಮಾತ್ರ ಬಕವನಸ್ ದಾಲೆಜ್ಜಿ 19 ಲೈಕ್ ಅಂಚ ದೀಕ್ಷಾ ಲೈಕ್ ಕೊರ್ತಿಜೇರು ಪಂಚಮಿ ಕೊರ್ತಿಜೇರು ಅಂಚ ಇರುವ ತೊಡೆಂಕ್ ಪದ್ದರ್ ವೈಪುನ ದೀಕ್ಷಾ ಕೊರಿಯರು ಬೊಕ್ಕ ಪಂಚಮಿ ಕೊರ್ತಿಜೇರು ಪಂಚಮಿ ಲೈಕ್ ಕೊಟ್ಟಿಲ್ಲ ಹೋಗಿದ್ದು ನೀವು ಯಾಕೆ ಆಯ ಕೊಂಚ ಕನ್ನಡ ನೆರೊಂದುಲ್ಲೆ ಮಾರ್ರೆ ಇಂಕ ಬಾಯಿ ಕಟ್ಟೊಂದುಂಡು ಆಯಮಿನಿ ತುಳುತ ಆಯಮಿನಿ ಅತ್ತ ನಮ್ಮ ಮಗನ ಆಯ ನೆನಪುಪ್ಪೆರ ಬಲ್ಲಿತ್ತೀನಿ ಅಂದಾದ ಪಾತಿರ್ದೆ ಪಂಡ ಅಂಚ ಪಾರ್ತಿರ್ದು ಇಜ್ಜೆ ಏಪಿ ಎಂಕೆಲ್ಲ ಅಮ್ಮನ ಅಡ್ಮಿಟ್ ಮನ್ಪೇರೆ ಆಸ್ಪತ್ರೆ ಪಾರೆ ಪೂರ ಖಾಲಿ ಮಲ್ತು ಪೋಪಿನಿ ಇಜ್ಜೆ ಎಲ್ಲ ಎನಿ ಎಲ್ಲ ಕೋಡೆ ಬರ್ತಡೆ ಎಂಚ ಎಂಕ್ಲು ಕೋಡೆ ಪೋಪುನ ಏರ್ಲಿ ಇಜ್ಜೆತ್ತ ಪಂಡದು ಮಂತೀನಿ ನನ್ನ ನಾನು ಎಲ್ಲ ಅಡ್ಮಿಟ್ ಮಂತನ ಸೋಮವಾರ ಆಪ್ರೇಷನ್ ಅಂಡ ಮಂಗಳವಾರ ಗುರುವಾರ ಶುಕ್ರವಾರದ ಅಂಚಾಂಡೆ ನಾನು ಹಾಸ್ಪಿಟಲ್ ಇತ್ತಂಡೆಲ್ಲ ಬಂದ್ಪೇವೆ 7 ಜನ ಬರೀಟುಳ್ಳೇರು ಉಪ್ಪಡು ತೂವೊಂದು ಉಪ್ಪಡು ಟೆನ್ಷನ್ ಇಜ್ಜಿ 7 ಜನ ಇತ್ತಿನ ಕುಲ್ಲೇಗ್ಲ ಬಂದ್ಪುನ ಆತೆ ದೇವರ ಅಡ್ಡ ಮನ್ಪಾಡಂದು ಮಗಳಿಗೆ ದಾದ ಗಿಫ್ಟ್ ಕೊರಿಯರ ಎಂತ ಇಲ್ಲ ನಮ್ಮಡದ ಆಲೆಜ್ಜಿ ಕೊರಿಯರಿ ಎಂಕೆಲ್ಲೆಗ್ ಎಲ್ಲೆ ಪೋಯರುಂಡದೆ ಅಕ್ಲೆಗ್ ಗಿಫ್ಟ್ ತೂಕ ದೇವರ ಎತ್ತಾವಡು ಪೂರೇಕಲ ಜೋಕ್ಲೆಗ್ ಎಂಕ್ಲೆ ಮಲ್ಲ ಗಿಫ್ಟ್ ಅಮ್ಮನೆ ಗಿಫ್ಟ್ ಅಕ್ಕ ಅವರ ಪೂರ ಚಂಡಿ ಆಯ್ರ ಅನ್ನ ಪೋಡಿಗೆಡು ಓ ಹೆಂಗ್ ಗೊತ್ತಾಂಡು ಆ ಜನ ಹೊರ ಬಂಡೇದು ಓ ಮಾರ ದೇವರೇ ಈ ಪೊಂಜೋ ಪೂರ ಬಂದ್ಬಿಡು ಅಲ್ತ ಪಕ್ಕ ಇಜ್ಜಿ ಈ ಹೊರ ಚಂಡಿ ಆತಿರ ನಿಂಗೆ ಗೊತ್ತಾಂಡು ಸೂಪರ್ ಥ್ಯಾಂಕ್ ಯು ಜಿಕೆ ಹೊರ ಪೂರ ಖಾಲಿ ಚಂಡಿ ಆಯ್ರಾರು ಅವೇ ಬೇಗತ್ತು ಚಂಡಿ ಆತಂಡ ಆ ಜನ ಆದ ಯಾಪೆ ಹೆಂಚಿನ ಚಂಡಿ ಆಯ್ರೆ ಬಸ್ಸವ ಇದ್ದು ವನಿತ ಇರು ವರ ಹೆಂಗ್ ಗೊತ್ತಾಂಡು ವರ ಚಂಡಿ ಆತ್ತಾರೆ ಬೆಗತ್ತದು ಬೊಕ್ಕ ಎಂಕಲ್ ಪಂಡಿ ಬೊಕ್ಕ ಅಡೇಗೆ ಕೂಲ್ ಗಾಳಿ ಬತ್ತೀನಿ ಜನ ಸರ್ತಾಯಿನತ ಎಂಚಿನಲ್ಲ ಅವಡಿ ಆಬೋಡಿ ಜೇರ್ಲ ಬರ್ಪು ಜೇರಿಂದು ಸೂಪರ್ ಲೈವಕ್ಕು ಥ್ಯಾಂಕ್ ಯು ಜೇಕೆ ಥ್ಯಾಂಕ್ ಯು ಪಾಪಯೇ ಏಪಿ ಮೇರ್ ನಮ್ಮಗಳು ಹುಷಾರಿಜ್ಜಿಗೆ ಜೇಕೆನಾ ನಮ್ಮಲ ಜೆತ್ತಿನವುಲು ಎಲ್ಲೇರಿಗೆ ಮಾರೆ ಯಾರು ಇನಿ ಎಂಡ ಪಂಡಿನ ಇಂಚ ಎನ್ನಲ ಅಮ್ಮ ಜೇದಿನವುಲು ಲೇರು ಸೈಡ್ ಒಂದು ಅದು ಬೇಜಾರಂಡು ಮಾರೆ ಒಂದು ಭಾರತಿ ಮ್ಯಾಮ್ ಆ ಜೇಕೆನಲ್ಲ ಅಮ್ಮ ಹುಷಾರಿಜ್ಜಿಗೆ ಯಾರು ಜೈದಿನವುಲು ಲೇರಿಗೆ ಪಾಪ ಅದು ಇನಿ ಪಂಡೇರೆ ಇಂಚ ವಿಷಯ ಅಂದು ಅಕಲ ಬೇಲೆ ಮನ್ಪೇರೆ ಆವಡತೆ ಏಪಿ ಅಮ್ಮನಕ್ಲಿಗೆ ಆವಡು ಏರ್ಲ ಆವಡು ಅಕುಲು ಕೈಟ್ ಒನಸು ಮನ್ಪುನಾತ್ ದೇವೆ ಶಕ್ತಿ ಕೊರೋಡು ಆತೆ ಎನ್ನೊಂಜಿ ಚಿಕ್ಕ ಮಗ್ಲಂಚೆನೆ ಆತನಿಗೆ ಸೈಡ್ ಇಜ್ಜಾರೆ ಬಲ್ತ ಕೈ ಎದೆರ್ಪೆರ ಬಲ್ತ ಕೈ ಎದೆರ್ತ ಕೈಯ ದೆತ್ತ ಕೈ ಮಾತ್ರ ಇರ್ತದೆ ರನ್ನಿಂಗ್ ಕೈಟ್ ಬಲ್ತ ಕೈಟ್ ಮಾತ್ರ ಪಾಪ ಅರ್ನ ಬೇಲೆ ಆರು ಮನ್ಪೇರು ಒಂಜಂಚಿ ಪೋದು ಪೋಲೆಯೇ ದಾದೆ ಪೋಡಿನು ಇತ್ತೆ ದಾದ ಪೋಡಿನಿಗೆ ಆರೆಗುಂಡತ ಹೊರ ಕುಂಬಾರ್ದೇರು ಹೊರ ಗಡ ಕುಂಬಾರ್ದೇರು ಬಂಗೊಂಡು ಪೋಡಿಯಾರ ಅಂದ ಇರು ಪೋಡಿನೇ ಇಜ್ಜ ಪೊಡಿದಿಗ ಅಂದೇ ಜೇಕೆ ಅನ್ನ ಅಂದಿಯೇ ಪಾಪೈ ಮೂಜಿ ವರ್ಷ ಅದನ್ನ ಪಂಡಿರು ಜೇದಿನವುಲು ಇಲ್ಲೇರು ದೇವೇರು ಇಲ್ಲೇರು ಹಿಂಗೆ ಗೊತ್ತಿಜ್ಜಂಡು ಇನಿ ಅಮ್ಮನ ವಿಷಯಕ್ಕೆ ಎನ್ನಾಗ ಆರ್ಲ ಪಂಡೇರು ನಮ್ಮಗಳು ಅಂಚೆನೆ ಆತಂದು ಉಳ್ಳೇರಕ್ಕೆ ಉಳ್ಳೇರು ಜೈದಿನವುಲು ಉಳ್ಳೇರು
సైడ్ పోతుంది బండి బీచరానికి ఏంది ఎన్నమ్మ గండ ఆ ఎన్నమ్మన బేల అమ్మనే మన్పుండు ಒನಸು ಮನ್ಪುಂಡು ಪೂರ ಅಕಲ್ನ ಬೇಲೆ ಮನ್ಪೆರೆ ಆವೋಡು ಕರೆಕ್ಟ್ ಏಪಿ ಅಕಲ್ನ ಬೇಲೆ ಉಂಡತೆ ಅಕುಲು ಇಲ್ಲದ ಬೇಲೆ ಮನ್ಪುನ ಬುಡ್ಚಿ ಅಕಲ್ನ ಬೇಲೆ ಅಕಲೆ ಮನ್ಪೆರೆ ಆಪುನಾತ್ ದೇವೇರು ಅಕಲಿಗೆ ಆರೋಗ್ಯ ಕೂರಿರಡ ಯಾವು ಅಂದಣ್ಣ ಜೇಪಿ ಬೇಗ ಬೇಜಾರು ಮನ್ಪೊಡ್ಚಿ ಜೇಕೆ ನಮ್ಮ ಬೇಗ ಹುಷಾರಾಡವೆ ದಾದ ಮಲ್ಪುನು ಪಲ್ನೆ ಜೇಕೆ ಅಣ್ಣ ಅಬೇತೆ ಬಂಗ ಬತ್ತಿನಕ್ಲಿಗೆ ಬಂಗ ಬರ್ಪುನು ಗೊತ್ತಾಡ ದಾಲ ಪಲ್ನೇರು ಬಂಗ ಇತ್ತಿನಕ್ಲಿಗೆ ಕುಡ ಕುಡ ಬಂಗ ಕೊರ್ಪಿನ ದೇವೇರು ಕುಡಲ ಅನ್ಭವಿಸಲೇ ಪಂಡದು ಒಂಜಿ ಚೂರು ಎಂಗುಲು ಮಿತ್ತಲ ಅಕ್ಕನಾಗ ಎಂಗುಲು ಕೂಡ ತರ್ತದಿ ಬೇರೆ ಅಡಿಕ್ ಓಡಿ ಬತ್ತೀನಿ ಎಂದು ಇಜ್ಜ പൊടി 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 ചെരികേട്ടൻ പൊടിയതിക്ക് പൊടിയായിരുന്നു പണ്ട് ഇരിപ്പിതേ ഇപ്പുനെ തഞ്ചയിൽ അടുത്ത് തന്നെ കടകടക്ക് ഓറ മിത്ത് തിത്ത് ഗുദ്ദയിರೇನು ಅಂಚಿಂಚು ಮಂತದೇರು പൊടിದಿ പൊടി പതിവേರೇನು ಅಕ್ಕಲ್ನ ಕಷ್ಟ ಅಕ್ಲೇಗ್ ಗೊತ್ತತ್ತೆ ಪಾಪ ಖಂಡಿತ ಅಕಲ ಕಷ್ಟ ಅಕ್ಲೇಗ್ ದಾದ ಮನ್ಪುನು ದೇವೇರು ಇನಿ ಅತನ್ನೆಲ್ಲ ಕೈ 10 പേര് ಮನ್ಪಿನ ನಂಬಿಕೆ ಉಂಡು ಬಕ್ಕ ಗೊತ್ತಿಜ್ಜೆ ಇಂಕ ದಾದ ಪಂಡದು ಅಂಡ ನಮಕ್ ಮಾತ ಮಂತದುಪ್ಪೇರತೆ ಆಯ್ತ ಕರ್ಮ ಒಡೆಗ್ಲ ಪೋಪುಜಿ ಪನ್ಪೆ ತೂಲೆ ಅತೆ ನಮಕೊಂಜಿ ಮಂತದುಪ್ಪೇರತೆ ಪಿದಾಯ್ಡು ಏರ್ಲಾವಾಡು ನಮಕ್ ಮಂತದುಪ್ಪೇರತೆ ಅಕಲೆಗೆ ಆಯ್ತ ಕರ್ಮ ಆಯ್ತ ಪಾಪದ ಫಲ ಒಂಜೆ ಒರಿಯಾಗ ಅನ್ಯಾಯ ಮನ್ಪೇರೆ ಆಯ್ತ ಪಾಪದ ಫಲ ಎಂಕ್ಲೆ ತಿಕ್ಕಿನೇರ್ದು ಜಾಸ್ತಿ ಅಕುಲು ಅನುಭವಿಸ್ವಿ ರಾತೆ ಎಂಕ್ ಹಾಸ್ಪಿಟಲ್ ಕುಲ್ದು ಸಾಕಾತಂಡು ಅಂದಿರ್ ಪಂಡರತೆ ಪಲ್ಲೆ ವನಿತ ನಂಬರ್ ಬೋಡ ಕೊರಡ ಅಂದ್ ವನಿತ ನಂಬರ್ ತೆತ್ತನಾರ್ನ ಬೊಡಿದಿನ ಸುರೂಟ್ಗೆ ಎತ್ತರ ಕೆಲಸ ಮನ್ಪುಲ ಆರು ಮಲ್ಲ ಜಂತಲಕ ಬಂಡೇರತ ಬೊಡಿದಿರ ನಂಬರ್ ಬೋರ್ಡ್ ಅಂತ ಪನ್ನ ಈರೊಂಚೂರು ಕುಡ್ಲ ಬಿರ್ವಾಸಿದ ಲೈವ್ಗೆ ಪೋಲೆ ಏತ್ ನೇಲೊಂದು ಲೆರ್ತುಲೆ ಆರು ಬಾರಿ ಜೋರು ಲೇರು ಬೊಕ ಬೇತ ಲೈವ್ ಮಾತ ಪೋಪೇರು ಅಂತ ಪನ್ನ ಆಕಳು ಅವ್ರು ಕುಲ್ದೇರ ಅನ್ನತ್ತಿಗೆ ನಾವು ದೇಗಮ್ಮ ದೇಗ್ ಬರುವೇರು ಎಲ್ಲ ಕಾಣಬೇಕು ರಾತ್ರಿ ಬಿಡ್ಚಮ್ಮ ಗ್ಯಾಸ್ಟ್ರಿಕ್ ಪನ್ಪ ಕಮ್ಮಿ ಅಣ್ಣ ವಾಯಿ ಕಮ್ಮಿ ಅಣ್ಣ ನೀರುಂಡಾ ಹಾಂ ಅವೇಂಚ ಕೊರ್ಲೆ ತುಕ ದೇವರಿತ್ತಿನೇಟ್ ನಮ್ಮ ಪಾತಿರುವ ಅಂದಿಯೇ ಜೇಕೆ ನಿಜ ದೇವರು ಉಳ್ಳೇರು ಕೈ ಬಿಟ್ಟು ಪೂಜೆರು ಅವೆ ಅಮ್ಮಗ ಮೋಸ ಮನ್ಪೇರ ದೇವರು ಬುಡ ಇರವಿ ಇನ್ನು ಅಮ್ಮ ಒಂಜಿ ಹುಷಾರಾವಡು ಮಾರ್ರೆ ಮರ್ದು ಮಂತಂದಿಲ್ಲಾರ ಜೇಕೆ ಮರ್ದು ಮಂತಂದಿಲ್ಲಾರ ಮುಲ್ಪಂತೆ ಪಾತಿರು ಬೆತ್ತ ಕೋಡಿಡ್ಲ ನೇಲದಿಲ್ಲಾರು ಇರ್ ಪನೊಡ್ಚೆಂಡ ದಾಲ పొక్కడే జిన్నల ఊరుకు పోపే అని పని పెడుతుంది పన్ను వనిత ఈ పొడి వచ్చి నీకు ఏనులే చాలా పొడి వచ్చి పన్ను ఇరు ఇంచెన్నే పన్ను ಅಂದಕ್ಕ ಅಂದಿ ಜೆಕೆ ಟೆನ್ಷನ್ ಮನ್ಕೊಡ್ಸವೆ ಮನಸ್ಸು ಟೆನ್ಷನ್ ಇತ್ತನಲ್ಲ ಒಪ್ಪನ ಅದು ಪಂದು ಬಿಟ್ಟು ನೋಡತ್ತೆ ಮೈಂಡ್ ಒಂಚೂರು ಫ್ರೀ ಆಪುಂಡು ನಮ್ಮ ಊರಿಗೆ ಕುರುಡು ಪನ್ಪುನೊಂದಾತು ನಮ್ಮ ಬೇನೆ ನನ್ನೋಡು ಒಂಚೂರು ಪನ್ನೋಡು ಆತೆ ಅಪ್ಪ ಒಂಚೂರು ದೇವೇರ ಒಂಚೂರು ಎನ್ನ ಮೈಂಡ್ ಒಂಚೂರು ಫ್ರೀ ಆಪುಂಡು ಇರ್ನ ಪೋಲೆ ವನಿತಾ ನಂಬರ್ ಕೊರ್ಲೆ ಯಾರು ವನಿತಾ ಅದ ಪನ್ಪುನಿ ಯಾನೇ ಪನ್ಪೆ ಫೋನ್ ಮಂತದು ನಂಬರ್ ಕೊರ್ಲೆ ವನಿತಾ ದೆತ್ತನು ಯಾರು ಪನ್ಪೇರಿತ್ತ ಪಲ್ಲೆ ಅಜನೆ ಯಾಪ ಕೊರ್ರೆ बेचारी का पर
ಪೋಲೆ ಬಂಡ ಓಡೆ ನುಗ್ಗುನಿ ಪೋಲೆ ಪೋಲೆ ಬಂಡದ ಎಲ್ಲಂಜಿ ಪೋಪತ್ತ ವನಿತ ಪನ್ ಎನ್ನೆಲ್ಲಂಜಿ ಪೋಪ ಇತ್ತ ಬಾರಿ ಆಪಜಿಂದು ಹುಷಾರಲ್ಲೇ ಪೋಲೆ ಪೋಲೆ ಬಂಡ್ರೆ ಅರೆ ಗೊತ್ತೇಂಡಿ ಪನ್ಪುಜ ಆತ್ತಾರೆ ಕನ್ಫರ್ಮ್ ಉಂಡರಿಗು ಲೈಕ್ 14 ಉಂಡಕು ಅಂದೆ ಎಂಕ್ ಒಂಜಿ 2 ಜನ ಬತ್ತೇರ 17 ಮಪ್ಪನಾಗ ದೀಕ್ಷಾ ಕೊರಿಯರ್ ದೀಕ್ಷೆನ್ನ ಅತ್ತಿಗೆ ಅವೇ ಅತ್ತಿಗೆ ಕೊರಿಯರ್ ಕಾರ್ ಕೊಡ್ತಿಜೇರು ಏರು ಗೊತ್ತುಂಡೆ ಪಂಚಮಿ ಕೊಡ್ತಿಜಾಲು ಪೋಲೆ ಎಂದಾದ ನೇಲುನು ಕೋಡೆ ಮುಚ್ಚಿಲ್ಲ ಹೋಗು ಪೋಯಿನಿ ಈ ಪುಂಜವೇನಂದು ಈ ಪೂಜೆರು ಬಂದ ಇಜ್ಜಿ ಏ ಬಿರಿಯಾನಿ ಆನೆ ಬಂದಿ ಅದೇ ಕಮೆಂಟ್ ಅಲ್ಲಿ ಪೋಲೆ ಸಪೋರ್ಟ್ ಮನ್ಪಲೆ ಪಂಡದು ನೀರ್ ಬರ್ಪುನಿ ವನಿತಾ ಅಮ್ಮ చెత్త నాన్నమ్మ ముప్పత్తేరు జనులు అండల బరందా ఆంధ్రడా ಅವು ಭಾರಿ ಜೋರುಲ್ಲೇರು ಪನ್ನ ಪನ್ಪಿದ ಮೇರು ಕೂಡ ನೀಲುನಿಗೆ ಅಂದು ಅಲೇ ಬತ್ತೆ ಲೈಕ್ ಕೊರು ಮಾರಾಯ ಫಸ್ಟ್ ರಿಲ್ಯಾಕ್ಸ್ ಆಯ್ ಮಮ್ಮಿ ಆಯಿ ಯಾನು ಪಾಪ ಭಾರತ ಗೊತ್ತುಂಡು ಅಂದಿಯ ಪಾಪಯ್ಯ ಆರು ಪಾಪ ಅಂಚನ ಪ್ರದಾಲ ಇಜ್ಜವಾ ಓದಿತಾ ಬಸ್ ಬರ್ಪಿನ ಟ್ರೈನ್ಡಾ ಏರ್ ಮರ್ಮಯಿ ಅಲ್ಲೇ ರೋಲೆಕ್ಸ್ ಮಾಮಿ ಬನ್ಪೆ ನಾನು ಐಕೆ ಮರ್ಮಯಿ ಬನ್ಪುನಿ ಏರ್ನ ಮರ್ಮಯಿ ಏನ್ ಕೊರಿಯ ಓಲು ಇಜ್ಜಿ 17 ಮಾತ್ರ ಇಪ್ಪುನಿ ಇರುವ ಅವಡು ಶ್ರೀನಿವಾಸ್ TI ಹಾ ಏನ್ ಕೊರಿಯ ಶ್ರೀನಿವಾಸ್ ಒಂದು ಲೈಕ್ ಕೊಡಿಯತಾ ಕನ್ನಡನ ತುಳುವಾ ಶ್ರೀನಿವಾಸ್ ಹಾಯ್ ಶ್ರೀನಿವಾಸ್ ಅರ್ನ ಮರ್ಮಯ ಉಳ್ಳಿ ಎಂಚಿನ ಮರ್ಮಯ ಮಾರಾಯ ಓ ರೋಲೆಕ್ಸ್ ಕೊರಿಯ ಮಾಮಿಗೆ ಏನ ಮಾಮಿ ಬಂದು ಮುಲ್ಪ ಪೂರ ಅಂಚೆಲಿ ಏನುವೇರ ಅಂದು ಹೆಂಗೆ ಕೊಂಜಿ ಎಪ್ಪುನಿಯ ಮಗಳು ಅವಳ ಕೊರ್ದ ಆತನು ಫಿಕ್ಸ್ ಆತನು ಆಯ್ಗೆ ಪೊನ್ನುಂಡಿ ಆಯ್ಗೆ ಮಾಮಿ ಇಜ್ಜಿಗೆ ಆಯ್ಕೆನ್ನ ಮಾಮಿ ಲಿಪ್ಪು ವನಿತಾ ದಾದ ಶಾಪಿಂಗ್ ಮಲ್ತಾರು ಶಾಪಿಂಗ್ ದಾದ ಮಲ್ತಿನಾರು ಮಸ್ತ್ ಕನ್ಲಾವ ಬನ್ನಾಗ ವನಿತಾ ಓಯ್ ರೋಲೆಕ್ಸ್ ಲೈಕ್ ಕೊರಿಯನಾ ಬಕ ಏರ್ ಕೊಡ್ತಿದ್ದೀರಿ ಇರುವ ಆತಡತ ಶ್ರೀನಿವಾಸ ಒಂದು ಲೈಕ್ 21 ಶಾಪಿಂಗ್ ದಾದ ಕೊನಪುನು ಬೊಂಬೈಡ್ ಬರ್ಪನಗು ಚಾತವಡಿ ಕೊನಪೇರು ಮಲ್ತೊಂದುಲ್ಲೆಗೆ ಹೆಂಗ್ ಗೊತ್ತುಂಡು ಬೊಂಬೈ ದಕ್ಕಲು ಬರ್ಪನ ಏನೇ ಗೊತ್ತದ ಸಾಬುನು ಚಾತಪೊಡಿ ಕುಂಟರ್ದನ ಸಾಬುನು ಸರ್ಪು ಅಥವಾ ನೀತಾ ಬಕ್ಕ ತಿನಿಯರೆ ಪೇಡ ಹೆಂಗೆ ಕೊಂಚ ಬಾಕ್ಸ್ ತೆತ್ತನವ ಪೇಡ ದೂದ್ ಪೇಡ ಅವು ಸ್ಕ್ವೇರ್ ಬರ್ಪುಂಡತ್ತ ಹಾರ್ಟ್ ಎಲ್ಲ ಕಂದಿನ ಹಾರ್ಟ್ ಅತ್ತು ಸ್ಕ್ವೇರ್ ಹೆಂಗ್ పొడిచి మామి పొన్ను ఇరుకు సీటు పాతేరిండ యవ్ ఆతిథ్యన యవ్
పొన్ను కొర్దే మామి ఆవడం ఇజ్జత రోలెక్స్ ఇంచెల మామి ఆవలి అవ ఎంత తమాషೆ ಪಾತೇನಿ ದಾದಾ ಶಾಪಿಂಗ್ ಇಂಕ ದಾದ ಉಂಡ ಆವ್ ಆವ್ ಪೂರ ಕೊರ್ಪಿನಿ ಕನ್ನಡ ಬೆಂಗಳೂರು ಕರ್ನಾಟಕ. ಓ ಹೌದಾ, ನೀವು ಬೆಂಗಳೂರಿನವರಾ? ಓಕೆ ಓಕೆ, ಮಾತಾಡಿ. ಊಟ ಆಯ್ತಾ ಶ್ರೀನಿವಾಸ್ ನಿಮ್ಮದು? ಎಂತ ಊಟ ಮಾಡಿದಿರಿ? ವಾ, ಅಪ್ಪಂಡ ಕುಡೊಂಜಿ ಗಮ್ಮತ್ತುಂಡು. ಈ ಜನ ಕೊಂಚ ಗಮ್ಮತ್ತೇ ಗಮ್ಮತ್ತು. ಇರು ಮಸ್ತ್ ಉಂಡು, ಅಂದಂದು ಮಸ್ತ್ ಕೊರು. ಶ್ರೀನಿವಾಸ್ ಅವರು ಒಂದು ಲೈಕ್ ಕೊಡಿ ಆಯ್ತಾ? ಒಂದು ಲೈಕ್ ಕೊಟ್ಟು ಸಹ ಕಸಿ ಎಂಕಿ ಏತ್ ಲೈಕ್ ಉಂಟು ತೂಲೆ ಒಂಚೂರು ಪೋಲೆ. ಬ್ಯಾಗ್ ತುಂಬ ತುಂಬೆ ಬರುಡ ವನಿತಾ ಮೇಡಮ್. ಈರ್ ಬನ್ನಗಾಲು ಊರುದು ಬಿರ ಬತ್ತಾಪು ಈರ್ ತುಂಬಾರ ಬರ್ಯಾರ. ಈರ್ ಕುವೈಟರ್ದು ಅಲ್ಪ ಬರ್ಪುನಿ. ಶ್ರೀನಿವಾಸ್ ಅವರೇ, ಊಟ ಆಯ್ತಾ ನಿಮ್ದು? ಮತ್ತೆ ವಿಶೇಷ ಎಲ್ಲ ನಿಮ್ಮದು, ಹೇಗಿದ್ದೀರಾ? ಊರಲ್ಲಿ ಮಳೆ ಉಂಟಾ? ಬೆಂಗಳೂರಲ್ಲಿ ಮಳೆ ಉಂಟಾ? ನಾವು ಮಂಗಳೂರು ಆಯ್ತಾ ಶ್ರೀನಿವಾಸ್, ಇದ್ದೀರಾ? ಇಲ್ಲಿ ತುಂಬಾ ಸೆಕೆ, ಇಲ್ಲಿ ತುಂಬಾ ಸೆಕೆ, ಇಲ್ಲಿ ತುಂಬಾ ಬೆವರು ಬರ್ತಾ ಉಂಟು. ಯಾನು ಪೊನ್ನು ಕೇರುಂಡ ಎನ್ನ ಪೊನ್ನು ಏನನ್ನು ಕೇರ್ಬಲ್ ಬೆರಿ ಬತ್ತಂಬರ್ವರತ ಬೋಡನಿക്ക് ಪೊನ್ನು ಕಿಶೋರ್ ಬತ್ತೆ ಮರ್ಮಯ ಬತ್ತೆನಾ ಅಂದ್ ಕಿಶೋರ ಮರ್ಮಯ ಬತ್ತೆ ಮರ್ಮಯ ನೀನರ್ ದುಂಬೆ ಬೈದೆ ಈ ಇತ್ತೆ ಬತ್ತೀರತ ಈರು ಎಂಕೆಲ್ಲ ಪಾರ್ಟಿ ಕೊರ್ಲೆ ಸತ್ಯ. ಈ ಬಾಂಬೆ ಡುಪ್ಪುನು ಬಾಂಬೆ ಮಲ್ಲೇಜ್ ಕಣ್ಣು ಮುಚ್ಚಿದ ಕಣ್ಣು ಮುಲಾನಕ ಬಾಂಬೆ ಡುಪ್ಪ ಈ ಜನ ಕುವೈಟ್ ಇಮನಡು ಬರುಡು ಲೈಕ್ ಕೊರ್ಲೆ ಮಾರ ನಿಕುಲಿನ ದಾದ ನರಮನಿ ಮಾರ ಒಂಜಿ ಲೈಕ್ಲ ಕೊರ್ಪು ಜೇರಿ ಆಂಪೊಪ್ಪೆ ಎಂಕು ಬಚ್ಚಿ ಆಂಪೊಪ್ಪೆ. ನಮ್ಮ ರೆಡಿ, ನಮ್ಮ ದಿನೋಲ ಪಾರ್ಟಿ ವನಿತ. ಓ ಆಯ್ಜ ಅಜ್ಜಿ ಅತ್ತವು ಅಜ್ಜಿ ಬೈಜಿ ಬತ್ತು ಪೋಯಿರಾರ್ ಈ ಲೈಕ್ ಕೋರು ಐನುಂಡಿ ಅವು ದಾದ ಐನುಂಡಿ ಅವು ಲೈಕ್ ಕೋರು ಮಾರೆ ಜನ ಹತ್ತು ಬನ್ನಿ ಜನ ಪಡವಲು ಈ ಲೈಕ್ ಕೋರ್ಗೆ ಯಾನ್ ಎಲ್ಲೆರ್ ದಿಂಚಿ ಲೈವ್ ಮನ್ಪುಜಿ ಯಾನ್ ಇಜ್ಜಿ ಇಲ್ಲ ಎಲ್ಲೆರ್ ದಿಂಚಿ ಯಾನ್ ಹಾಸ್ಪಿಟಲ್ ಉಳ್ಳೆ ಮುರಂದ ಲಕ್ಕನೆ ಯಾನ್ ಹಾಸ್ಪಿಟಲ್ ಉಪ್ಪುನಗನಿ ಲೈವ್ ಮನ್ಪೊಡು ಶಾರ್ಟ್ ವಿಡಿಯೋ ಮನ್ಪೆರ ಆಪುಜಿ ದಾಲೆಜ್ಜಿ ಲಾಗ್ ಮನ್ಪೆರ ಆಪುಜಿ ಆಸ್ಪತ್ರೆ ಲಾಗ್ ಮನ್ಪೆರ ಆಪುಂಡ ವರ ಕೊರಿಯ ದೇವರೆ ಓ ದೇವರೆ ಇಂಕ ಪದ್ದೆಮ್ಮ ತೋಜುಂಡು ಅವು ಬಿಡ್ಲೆ ಹೋಟೆಲ್ದ ಪಾರ್ಟಿ ಕೊರ್ಲೆ ಅಂದ್ ಹೋಟೆಲ್ದ ಪಾರ್ಟಿ ಕೊರ್ಲ ಏ ವನಿತ ಲೈಕ್ ಏತುಂಡು ಯಾನ ಎಂಕ್ ಎಕ್ಕಿಲು ಬತ್ತು ಉಂದು ದೀಜಿನ ಬಕ್ಕ ದಾಯಿಗೆ ಬನ್ನ ಐ ಲೈಕ್ ಕೊರಿಯ ಬನೊಂದುಲ್ಲೆ ಇಂಕ 18 ಮನೆ ತೋಜೊಂದುಂಡು ಈ ಕಡೆ 11 ಬಂಡ ಇತ್ತೆ 22 ಅಡ್ಡಾಂಡಲ ಬರೋಡು 25 ಬರೋಡು ಅವು ಬಿಡ್ಲೆ ವಾ ಹೋಟೆಲ್ಡು ಪದ್ದರ್ ಬಪ್ಪುನತ ತುಲ ಯಾನ್ ಪಂಡಾಕುಲು ಕೊರ್ತೀನಿ ಎಜ್ಜಿ ಕಿಶೋರ್ಲ ಕೊರ್ತಿಜೆ ಆಯಲ ಕೊರ್ತಿಜೆ 2 ಜನಲ ಮಾಮಿ ಮರ್ಮಾಯಲ ಕೊರ್ತಿಜೆ ಕಿಶೋರ್ಲ ಕೊರ್ತಿಜೆ 21 ಲೈಕ್ ಅವಳು ಭಾರತ್ ಮ್ಯಾಮ್ನ ಕುಡಂಜಿ ಗಮ್ಮತ್ತುಂಡು ಏಪ 14 ಬರ್ತ್ಡೇ ಆತ 14 ಓ ಮಗಲಿಗ ಅಲ್ಲಿಗ 2027 ಪ್ರಾಮಿಸ್ ಕೊರಿ ಇತ್ತೆ ಕೊರ್ನಿ ಪದ್ದೋರ್ ಬಾಂಡ್ ರಿಲ್ಯಾಕ್ಸ್ ಕೊರ್ತುಜೆ ಈ ಎಸ್ ಮೇಡಮ್ ಲೈಕ್ ಕೊಟ್ರ ನೀವು ಒಂದು ಲೈಕ್ ಕೊಡಿ ಆಯ್ತಾ. ಹಾಗೇನೆ ನನ್ನ ಚಾನಲ್ಗೆ ಸಬ್ ಆಗಲಿಲ್ಲ ಆದರೆ ಕನೆಕ್ಟ್ ಆಗಲಿಲ್ಲ ಆದರೆ ನನ್ನ ಚಾನಲ್ಗೆ ಕನೆಕ್ಟ್ ಆಗಿ ಆಯ್ತಾ. ಬೇಸರಿಲ್ಲ ಅಂದರೆ ಕನೆಕ್ಟ್ ಆಗಿ ಆಯ್ತಾ. ಬೇಸರ ಬೇಡ, ಬೇಜಾರು ಬೇಡ. ಇತ್ತಿರುವ ದೇವರ ಇತ್ತಿರುವ ಇನ್ನು ಮಾರ್ರೆ ಅಂಚನೆ ಓಂಡು ರಿಲ್ಯಾಕ್ಸ್ ದಿನೋಲ ಪೆಟ್ಟು ತಿನ್ನೊಂದು ಇಪ್ಪುಡು ಇತ್ತೆ ಕಮ್ಮಿ ಹಿಂಗೆ ಪೋಂಡ ಇತ್ತೆ ಆಕ್ಸಿಡೆಂಟ್ ಆತುಂಡು ಅತ್ತಾಯ್ಕು 2 ಪೆಟ್ಟು ತಿನ್ನೋದಿಪ್ಪುನಿ 2 ಪೆಟ್ಟು ತಿನ್ನೋದಿಪ್ಪುನು ರಿಲ್ಯಾಕ್ಸ್ ಈ ನಿಜ ಪುದ ಬಾಡಿಯ ನಿನ್ನ ಆಯ್ತು ಪುದರ್ ಅಲ್ಪ ಒಂಜಿ ಪುದರ್ ಬೇತೆ ನೆಟ್ಟೆ ಒಂಜಿ ಪುದರ್ ಯಾನು ಕೊಡ್ತೆ ಓಕೆ ಡನ್. ನಿನ್ನ ಪೊನ್ನನಗ ಇಟ್ಟು ತಿನ್ನೋದು ಬಿಟ್ಟು ತಿರುಡುಂದಾ ತಿನಿ ಎಡ್ಡೆ ಬುದ್ಧಿ ಬರ್ಪು ನಿಕ್ ವನಿತಾ
वनिता पण येत सेके शोभा कोल्ली शोभा तिरुपति उल्लालिया ಕಿಶೋರ ಶೋಭಾ ತಿರುಪತಿ ಉಲ್ಲಾಲು ಈ ಜನ ಕೊಂಚ ಮಾಲುಂಡಾ ಕೇನುನಿಯ ಮಾಲುಂಡೆ ಬೋಡಾ ಎಂಕಲ್ ಇಲ್ಲಡುಂಡು ಮಾಲ್ ಯಾನ್ ಫ್ರಿಡ್ಜ್ ದೀಪ ಕಂತದು ಬೋರ್ಡು ಬಂಡದು ಅಚ್ಚು ಬತ್ತಿತ್ತಲ್ಲ ಪೋಯಲ್ಲ ಅಲ್ಲಿಗೆ ಇತ್ತೆ ಬಿಸಿ ಆಯ್ತಾ ಮದುವೆ ನೆಟ್ಟು ಅಂಚಿನ ಮದುವೆದ ಕವರ್ಗೆ ಮಾತ ಇನ್ವಿಟೇಷನ್ ಮಾತ ಬರೆದು ಕೊರುಡುಗೆ ಅಂಚ ಒಂತ ಬಿಸಿ ಆಲು ಅವ ಅಲ್ಲ ಪುರಾಯ್ವ ಕರ್ಪಲ್ ಓಲು ದೀತಾರ ದಾದೇನು ಮಾಲನ ಫ್ರಿಡ್ಜ್ ಇಡ್ದಿತ್ತೆ ಒನ್ನೆಸ್ ಮಲ್ಪನು ಒನ್ನೆಸ್ ಮಲ್ಪು ವನಿತಾ ಬೇಗ ಅವ ಯೋ ದೇವರ ನೀರ್ನ ಕೈ ಒಂಜಿ ಕಂತ ಕೊಂತಾರತ ಆಯ್ನ ಕೈ ಕೊರ್ಲೆಗೆ ಅಲೆ ಕೆಂಪು ಕಾಯ್ತಾಯಿ ಬತ್ತೆ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್ ಆಂಟಿ ಸೀನ್ ಅಮ್ಮೆ ನಾಯಿ ಎಬೇ ಏನ್ ಮಾರೆ ಸಾವ್ದ ದಿನವಲ್ಲ ಬತ್ತದು ಬಾಲ್ ಬೆಡ್ಡಿಗೆ ಬತ್ತದು ಪೋಪಲ್ ಬೆಡ್ಡಿಗೆ ಬತ್ತದು ಪೋಪಲ ಏನಯ್ಯ ದಿನೋಲ ಬತ್ತದು ಬಾಡಿಗೆ ಎಂಚಿನ ಬಗ್ಗುಲ್ವೇನಾ ಯಾನಿ ಇಂಚಿನಕ್ಕೇನುವೇನಾ ಮಾಲನು ಇಚ್ಚಿಟ್ಟು ದೀಪೇರೆ ಏರ್ಲ ಎಂಗು ದೀಪ ಅಲ್ಲ ಯೋಗೀಶರ ಕೈ ಆಯ್ ಬೈದೆ ಬಾರೆ ಸಾವು ಹಿಂಗು ಕೋಪ ಬರ್ಪುಂಡ ಏನ ವಿಷಯಕ್ಕೆ ಏನಾಗ ಸಂತೆ ಇತ್ತಿಜೆ ಕರ್ಮ ಒನಸುಂಡು ಅಲೆ ಓ क्या है आपका योगी से क्या बात कर रहा है तू ఆయన హైట్ మన బ్రెడ్ అని అంద మరి సైతు ಗೊತ್ತಿನ ఆయన ಬೋಳಿ ಮಗನ್ ಟೈಮ್ ಔಟ್ ಮನ್ಪೇನ್ ಸಯ್ಯಡೆ ಮರಗಟ್ಟದಲ್ಪ ನನ್ನ ಬರಬಲ್ಲೆ ಹೈಡ್ ಬಂತೆ ಇಷ್ಟನೇ ಜೈ ಬರ್ಪ ನನಗ ಓ ಸೆಕೆ ಪುನಃ ಫ್ಯಾನ್ ಲ ಪಾಡ್ದೆ ಜತ ಪಲ್ಲೆ ಎಂಚಿನ ಬಂಡೇನ ಬೂರಿಮಿಗಿ ಆಂಟಿಗೆ ಸೂಂಟಿಗೆ ಹಾಯ್ ಸೆಕೆ ಪುರ್ ಮಾಕೆ ಸಾವು ಗಾಳಿಜಿ ಯಾನ ಅವ್ರು ಕೊಲ್ವೆ ಅಂಚಾರ ಸೆಕೆ ಕೂರ್ಚು ಅಯ್ಯಪ್ಪ ಯಾ ಮೂಲೆ ಕೊಲ್ವೆ ಅಂಚಾರ karena kurang yang padi tilu tebal pada deh anda mare kita apa cucu wah AC padle AC car gu
సింగ్ పద్దు బొప్పలు అంచనా ಏರ್ಲೆ ಜರುಲೇರು ಈ ಪೊಂಜಿ ಉದಾದ ಮಲ್ಪುನೆ ಏಸಿ ಪಾಡ್ರೆ ಆಪುಜ ಸೆಕೆ ಆಪುಂಡ ಏಸಿ ಬುಡ್ಚಿ ಎಂಕ ಫ್ಯಾನ್ದ ಗಾಳಿ ದಡಿಗೆ ಬತ್ತುಕೊಲ್ವೆ ಏನ ಬಾವು ಒಂದು ಇಜ್ಜಿ ಜಾಸ್ತಿ ಮೊನ್ನೆ ಒರೆಸುಚಿ ಒನಸಾಂಡ ಮಾಮಿ ಇಜ್ಜಿ ಒನಸಾತ್ ನನ ಅವಳು ಜಾಸ್ತಿ ಮೊನ್ನೆ ಒರೆಸಿ ಆಪುಜಿ ಎಂಕ ಆಪುಜಿ ಸೆಕೆ ಪುಣೆಂಕು ಅವು ದೇಹದಲ್ಲ ಮೇಕಪ್ ಮಂದಿಜಿ ಓಪುಜಿ ಒರಿಜಿನಲ್ ಅವು ಒನಸಾತಿ ಜಿ ಹನುಮಂತುಜಿ ಸ್ಟೇಟಿಂಗ್ ಮನ್ಪುಡುಂದ ಪೂಜಲ ದಾದ ಸ್ಪೆಷಲ್ ಎಂಕ್ ಮೀನು ಬಂಗುಡೆ ಸ್ಟೇಟಿಂಗ್ ಬರ್ಚಿ ಇತ್ತ ಮನ್ಪುಜ ನಾನು ಅಚ್ಚನ ಮದ್ಮೆ ದಬ್ಬ ಮನ್ಪೆ ತೆಂಚನೆ ಎಪ್ಪಾಡು ಅಚ್ಚನ ಮದ್ಮೆ ದಬ್ಬ ಮನ್ಪೆ ನವೆಂಬರ್ 2 ಒಂಜಿ ಗಮ್ಮತ್ತು ಉಂಡು ದಾದ ರೋಲೆಕ್ಸ್ ಬಂಗುಡೆ ಬನ್ನೇಕ ಬಾವು ಬನ್ನಿ ಅಂದಯ ಮರ್ಮಯ ಓ ಮರ್ಮಯ ಅಂದ ಎಂಕ್ ಮಾಲ್ಬೋಡು ಕಿಶೋರ್ ಒಂಜಿ ಮಾಲ್ ಕಂತು ಕೊರಿಯ ಕಿಶೋರ್ ಒಂಜಿ ಮಾಲ್ ಕಂತು ಕೋರವರೆಗೆ ಪಕ್ಕಡಿದ ಮಾಲ್ಬೋಡು ಬಂದ್ರೆ ಗೊತ್ತಿಲ್ಲ ಅವು ಇಂಚೆ ಪೂಜೆದ ಪಾಡ್ನ ಮಗನ ನವೆಂಬರ್ 14 ಪಾರ್ಟಿ ಉಂಡವ ಬಲೆವ ಮಾತೆಲ್ಲ ನವೆಂಬರ್ 14 ಬಲೆ ಮಾತಾ ಅಲ್ಲೇ 11 ಲೆಕ್ಕಡ್ ಪಾರ್ಟಿ ಉಂಡು ಮಾತ ಬಲೆ ದಾದ ಮಾತ ಪಾಡುವರ ಮಾರ್ರೆ ಕುಜಲಿಗು ಲೇ ಒಂದು ಉಂದಿ ಆಲ್ಪ್ಸ್ ದಕಲ್ಲ ಜೇಕೆ 20 ಲೈಕ್ ಅಂದಿ ಮಾಲುಂಡ ఉంది ఆయన కుజారు యాన్ పాడినట్టు ఆయన ఆయన ఖాళీ అవుతుంది కుజ్జలు పాడి వసనే ಒಂದರ ಸ್ಮೆಲ್ ತರವೇನೆ ಆಯ್ತು ನಾನೆಲ್ಲ ಸಾವು ಮಾಲುಂಡು ಗಮ್ಮತ್ತಿಗೆ ಗಮ್ಮತ್ತಿಗೆ ಮಾಲುಂಡು ಗಮ್ಮತ್ತೆನ್ನ ಬರ್ತಡೇಗೆ ಬನ್ನಿ ಯಾರು ಎನ್ನದಾದ ಪಾಪದಾಯಿ ನೀರು ಪಾಪದಾರ ಅದೇ ಎಂಕಲ್ ಮಾತ್ರ ಮಲ್ಲಾಪುಲ್ ಶ್ರೀಮಂತಿ ಈಳ್ಕೊಂಡ ಸಮಾ ತಿನ್ಪುನಿ ಬರ್ಪುನಿ ಅವ ಕೊರ್ತೆ ಇರು ಏತು ತಿನ್ಪಾರ ಆತು ಕೊರ್ತೇವೆ ತಿನ್ನಿ ಬರ್ತ್ಡೇ ನವೆಂಬರ್ 14 ಕಡ್ಲಣ್ಣ ದಾದೆ ಕಡ್ಲೆ ಬೆರಿಗಟ್ಟಿಂಡ ಒಯ್ಕೆ ಬೆರಿಗಟ್ಟಿಪ್ಪನು ಕಡ್ಲೆನಾಗೆ ಈಲ ಬಲ ಈಲ ಸೀದ ಸುರತ್ ಕಲ್ಲಿಗೆ ಹೋಟೆಲ್ ಬದುಕುಲ್ಲೆ ಅವ ಸುರತ್ ಕಲ್ ಹೋಟೆಲ್ ಬದುಕುಲ್ಲೆ ಈ ರೇತ್ ತಿನ್ಪವರು
ತಿನ್ಪರು ಕೊರ್ಪೆ ಪಂಡರು ಆವೋ ತಿಲ್ಲೆ ನಿಕು ತಿಲ್ನೆ ಹೋಟೆಲ್ ಯಾನಲ್ಲ ಈ ಜಾರ್ ತಿನ್ಪೆ ಅಕು ತಿನ್ಪೆ ತಿನ್ನಾರು ಯಾನುಲ್ಲ ತಿನ್ಪುನಾತು ತಿಲ್ಲೇವೆ ಬಿಲ್ಲು ಕೊರ್ದು ಪೋಲೆ ನೆಕ್ಸ್ಟ್ ಮಂತ್ ಅಂದು ಬೊಕ್ಕ ಬಿಲ್ ಸ್ಕ್ಯಾನ್ ಮನ್ಪು ಅಲ್ಪ ಗೂಗಲ್ ಪೇ ಲಾಪುಡು ಸ್ಕ್ಯಾನ್ ಲಾಪುಡು ಕ್ಯಾಶ್ ಲಾಪುಡು ಅವ ಕೊರ್ದುಪು ಪೂರ ಕಾಸು ಅನ್ನ ಕೊರ್ಪೇರು ವನಿತಕ್ಕ ಇಜ್ಜರ ಬಂದಾಗ ವನಿತಕ್ಕ ರೆಡಿ ವನಿತ ಕಾಸಿನ పోయిజారే ఇది అంచదాలజ్జి నీకు తిన్పును బోడితినాత తిండ్ర బండి నైకేయాను నీకులు బోడితినాత ఏత బోడాత తిన్లే ಕಾಸು ನಿಕುಲ್ ಕೊರ್ದು ಬೋಲೆ ಎಂಕ್ ಇಂಗ್ಲಿಷ್ ಮಂತ್ ಬೋಲೆ ಆತು ಎಂಕ್ ಕೊರ್ಪಡ ಕೊರ್ಲೆ ಗಿಫ್ಟ್ ಪೂರ ಆಗ್ತೈತನು ಅಂಡ ಹೆಂಗ್ ಕೊರ್ಪುಜಿ ಎಂಕಿಲ್ಲದ ಕೇಕ್ ಕನ್ಪಿಕ್ ಚೋಕು ಕೇಕ್ ಕಟ್ ಮನ್ಪುವ ಅವನ್ ಕೇಕ್ ಬರ್ಪುಣೆ ಗಮ್ಮತ್ ఎల్ఎన్జి దొంబయలుగు పోడు పోలే ಅವನು ಎಡ್ಡ ಬಂತಾರೆ ದೊಂಬೈಲಿಗೆ ಹೋದು ಕ್ಯಾನ್ಚೇನೆ ಯಾಕಲ್ಲ ಪುರೇನೆ ಕಟ್ಟು ಮ್ಯಾನ್ ಬರ್ತ್ಡೇಗೆ ಅಂದೆತ್ತು ಕೊರ್ಪನೆ ಅತ್ತು ನಿಗ್ರು ಕೊರೋಡೆ ಇಂಕ್ ಎನ್ನ ಹಸ್ಬೆಂಡ್ 14 ಏಪ ನವಂಬರ್ಡಾ ಈ ತಿಂಗಳ ಒಂದಿತ್ತ ಏಪ 14 ನವಂಬರ್ 14 ಈ ಒಂದಿತ್ತ ಏಪ ಪಾರ್ಟಿ ಈ ಜನ ಪಾರ್ಟಿಯೇ ಕುಲ್ಲೇವೆ ಪಾರ್ಟಿಡೇ ಕುಲ್ಲೇರು ఆరు పనయ్య పాటికి పండు అని తక్క బొమ్మాయి పోపాను అర్థం కోరపాలి ఈ ఊడుకులది పాటి కోరబండి ఆవంది ಹೌದಾ ಇಡೀ ಕುಂಬಾರಿ ನಂದಿ ಕಾರ್ ನಿಂಚು ಮಂತಂದಿಲ್ಲ ಅನ್ಸುತ್ತೆ ಕಣ್ಣುಗುರು ಬೊಕ್ಕ ಇಟ್ಟೆ ತಿನ್ಪಿನ ಬರ್ತೀನಿ ಬೊಕ್ಕ ಇಟ್ಟೆ ತಿನ್ಪಿನ ಬರ್ಪಿನ ಬರ್ತೀನಿ నికల కాసులు తినలే నికల కాసులు పర్లే నికల గ్లాసులు ఉల్నే నికల కాసు పాటి మంత్లీ వావ్ సూపర్ హాయ్ సీస్ వనస్ అండి ఇజ్జేనా వాడు వనస్ ನೇಮುಲು ಸುಚಿ ರಮೇಶ್ లేరు ಕನೆಕ್ಟ್ ಆಲೇವೆ ನಮ್ಮ ಊರ್ದಾರು ಕಾರ್ಲದಾರ್ ವನಿತಾ ಅನ್ನು ಪೂಜಾರಿ ಕಿಶೋರು ಬಕ್ಕ ರೋಲೆಕ್ಸ್ ಓ ಮರ್ಮಯ ಓಲೆ ಅರ್ನ ಲೈವ್ ಅದೇ ಕನೆಕ್ಟ್ ಆಲೆ ಮಾತ ಪೂರ ನಮ್ಮ ಊರ್ದ ವೆಪ್ಪುನು ಏರ್ಲೆಜ್ಜೇರು ಮಾತ ಉಳ್ಳೇರು ಯಾ ಬ್ಲೂ ಕೊರ್ಪೇವೆ ಸುಚಿ ರಮೇಶ್ ದಯಪಂಡ ಇರಿಗೆ ನೆಕ್ಸ್ಟಿಗೂ ಎನ್ನ ಲೈವ್ಗೂ ಬರ್ರೆ ಗೆಡ್ಡಾಪ್ ಅವೇ
ಥ್ಯಾಂಕ್ ಯು ಸಿಸ್. ವನಿತಾ ಕಾರ್ಲದಾರು ಕಾರ್ಲ ತೇಸುಚಿ ರಮೇಶಿನ ಓಕೆ ಸಿಸ್ ಓಕೆ. ಇರ್ ಲೈವ್ ಮನ್ಪುಲೆ ಎಂಕುಲು ಪೂರ ಬರ್ಪಾವೆ ಲೈವ್ ಬಲಿರೆ ಲೈವ್ ನಾನು ಬರಲಿ ನಿಜ ಬದಲ 100 ದಾನಾಗ ಲೈವ್ ಬರೋಲಿ ಲೈವ್ ಬರಲಿ ಬಲೆ ಅತ್ತಿಯೇ ಇಂಕೊಂಚಿ ಡೌಟು ಈರು ಪೂಜಾರಿ ಮರ್ಮೆ ಎಂಚ ಮರ್ಮಯ ಕೃಷ್ಣನ ಎರೆ ಗೊತ್ತು ಇಂಕದಾನಿ ಗೊತ್ತು ಮರ್ಮಯ ಕೃಷ್ಣನ ಬಂದಿದ್ದು ಮಾಮಿಲೆಪ್ಪನೇಕ ದಾಲ ಆಪುಜಿಯ ಅಲ್ಲ ಆರ್ಪಿದಡಿಯರ್ ಗುಡ್ ನೈಟ್ಗೆ ಈ ಜನ ಪೂಪನೆ ಮಾರ್ರೆ ಗುಡ್ ನೈಟ್ ಬಂದದ್ದು ಉಂತ್ಲೇ ವನಿತಾ ಸಾಲಿಯಾನು ಇನ್ನ ಕಣ್ಣಿಗೆ ಒಂತೆ ನೀರು ಪಾಡ್ಲಿ ಅನ್ನೋದಾಗಿ ರೋಲೆಕ್ಸ್ ಆಯ್ನ ಬುದರ್ ಹರಿ ಆಯ್ ಬ್ಯಾಟ್ ಬಾಲ್ ಎಂಚಿನ ಫುಟ್ಬಾಲ್ ಪ್ಲೇಯರ್ಗೆ ಓ ಈರು ಪನೋಡ್ಚಿ ಮಾರ್ರೆ ಬೊಕ್ಕ ನೇಲಿನ ಬಂದ್ಪಾರ ಇಜ್ಜಿ ಮಾರ್ರೆ ಅಂತ ತಮಾಷೆಗೆ ಬನ್ನಿ ಮಾರ್ರೆ ಈರೊಂಜಿ ಸಿನಿಕಿ ಇಂಚ ಬಂತೀನಿ ಬೋಲಿ ಕನೆಕ್ಟ್ ಆಲೆ ಏರಿಗ್ಲ ಕನೆಕ್ಟ್ ಆಲೆ ಅಂತ ತಮಾಷೆ ಬಂತೀನಿ ರೇ ನಮ್ಮ ನನ್ನೋರಿಗೆ ಸಪೋರ್ಟ್ ಮಾಡ್ಕೊಡು ಅಕುಲ್ ನಮ್ಮ ಸಪೋರ್ಟ್ ಮಾಡ್ಕೊಡು ಆಗ ನಮ್ಮಲ್ಲ ಸಪೋರ್ಟ್ ಮಾಡ್ಕೊಡವೆ ಸುಚಿ ರಮೇಶ್ ಒಂದು ಲೈಕ್ ಕೊರಿಯಾರ ಒಂದು ಲೈಕ್ ಕೊರ್ಲೇವೆ ಡಬಲ್ ಟ್ಯಾಪ್ ಮಾಡ್ಬಿಡಿ ಏರ್ಲಿ ಇಜ್ಜೇರಿ ಪನ್ಪೆ ಏರ್ಲಿ ಇಜ್ಜೇರಿ ಪನ್ಪೆ ಅಂದು ಪೂರ ಕಣ್ಣಿಗೆ ನೀರು ಪಾಡ್ಲಿ ಈ ಜನ ಕಣ್ಣಿಗೆ ಒಂಚೂರು ಮುಂಚಿತ ಪುಡಿ ಪಾಡ್ಲೇವೆ ಏಪಿ ಜೇಕಿ ಪೋಯ್ನಾ ವನಿತಾ ಹಾಂ ಬರ್ತಾ ಒಂಜಿ ಲೈಕ್ ಕೊರ್ರೆ ಲೈಕ್ ಮಿತ್ರ ಕೈ ಉಂಡತೆ ಗೊತ್ತಲೆ ಸುಚಿ ರಮೇಶ್ ಬೊಕ್ಕ ದಾದೆ ಗೊತ್ತನೆ ಲೈವ್ ಮನ್ಪುನಾಗ ಪೂರಲ ನಮ್ಮ ಮನ್ಪುಡು ದಾಯ ಗೊತ್ತುಂಡೆ ಕೆಲವು ಬ್ಯಾಡ್ ಕಮೆಂಟ್ ಈ ನಟ್ಟನಾಕಲು ಬರ್ಪ ಅವೇನು ಪೂರ ಗೆನ್ ಪುಡ್ಚಿ ಅವೇನು ರಿಪೋರ್ಟ್ ಬಂತು ಡಿಲೀಟ್ ಬಂದಾಕ್ಲಿ ಅತ್ತೆ ಬಿಗ್ ಬಾಸ್ ಒಂದು ಇಜ್ಜರ ಯಾಂತ ಉಪ್ಪುನಿ ಕೊಂಚ ಬೊಕ್ಕ ತೂಪೆ 10 ಬೊಕ್ಕ ಕೂಡ ಪಾಡ್ವೆ ಲೈವ್ ಮುಗಿ ಬೊಕ್ಕ ತೂಪೆ ಮುಳುಲ್ಲೇ ಇರತ್ತೆ ಎಂಕಲ ಬಿಗ್ ಬಾಸ್ ಬರೋ ಮುಳು ನೇಲೊಂದು ಇರತ್ತೆ ಈತ ನೆಪ್ಪೆರೆ ಎಂಕ್ ವನಿತಾ ದಾದಾ ಕನ್ಪರು ಯಾಲ್ನ ತಮಾಷೆ ಬನ್ನಿ ಅಂದು ಎಂಕುಲ್ಲ ತಮಾಷೆನೆ ಆ ಸುಚಿ ರಮೇಶ್ ಬ್ಲಾಗ್ ಕನೆಕ್ಟ್ ಆಲೇವೆ ಸಬ್ ಮನ್ಪುನಾರ ಲೈವ್ ಮಂತೊಂದಿಜ್ಜೇರು ನೆಕ್ಸ್ಟ್ ಲೈವ್ ಮನ್ಪುನಾಗ ಪೂರ ಜನಕ್ಕೆಲ್ಲ ಪೋಯಿ ಸುಚಿ ರಮೇಶ್ ಇದು ಎನ್ಮ ಗಂಟೆ ಬೊಕ್ಕದ ಲೈವ್ ದಿ ಓಡ್ಸಿರು ಈ ದೀಪರಂದ ಒಂಜಿ ಟೈಮ್ ಫಿಕ್ಸ್ ಮನ್ಪು ಇರೇ ಫ್ರೀ ಆಯ್ನದಾಗ ಅಪ್ಪಾಗ ಎಂಕುಲು ಬರ್ಪಾವೆ ಇರೇ ಸಪೋರ್ಟ್ ಮಲ್ಪ ಇರೇಗ ಅಪ್ಪಾಗ ಸಬ್ಬ ಹಾಪುಂಡು ವಾಚ್ ಟೈಮ್ ಹಾಪುಂಡು ವೀಡಿಯೋ ಪೂರ ತೂಪಾಯನು ಎಡ್ಡೆಂಡು ವೀಡಿಯೋ ಇಲ್ಲದ ಬಗ್ಗೆ ಮರ್ತದ ಬಗ್ಗೆ ಮಸ್ತ್ ಎಡ್ಡೆ ಅಡಿಗೆದೆಲ್ಲ ಮನ್ಪು ಮೇರ್ ಮಂದಿನ ಯಾನವರ ಕೋರಿದ ಕಜ್ಜಿ ಪಂಚನೆ ಮಂದೆ ಲಾಸ್ಟ್ ಒಂಜಿ ಬೇತೆ ಪಾಡಿಯರದೆ ಅವು ಯಾ ಮಂದೆ ಶೋಕಾತನು ಇದಾದ ಕನ್ಪರ್ ವನಿತಾ ಜೇಕೆನ್ನ ಪೊಯ್ಯರು ಒರೀಲೆ ಇಜ್ಜೆ ಇಜ್ಜನಕ್ಕು ಇಂಕ್ಲು ಒರೀಲೆ ಇಜ್ಜೆಗೆ ಕಣ್ಣು ತೂಜಿಜ್ಜಿ ಮಾರ್ರೆ ಈ ಏಪಿಗೆ ಕೊರ್ದು ಕಾದ ಕಾದ ಪೊಡಿ ಪಾಡ್ಲೆ ಕಣ್ಣು ಕಂದಿಯೇ ಯಾನು ನೇಲೊಡ್ಚಿರು ಓ ಮಸ್ತ್ ಸೂಪರ್ ಇದು ಮಸ್ತ್ ಖುಷಿ ಆಯ್ತು ಅಂದಿಯೇ ಬ್ಯಾಡ್ ಕಮೆಂಟು ಪೂರ ನಮ್ಮುಂಡದೆ ಐಕ್ ಪೂರ ಕ್ಯಾರೆ ಮನ್ಪರೆ ಬೆಳೆದೆ ತಕ್ಕೊಳವೆ ಪೂರ ಎಕಡೊಂಜಿ 2-3 ಜನ ಸೈತೇ ಪೋಯಿರ ಐಕ್ ಐಕ್ಲೆ ಒಂಜಿ ತತ್ತತ್ ನೆರಿಯ ಬಕ್ಕ ಮೊಕ್ಕಳು ಜನಕ್ಲು ಬಿಡ್ಪುಜೇರು ಅಕುಲು ಸರಿ ನೆರ್ಪೆ ಅಕುಲು ನೆರ್ಪಿರೋದು ಎನ್ನ ನೆರ್ ದಾಂಡು ಸಪೋರ್ಟಿವ್ ಥ್ಯಾಂಕ್ ಯು ವನಿತಾ ತೂಲೇರೇನು ದಾದೆ ಮೂಲ ಒಂದೇ ಏಪಿ ಇಲ್ಲಿರ್ತೆ ಅನ್ನು ಪೂಜಾರಿ ಆರ್ಕು ಇಟ್ದಾರು ನೆಟ್ ವನಿತಾ ಸಾಲಿಯನು ಬೊಂಬೈದಾರು ಜೆ.ಕೆ ಅನ್ನ ಕುದ್ರುಳಿದಾರು ಜೆ.ಕೆ ಬಂಡ ಗೋಪಾಲಕೃಷ್ಣ ಕುಡಲ್ ಒಳ್ಳೆರು ಮಸ್ತ್ ಜನ ಅಜ್ಜಿ ಬರ್ಪುಂಡು ಅಜ್ಜಿ ಕತೆ ಬರ್ಪುಂಡು ಕವಿತಾ ಸುಮಾರು ಜನ ಇತ್ತೀರಿ ಇತ್ತೇನೆಲ್ಲ ಇತ್ತೇರಿ ಇನ್ನೆಲ್ಲ ಬಂದ ಕೋಪ ಬರ್ಬಿಡ್ರಿ ಅಂದಿ ನಮ್ಮ ಕಾರ್ಕಳ ಅಂದಿ ಕಾರ್ಕಳಗೆ ಮೋಲ ಉಡುಪಿ ಏರು ವನಿತಾ ಇತ್ತೆ ಬಾಂಬೆ ಡುಪ್ಪುನು ಆಲಿತ್ತ ಎಲಂಜಿ ಬರ್ರೆ ಅಲ್ಲಿ ಉಡುಪಿ ಜೆ.ಕೆ ಅನ್ನ ಪೋತೇರಾರು ಪಾಪ ಅದು ಪೋಯರ ಇತ್ತೆ ಬರುವೇರು ಟೆನ್ಷನ್ ಮುಂಚಿ
అరే కనెక్ట్ అవ్వాలి అన్న పూజారి సుచిర మెస్సిగు కనెక్ట్ అవ్వాలి వనిత ಸುಚಿರ ಮೆಸ್ಸಿಗೂ ಸಬ್ಬಲ್ಲೇವಾ ಕನೆಕ್ಟ್ ಆಲಿ ನಮ್ಮನೆ ಅವು ಎನ್ನ ಫ್ರೆಂಡ್ನ ಅತ್ತಿಗೆ ಆಯ್ತಾ ಇದು ಮೊಲ್ಲ ಮಧುನ ಯಾಲ್ ನಾಲ್ ಒಟ್ಟಿಗೆ ಬೇಲೆ ಮಂತಿದ್ದೀನಿ ಬಾ ನೆಟ್ ಐಸ್ ಕ್ರೀಮ್ ಡೇಟ್ ಕಾರ್ಕಲಡು ಕೋರಿಂಡ ಕೋರಿ ಆಕಲಿಲ್ಲ ದಿನೋಲ ಮೀನು ಕೋರಿ ಬಿರಿಯಾನಿ ಸುಕ್ಕ ಪೂರ ಉಂಡು ಅದೇ ಸುಚಿ ರಮೇಶ್ ಕಾರ್ಕಲಡು ಕೋರಿ ಉಂಡಾಗ ಕೋರಿ ಪೂರ ಉಂಡದೆ ದಿನೋಲ ಕೋರಿ ಮನ್ಪೇರು ಅರ್ನ ಅಡಿಗೆ ತೂಲೆ ಸೂಪರ್ ಅಪ್ ಬೋರಿಂಟು ಬೋರಿಲ್ಲ ತಿಪ್ಪೇರ ಆರು ತಿಂತೇರು ಅತ್ಯ ರೋಲೆಕ್ಸ್ ಓ ಕಿಶೋರು ಈ ಪೋಯಿನ ಮಾರಯ್ಯ ಬುಡ್ದು ಎಂಕಿ ಲೈಕ್ ಏತಾತನು ಅನಿತಾ ಬೋರಿ ಅತ್ತಿ ದಾಯಿಗೆ ಬೋರಿ ತಿನ್ಪರತ ಇರು ಬೋರಿ ತಿನ್ಪುಜಾರ ತಿನ್ನೆ ఎవరు ಬೋರಿ ತಿನ್ಪರತ ಇರು ಓ ಅತ್ತಿಗೆರ ಒಟ್ಟಿಗೂ ಈರು ಇರ್ತೀನಿ ಏಪಲಾಪನೊಂದು ಇರ್ತೀರ ಅಂದು ಯಾನೇ ಇರ್ತೀನಿ ಅಲ್ಲ ಒಟ್ಟಿಗೆ ಇರ್ತೀನಿ ಹಾಲು ಕ್ಯಾಶರ್ ಅದು ನಮ್ಮಲ್ಲ ಹಾಲು ಹೆಂಗೆ ಹೆಲ್ಪ್ ಮಾಡಿ ಐಸ್ ಕ್ರೀಮ್ ಅನ್ಪನ ಪುರ ಹೆಂಗೆ ಒಟ್ಟಿಗೆ ಇರ್ತೀನಿ 2 ಜನ ಅಲ್ಡೆ ಕೇಳಿ ಮಾತ್ರ ನಂಬರ್ ಉಂಡು ಕೋರಿಗೆ ಮಾಲುಂಡ ಕೋರಿಗೆ ಮಾಲು ಜೀರು ಮಾಲಾಲೆ ನಮ್ಮ ಪೂರ ನಾನ್ ವೆಜ್ ಅಂದಲೆ ತುಲೆ ಏಪಿ ಆರ್ ಪೂರ ಸುಚಿ ರಮೇಶ್ ಪೂರ ನಾನ್ ವೆಜ್ ಇರೀಗ ಮಾಸ ಓಡದೆ ಬೋರಿಡ ಅಂಡ ಮೊಳ್ಳ ಮಾಸಪ್ಪು ಅರೆಗ ಅನ್ನ ಕೊಂಚ ಕೋರಿ ಪೂರ ಕೊರ್ಲೇವೆ ಆ ಜನ ತರಕಾರಿ ಜಪ್ಪುಜಿ ಆರ್ ಕಿನ್ನಿ ಕೋಳಿದಾರಿ ಸುಚಿ ರಮೇಶ್ ಮೇರುಲ್ಲದ ಅನ್ನ ಪೂಜಾರಿ ಕಿನ್ನಿ ಕೋಳಿ ಕಟೀಲ್ ಇಪ್ಪುನಿ ಮಾತ್ರ ಕುವೈಟಡು ಈ ಸರ್ತಿಂಗ್ಲೆ ಮಸ್ತ್ ಗಮ್ಮತ್ತುಂಟು ಕಂತು ಕೊರ್ಪೇರು ಪೂರ ಒಂಟೆ ಒಂಟೆಜ್ಜಿ ಕುದುರೆ ಕುದುರೆ ದಾಂಡ ಕೊರ್ಪೇನ್ ನಾನು ಅಲ್ಪ ಪಣಂಬೂರು ಬೀಚ್ ಇರ್ಕೊಂಡ ನಾನು ಕುದುರೆದ ಕಂತು ಕೊರ್ಪೇನ್ ಪಡಿಕೆನಾ ಕುದುರೆದ ಪಡಿಕೆನಾ ಪರ್ಪರತ ಇರು ಗಂಗಸರ ಆಯ್ತು ಕುದುರೆದ ಪಂಡಕಿ ಕೊರ್ನಾಗೆ ಆಯ್ತು ಬರ್ಪಿರ ಗುಪ್ಪೇರಿಗೆ ಅಂದಿಯೇ ಸತ್ಯ ಸುಳ್ಳತ್ತು ವನಿತಾ ಅರೆಗೊಂಚೂರು ಕುದುರೆದ ಕಾರ್ಕಲಡು ಸ್ವಾಗತ ಬಾರುಂಡು ಈ ಜನ ಪೂರ ಗೊತ್ತುಂಟು ಮಾರ್ರೆ ಅರಿಗೂ ನಾಯ್ದ ಮಾಸ ಕೊರ್ಲಿ ಅವು ತಿನ್ಪೇರಾರು ಗೊತ್ತಿಜ್ಜಂದ ಪಂಡ ತಿನ್ಪೇರು ಅತ್ತೆ ನಾಯ್ದ ಮಾಸ ತಿನ್ಪಾರತ ಅವಳು ತೂಲೆಗ ವನಿತಾ ಕಾರ್ಕಲಡು ಸ್ವಾಗತ ಬಾರುಂಡುಗೆ ದೇವರ ಈ ಜನ ಒಂಜಿ ಪೋಯಿಟ್ ಕುಲ್ದಿನ ಬಾರ್ದ ನರಡು ಕುಲ್ದಿನ ಅಂದು ಗೊತ್ತಾಪು ಜೇಂಟು ಊರೆಲ್ಲ ಗೊತ್ತುಂಡರೆ ಅಂದು ಉಂಡು ದಾದ ಹೊಡಿತ ಮೆಲ್ಲ ಪಲ್ಲೆ ಮಾರ್ರೆ ಕಿಂದಿ ಕೊಲ್ಲಿದಕ್ಕಲು ಪಾರ್ ಬರ್ವೇರು ಈರ್ ಪೋಡಿ ಜರತೆ ಪೂರ ಗೊತ್ತುಂಡು ಅತ್ತಿ ಈರ್ ಪೋಡಿ ಜರತ ಏಪಿ ಪಂಪನಿಕ್ಕದಾನಿ ದೇ ಕಿಂದಿ ಕೋಲಿದ್ರೆ 2 ಜನ ಬರೋದಿತ್ತೇರಿ ಇತ್ತೆ ಮಾತಾಡ್ದ ಅದನ್ನ ಫ್ರೀ ಇಜ್ಜಿರಕಲು ಇಜ್ಜಿನ ಬರ್ಪೇರಕಲು ಹಿರೇನ್ ತೂಪೇರು ಓ ಅಂದೆ ಪೂರ ಸಪೋರ್ಟ್ ಮಲ್ಪಲೆ ಯಾನ್ಲ ಸಪೋರ್ಟ್ ಮಲ್ಪೆ ದಾಯ ಪಂಡ ನಮ್ಮ ಫಸ್ಟ್ ತುಳು ಸಪೋರ್ಟ್ ಮಲ್ಪೊಡು ನಿಜ ವನಿತಾ ಸುಚಿ ರಮೇಶ್ ಬ್ಲಾಗ್ ತುಲೆ ಸಪೋರ್ಟ್ ಮಲ್ಪಲೆ ಮಾತಾ ಆರ್ಲ ಸಪೋರ್ಟ್ ಮನ್ಪೇರು ನಮ್ಮಲ್ಲ ಸಪೋರ್ಟ್ ಮನ್ಪೋಡು ಆರ್ ಲೈವ್ ಮನ್ಪಿನಾಗ ನಮ್ಮ ಮಾತ ಲೈವ್ ಪೈ ರಮೇಶ್ಗೆ ಹಾಯ್ ರಮೇಶ್ಗೆ ಇಲ್ಲಿ ಸುಚಿ ರಮೇಶ್ ಬ್ಲಾಗ್ ಇದ್ದಾರೆ ಅವರಿಗೆ ಸಪೋರ್ಟ್ ಮಾಡಿ ಆಯ್ತಾ ನೀವು ಮಾಡಿ ಅವರು ರಿಟರ್ನ್ ಮಾಡ್ತಾರೆ ಅಕ್ಕ ಬನ್ನಿ ಬನ್ನಿ ನೇ ಏಪಿ ಪನ್ಲೆ ಮಾರ ಪಲ್ಲೆ ಹತ್ತು ಪನ್ಲೆ ಹೇಳಿ ಪನ್ಲೆ
ನೇ ರಮೇಶ್ ಹೆಂಗೆ ಕಮೆಂಟ್ ಮನ್ಪ್ಲೆ ಮಾರೆ ಹೆಂಗಿನ ತಿಕ್ಕೊಂಡಿದ್ದು ಚಾನಲ್ ಒಂಜಿ ಲೈಕ್ ಕೊರ್ಲೆ ರಮೇಶ್ ರಾಜೇಶ್ ರಮೇಶ್ಗೆ ಹಾಕೇರು ಬರ್ತದು ಯಾಕಂದ್ರೆ ರಮೇಶ್ ಬಂದು ಬರ್ತಿರ್ತೀರಿ ಮಾರ್ರೆ ಇಜಿನ ಹೆಂಗಿತ್ತು ಹಾಕುದು ಇದು ಲೈಕ್ ಕೊಡ್ಲಿ ಅವಿ ರಾಜೇಶ್ ಕೆ ಒಂದು ಲೈಕ್ ಕೊಡಿ ಆಯ್ತಾ ಇದೇಗ ದಾದಿ ಪೋಡಿಗೆ ಅನ್ನ ಆ ಜನ ಪೋಡಿದು ಚಂಡಿ ಪುಂಡಿ ಆತನು ವನಿತಾ ಪಾರ್ಕಿಂಗ್ ಅಂಡ ಪ್ಯಾಕಿಂಗ್ ಅಂಡ ಪಾರ್ಕಿಂಗ್ ಅಂಡ ರಾಜೇಶ್ ಸುಚಿ ರಮೇಶ್ ಇದ್ದಾರಲ್ಲ ಉಳ್ಳರತ್ತೆ ಯಾರಿಗೆ ಕನೆಕ್ಟ್ ಅಲ್ಲೇವಿ ಆರ್ಲ ಇರೇ ರಿಟರ್ನ್ ಮನ್ಪೇರು ಎರಡು ಚಾನಲ್ ಉಂಡು ಹೊಸತು ಜಾಯಿನ್ ಮನ್ಪಲೆ ಏನು ಅಂತೆ ಬಿಗ್ ಬಾಸ್ ತೂಪೆ ಅವೇ ಓಕೆ ಸುಚಿ ರಮೇಶ್ ಬಿಗ್ ಬಾಸ್ ತುಲಿ ಅವೇ ತೂಲಿ ಓಕೆ ಮೇ ರಾಜೇಶ್ ಇರೇಗ ಕನೆಕ್ಟ್ ಆಪೇರವೇ ಅರೆ ರಿಟರ್ನ್ ಮನ್ಪಲೆ ಬೊಕ್ಕ ಇಜ್ಜಿ ಮಾರ್ರೆ ಮಲ್ಪೊಡು ವನಿತಾ ಅನ್ನು ಪೂಜಾರಿ ಸುಚಿ ರಮೇಶ್ ಕನೆಕ್ಟ್ ಅಲ್ಲೇ ನೆನಪಿಡು ಸಬ್ ಮನ್ಪಲೆ ನಮ್ಮ ಊರ್ದಕ್ಲೆ ನಮ್ಮ ಸಪೋರ್ಟ್ ಮಂತಿಜಿನ ಪಿದೇದಕ್ಲೆ ಸಪೋರ್ಟ್ ಮಂತ್ ದಾದ ಪ್ರಯೋಜನ ಉಂಡು ಪಲ್ಲೆ ಅಕುಲು ಮಲ್ಲ ಯೂಟ್ಯೂಬರ್ ಆಯ್ಬಕ್ಕ ನಮ್ಮನ್ನು ಗೆನ್ಪುಜೀರ್ ಮಾರೆ ನಮ್ಮನ್ನು ಗೆನ್ಪುಜೀರ್ ಕಾರ್ಕಳದಾರತ ಪೂರ ನಮ್ಮವೇ ನಮ್ಮ ಊರ್ದಕ್ಲೆ ತುಳುನಾಡ್ದಕ್ಲೆಗೆ ನಮ್ಮ ಸಪೋರ್ಟ್ ಮನ್ಪೊಡೆಪಲ್ಲ ಈ ಕುಡ್ಲಾಡ ಬಾಂಬೆಡು ಬ್ಯಾಂಗ್ಳೂರ್ದೆಲ್ಲ ಏಪಿ ನಂಚಿಂದಕ್ಲೆ ಸಪೋರ್ಟ್ ಮನ್ಪೊಡ್ಚಿನದು ಆರ್ವಾಗ ಗೆನ್ಪುಜೀರ್ ದೇ ಈರೊಂಜಿ ಚಾನಲ್ ಮನ್ಪುಲೆ ಮಾರ ಏಪಿ ಮನಸಾಂಡ್ಗೆನ ಏನ ಎನ್ನಾತಿಸಿ ಥ್ಯಾಂಕ್ ಯು ರಾಜೇಶ್ ಮಾಡಿದ್ರ ಅವ್ರಿಗೆ ಕನೆಕ್ಟ್ ಮಾಡಿದ್ದೀರಾ ಆಯ್ದ್ರ ನೀವು ಸುಚಿರಮಸಿಗೆ ಸಬ್ ಮಾಡಿ ಆಯ್ತಾ ಅವ್ರು ರಿಟರ್ನ್ ಮಾಡ್ತಾರೆ ಇದಕ್ಕೆ ಹೆಂಗೆ ರಾಜೇಶ್ ಕನ್ನಡನಾ ತುಳುವ ಬಂದು ಅರ್ಥ ಅಪ್ಪಜಿ ಕನ್ನಡನಾ ಥ್ಯಾಂಕ್ ಯು ಹಾಯ್ಗೆ ಬಿಗ್ ಬಾಸ್ ಇದ್ದಾರ ಯಾರು ಬರ್ಪೆತ್ತೆ ಯೋ ದೇವರೇ ಇಲ್ಲಾಗೆ ಹಾಗೆ ಅಲ್ಲ ಅವರಿಗೆ ಕನೆಕ್ಟ್ ಆಗಿ ರಾಜೇಶ್ ಅವರೇ ನಿಮಗೆ ಕನೆಕ್ಟ್ ಆಗ್ತಾರೆ ಅವರು ಯಾನೇಲು ಈರ್ನೇಲುಡ್ಚಿ ಅನ್ನುವನ್ನ ಚೆನ್ನಲ್ ಮನ್ಪ್ಲೆ ಯಾನ್ ಫುಲ್ ಸಪೋರ್ಟ್ ತುಳುವ ರಾಜೇಶ್ ತುಳುಗೆ ಯಾನ ಸಪೋರ್ಟ್ ಮನ್ಪೆ ಏಪಿ ಯಾನ್ಲೇರಿಗೆ ಮಸ್ತ್ ಸಪೋರ್ಟ್ ಮನ್ಪೆ ಅವಿ ಈರೆಗೆ ಎನ್ನ ಫುಲ್ ಸಪೋರ್ಟ್ ಇರಿ ಲೈವ್ ಮನ್ಪಲಿ ಬೊಕ್ಕ ಚಾನಲ್ ಮನ್ಪಲಿ ವಿಡಿಯೋ ಮನ್ಪಲಿ ಫಾರಿಂದ ಯಾನ್ ತುಪ್ಪ ಯಾನ್ಲ ಅವನಿತ್ತಲ್ಲ ಖಂಡಿತ ಬರ್ಪ ರಾಜೇಶ್ಲ ಬರ್ಪಾರ ರಾಜೇಶ್ಲ ಬರ್ತೀರಿ ಪೈ ಈ ಟೆನ್ಷನ್ ಮನ್ಪಚ್ಚಿ ಇರೋಂಜಿ ಮಲ್ಲ ಜನ ಮನ್ಪುಗ ಯಾರು ಮಲ್ಪುಜಿ ವನಿತಾ ಮ್ಯಾಮ್ ಹೆಂಗೆ ಬರ್ಚಿ ಬರ್ಚಿನ ಬೋಲೆನ್ ಚೆಡ್ಡನ್ ಅಂಚನೆ ಅರೆಗೊಂಜಿ ಸಪೋರ್ಟ್ ಮನ್ಪಲೆ ವೇಪಿ ಇನ್ನ ಒಂಜಿ ಸಬ್ಬು ಒಂಜಿ ಲೈಕ್ ದಾಲ ಆಪುಜಿ ಇನ್ನ ಕಂಟಲ ಬೊಬ್ಬುಜಿ ಕಾಸ್ಲ ಬೊಬ್ಬುಜಿ ಅವಿ ಇನ್ನೊಂಜಿ ಹೆಲ್ಪ್ ಆಪುಂಡು ಮಾತ್ರ ಇರ್ನ ಅರೆಗೆ ರಡ್ಡು ಇಲ್ಲಿ ಜೋಕುಲು ಸುಚಿರಮಿಸಿರಿ ಎಲ್ಲಿ ಜೋಕುಲ್ಲ ಒಂಜಿ ಪೊನ್ನೊಂಜಾನು ಅಗುಲ್ಲ ಐಟು ರೀಲ್ಸ್ ಬಂದಿರು ಶೋಕ ಆತನು ಐಟು ಇಂಕು ಇಷ್ಟ ಆತಿನ ರೀಲ್ಸ್ ಬಂಡ ಒಂಜಿ ರೀಲ್ಸ್ ಏರ್ನ ಗೊತ್ತುಂಡೆ ಸುಚಿ ರಮೇಶ್ನ ರೀಲ್ಸ್ ಗೊತ್ತುಂಡೆ ನಮ್ಮ ಓ ಪಿಕ್ಚರ್ದ ಮೆಗ್ದಿಲ ಪಲ್ಲಿನಲ ಶ್ರುತಿನಲ ಕಲನ ಕರ್ಪೂರದ ಗೊಂಬೆಡೊಂಜಿ ಪದ್ಯ ಉಂಡು ಗೊತ್ತುಂಡೆ ರಡ್ಡು ಜಡ್ಡ ಐಟ್ ಮೆರ್ನ ಮಗಲ್ಲ ಸುಚಿ ರಮೇಶ್ ಸುಚಿನ ಮಗಲ್ಲ ಬಕ ಎನ್ನ ಫ್ರೆಂಡ್ ಇತ್ತಾಳು ಮಧುನ ಅಲ್ಲ ಮಗಲ್ಲ ಇವತ್ತು ಶೋಕ ಆತನು ತಬ್ಬಲಿಯ ಪದ್ಯ ಉಂಡದೆ ಅಲ್ವೇಕೆ ಸೂಪರ್ ಆತನು ಸುರೇಶ್ ಪೂಜಾರಿ ಹಾಯ್ ವನಸಾಕ ವನಸ್ಸು ನಾನಾವಡು ಎಂಕು ಪೂರ ಚಾನೆಲ್ ಕೂಡ ಒಂದು ಎಂಕು ಬೇಡ ಎನ್ನ ಜಾಬ್ 14 ವರ್ಷ ಆಪುಂಡು ಅವೇ ಯಾವ್ ಮಲ್ಲ ಜನ ಬೊರ್ಚಿ ಬೊರ್ಚಿ ಮಲ್ಲೆಜ್ಜಿ ಯಾನ್ ಒಕ್ಕಡೆ ಪಂಡಿ ನೀಡಿ ವನಿತಾ ಈರ್ ಮನ್ಪುಲಿ ಚಾನಲ್ ವನಿತಾ ಮನ್ಪುಲಿ ರಾಜೇಶ್ ಒಂದು ಲೈಕ್ ಕೊಟ್ರ ನೀವು ನನಗೆ ಸುರೇಶ್ ಪೂಜಾರಿ ಒಂಜಿ ಲೈಕ್
ಒಂಜಿ ಲೈಕ್ ನಿಮ್ಮ ಅಮೂಲ್ಯವಾದ ಹಸ್ತದಿಂದ ನಮಗೆ ಒಂದು ಲೈಕ್ ಕೊಡಿ ಆಯ್ತಾ. ನೀ ಮೇರು ಮನ್ಪುಲೆ ಚಾನಲ್ ಅಂದೇ ಬಂದಿದ್ದ ಈ ಮನ್ಪು ಅಮ್ಮ ಬರ್ಪ ಸೋಬಡ ಬಂಡೆ ಮನ್ಪುಲ ಬಂಡದು ಹಾಲು ಮಂತಿಜಲ್ ಕೈಕ್ ದಾದನ ತಾಗದಿಂದ ನಾನು ಪಾತ್ರೆ ತಡವೆ ಸುರೇಶ್ ಪೂಜಾರಿ ಕೊರಿಯರಾ ಥ್ಯಾಂಕ್ ಯು. 90 ಪಾಡುನ ಪದ್ಯ ಇಜ್ಜ 90 ಪಾಡುನುಂಡು ಒಂಜಿ ಆಯ್ ಬಾಲೆ ಮಂದೆ ಬಾವ ಬಂದರು ಉಂಡು ಕೆಲ್ಲಿ ಜೋಕುಲಿ ಬಾವ ಬಂದರು ಪದ್ಯ ಡ್ಯಾನ್ಸ್ ಮನಿ ಐಟ್ ಶೋಕ್ ಆತಂದು ಅರ್ನಲ ಎಲ್ಲಿ ಮಗಿಯಲ್ಲಿ ಆಯ್ ಬಾವೆ ಆಯ್ ಮಾಲ ಬರ್ಪುನು ರಡ್ಡು ಜೋಕುಲಿ ಇಟ್ಟು ಬಾವ ಬಂದರು ಬಂದ್ರೆ ಹೆಡ್ಡೆ ಆತನು ಯಾ ತೂಕ ಲಾಕ್ಸ್ ರೀಲ್ಸ್ ಶೋಕ್ ಆತ ನಿಂಗೆ ಜೋಕುಲ್ನ ಕಲ್ಲಬುರ ಐಕೆ ಪನ್ನಿ ತೂಲೆ ಜೋಕುಲ್ಲ ಐಕೋಸ್ಕರ ಇಲ್ಲಿ ಜೋಕುಲು ಐಕೆಲ್ಲ ರೀಲ್ಸ್ ತೂಲೆ ಸೂಪರ್ ಆತನು ರೀಲ್ಸ್ ತೂದು ಅಂಚನೆ ಬರೋಡ್ಚಿ ಒಂಜಿ ಕಮೆಂಟ್ ಮಂತ್ಲಿ ఒక ಸಪೋರ್ಟ್ ಮಂತ್ಲಿ ಒಂಜಿ ಸಪೋರ್ಟ್ ಮಂತನ ದಾಲ ತೊಂದರೆ ಇಚ್ಚಿ ನಮ್ಮ ಊರ್ದಕ್ಕಲ್ಲ ಅದೇ ಆಯ್ತು ಮಸ್ತ್ ಸಪೋರ್ಟ್ ಮಂತ್ಲಿ ದುಂಬ ಪಂಡ ಹೆಂಗೆ ದಾಲ ಇತ್ತಿಜಿ ಗೊತ್ತದೆ ಹೆಂಗೆ 36 ಸಬ್ ಇತ್ತೇರು ಯಾರು ಅಂಚನೆ ಪಾಡ್ದು ಬುಡ್ದಿತ್ತೆ ಕೊರಗಜ್ಜನೇ ಪಾಡದಿತ್ತೆ ಒಂಜಿ ವರ್ಷದ ಬೊಕ್ಕ ಹೆಂಗೆ ಗೊತ್ತಾಂಡು ಒಂದು ಇಂಚ ಪಾಡ್ ನಾವು ಬಂದು ಪಂಡದು ಎನ್ನ ರೀಲ್ಸ್ ಪಾಡ ಸ್ಟಾರ್ಟ್ ಮಂತೆ ಎನ್ನ ಹಸ್ಬೆಂಡ್ ಪೇರು ಮಾರ ದಾಯಗ ನೆರ್ಪುರು ಅನಿತಾ ಅನ್ನು ಮಂದಿನಿಗ ಹಾಂ 1 ಅವರ ದಾದಿ ಸುರೇಶ್ ಗೊತ್ತಾಯ್ಜಿ ಟ್ರಂಪ್ ಪಂದು ಒಂಟ ಯೂಟ್ಯೂಬ್ ಜಾಸ್ತಿ ಬರ್ಪಲೆಕ್ಕ ಮಲ್ಪೆ ವನಿತ ಮ್ಯಾಮ್ ವಾ ಟ್ರಂಪ್ ಇರಿ ಸಂಬಂಧನ ಮಾಮು ಇದ್ನ ಟ್ರಂಪು ಅಂದೆ ರಾಜೇಶ್ಗೆ ಹಾಯ್ ರಾಜೇಶ್ ಕನೆಕ್ಟ್ ಮಂತ ಆಯ್ರ ಆರೆಗು ತೂಡೆ ಕೆರ್ನ ಕಡೆ ಏತು ಜನ ಪೂದರೆ ಸಪೋರ್ಟ್ ಮನ್ಪೇರು ಬಂಡದು ಮನ್ಪುಲೆ ಯೂಟ್ಯೂಬ್ ಚಾನಲ್ ಇತ್ತಿನಾಗ ಸಪೋರ್ಟ್ ಮನ್ಪುಲೆವೆ ಖಂಡಿತ ರಿಟರ್ನ್ ಮನ್ಪೇರಾರು ಸಪೋರ್ಟ್ ಮಂತದ್ದು ಒಂಜಿ ಕಮೆಂಟ್ ಪಾಡ್ಲೆ ಹಾಯ್ ಇಂದು ನೈಸ್ ಪಾಡ್ಲೆ ಹಾಯ್ ಪಾಡ್ಲೆ ದಾದನ ಕಮೆಂಟ್ ಬಂತಲ್ಲ ಆ ಕಮೆಂಟ್ಗೆ ರಿಟರ್ನ್ ಬರ್ಪೇರವೆ ಇಜ್ಜಿಂದು ಬನ್ನೋಡ್ಚಿ ಎಲ್ಲ ಎನ್ನ ಚಾನಲ್ಗೆ ಬತ್ತಿನಾಗ್ಲಿ ಸಪೋರ್ಟ್ ಮನ್ಪುಲೆ ನೆರ್ಲಗಿರ್ಲ ನೇರಡು ವನಿತ ಮ್ಯಾಮ್ ಏರು ವನಿತನ ಖಂಡನೆಗ ನೆರಡು ಆರು ಪಂಡೇರು ಬಂದು ನೆರ್ರೆ ಪೋರ್ಚಿ ವನಿತವ ಆರು ಮಸ್ತ್ ಬಂತೆ ಈಗ ನೀವು ಒಳ್ಳೆ ಕಿಶೋರು ರಿಲ್ಯಾಕ್ಸ್ ಓ ಹರಿ ನೇಲು ದೇವರ ಇರೇ ನೇಲರ ಬನ್ನತ್ತು ನೇಲು ನಮ್ಮ ಬಲ್ಲು ಕಡಿವು ಇರು ಸಪೋರ್ಟ್ ಮಂತ್ರ ಬನ್ಯ ಇರು ನಾನೇ ಇಲ್ಲೇ ಯಾನ್ ಗ್ಯಾರಂಟಿ ಸ್ಕ್ರೀನ್ ಶಾಟ್ ತೆತ್ತದು ಮೀನು ಕಡು ಪುಡಿಸಿ ಬಂದ ನಿಂಚಲೆಪ್ಪಲೆ ನೇಲವಿರಿ ನಾನವೇ ತೂಕ ಈ ರೀತಿ ನೇಲ್ ಬರೋದು ನಾನು ತೂಕ ತೂಲಿ ನೇಲ್ ಯಾರು ಚೆರಿ ಮನ್ಪನ್ ಉಂಟುಲಿ ನಾನೇ ಇಲ್ಲದೆ ಗೊತ್ತಾಗ वनिता रोल नेल बनावा ఎంత పేరు बड़ा अपने को बोनस मंथली पुल्ले बोनस मंथली अवे ಇದು बोनस मंथली ಗಂಟೆ 10:47 ಆಂಡು ಎನ್ಮರೆಕ್ ಬೈದೆ ಎನ್ಮರೆ ಓರ್ಮ ಗಂಟೆಗೆ ಒಂಜಿ ಓರ್ಮರೆಕ್ ಒಂಜಿ ಗಂಟೆ 10 2 ಗಂಟೆ ಆಂಡ್ ಎನ್ನ
ಇದು ನೇಲಿ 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 ಎಂತ ನೇಲಿ ಎಷ್ಟು ನೇಲ್ತೀವಿ ನೋಡುವ ಅಷ್ಟು ನೇಲಿ. ನಾನೇ ಅಂತ ಹೇಳೋದಿಲ್ಲ ನೇಳಿದ್ರೆ. ಕೋಡೆ ಗುರುವಾರನ ಕೋಡೆನ ಇದು ನೇಲೊಂದಿತ್ತೀನಿ ಮುರಣಿಯ ಇಜ್ಜಿ ಮಧ್ಯಾಹ್ನ ಕೋಡೆದ ಹತ್ತೊಂದು ಮುರಾಣಿದ ಬಲೆ ವೆಜ್ ಉಂಡು ಬಲೆ ವೆಜ್ಜಾ ಹೋಟೆಲ್ಗೆ ಬೋಡು ವೆಜ್ ಉಂಡಿಗೆ ವೆಜ್ ನಿನ್ನ ವೆಜ್ ಏರೇ ಬೋಡು ಎಂಕು ಬರ್ಚಿ ನಮ ಕೊಕ್ಕ ಎಂಕು ಕೊಕ್ಕ ಮೀನಾವಡು ಇನಿ ಪುಳಿ ಮುಂಚಿ ಈ ಹೋಟೆಲ್ ಬೋಲೆ ಮನಸ್ಸು ಬಂತಾರೆ. ವನಿತಾ ಇತ್ತ ಬರ್ರೆ ಪನ್ಪೇರು ಎಲಂಜಿ ಬಲ್ಲಿ ಏರ್ಪೋರ್ಟ್ಗೆ ಇನಿ ಫ್ರೈಡೆ ಎಂಕಿಜ್ಜಿ ಹೋಗ್ಲ ಎಂಟು ಫ್ರೈಡೇಲಿ ಇಜ್ಜಿ ಮಂಗಳವಾರ ಎಲ್ಲ ಇಜ್ಜಿ ಕೋಡೆ ನೇಲಿನಿ ಗುರುವಾರ ಮೂಜರಿ ಇತ್ತು. ಹ್ಯಾಪಿನೆಸ್ ಭವ್ಯ ಯಾನೆ ಪಂತೀನಿ ರೇ ಪಾರವೆ ಈ ನೇಲು ನಿಜಾದೆ ಯಾನೆ ಪಂತೀನಿ ಅರ್ನೆಗೆ ಪೋಯರ ಆರ್ಲ ಮೆರ್ಲಾಕನೆ ಸುಚಿ ರಮೇಶ್ ಬರ್ತಿರತ್ತೆ ಅಂಚೆನೆ ಬರ್ತಿತ್ತೇರು ಅರೆಗೊಂದು ಸಬ್ ಮನ್ಪುಲೆ ಪೂಲೆ ಬಂತೆ ಪೋಯಾರು ಇತ್ತ ನೆಕ್ಲ ಪಂಡೆ ಆರ್ ಲೈವ್ ಮಂತೊಂದು ಇಜ್ಜೇರಿತ್ತು ಸುಚಿ ರಮೇಶ್ ಕಾಲಿ ಅರ್ನ ಚಾನಲ್ ಉಂಡು ಎನ್ಮನುತ್ತ ಚಿಲ್ಲರು ಸಭಾ ಆತೇರು ಐಕ್ ಬನ್ನಿ ಅರೆಗೊಂಚು ಸಭಾಲೆ ಅರೆಗೊಂಚು ಕಮೆಂಟ್ ಮಂತ್ಲೆ ಅರ್ನ ವೀಡಿಯೋ ತುಂಬ ಖುಷಿ ಆಗ್ತದೆ. ಅರಡಲ್ಲ ಪೂರ ತರಕಾರಿ ಇಜ್ಜಿ ವೆಜ್ದಂಡು ಎನ್ನ ಫ್ರೆಂಡಿಗೆ ಬಾಯ್ಕೆ ಪಾಡ್ದು ನಮ್ಮದು ಪಾಪ ಅಲ್ಲಿ ಮುಂಚೆ ತಿಂಗಳು ಬಂದಿನ ನಾಲ್ಕು ಪುನಃ ನಾನು ಒಟ್ಟಿಗೆ ಬೇಲೆ ಬಂದೀನಿ. ಈರ್ನ ಪೂರ ಅಲ್ಪ ತೂಪ ದಾದೆ ವನಿತಾಗೆ ಈ ಕಿಶೋರ್ಲ ಬರ್ತೀನಿ ರೋಲೆಕ್ಸ್ಲ ಬರ್ತೀನಿ ಸರ್ತ ಪೋಯ್ನಿ ಜೇಕೆನ್ನೆಲ್ಲ ಪೋಯ್ನಿ ಜೇಕೆನ್ನ ದೂರ ಪೋಯ್ನಿ ವನಿತದಾದಗೆ ಅಲ್ಪಪುರ ಅಲ್ಪ ತೂಪನ್ನು ನನ್ನ ವನಿತಾ ನನ್ನ ಏಪ ಉರುಗು ಅಲ್ಲೆಲ್ಲ ಬಿದ್ದೊಡ್ಡಿಗೈತೆ ಉರುಗು ಅಥವಾ ವನಿತಾ ಮಮತಾ ರಮೀಸ್ ಮಮತಾಜ್ ರಮೀಸ್ ಮಮತಾ ರಮೀಸ್ ಹಾಯ್ ದಾದಿ ನಿದ್ರೆ ಬರುಂದುಂಡ ಇಜ್ಜಪ್ಪ ಯಾನ್ చెప్పు ಕಲ್ಪನೆ ಬತ್ತಿ ಯಾಲ್ನ ಬೊಬ್ಬೆ ಒಡೆ ಬೊಬ್ಬರಿ ಇದು ನೇಲರೇನಾ 15 ಬೊಕ್ಕ ಪೂಜಿ ಒತ್ತೆ ದಿನ ಲೈವ್ಗು ಆ ವನಿತಾ ಓಕೆ
ಅವ ಟೆನ್ಷನ್ ಇಜ್ಜಿ ಈ ದಿನ ಬಂದು ಸಪೋರ್ಟ್ ಮಾಡ್ತಾತ. ಥ್ಯಾಂಕ್ ಯು. ಯಾ ಅಲ್ಲ ಪಾಡಿ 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 ನಂಗೆ ಗುರ್ತ ಸಿಕ್ಕಿತ್ತು ನಿಂದ ಆಯ್ತಾ. ಲೈಕ್ ಕೊಡು ನೀನು. ನೆಕ್ಸ್ಟ್ ಇಯರ್ ಬರ್ರೆ ಇಜ್ಜ, ನೆಕ್ಸ್ಟ್ ಇಯರ್ ಬರ್ರೆ ಇಜ್ಜ ಅಂದಕ್ಕೆ ನಾ ಬರ್ರೆಪ್ಪು ಜೇಕೆ ಅನ್ನ ಪಾಪ ಅಮ್ಮಗು ಹುಷಾರಿಜ್ಜತ ಅಂಚಪು ಅಂದ ಅನ್ನ ಅಂಚದು ಬೇಲ ಅವಡತೆ ಪಾಪ ಅಂಚಪುರ ಮನ್ಪರ ಇಜ್ಜತೆ ಅನ್ನ ಅನ್ನ ಬಾಯ್ ಬಾಯ್. ಮಮತಾಜ್ ಜಮೀಸ್ ನಂಗೆ ಗೊತ್ತಾಯ್ತು ಯಾಲ್ನ ಬಾಯ್ ವನಿತಾ ಮ್ಯಾಮ್ ದಾನಿ ಬಲ್ಪುನು ಲೈಕ್ ಏ ಮುಂತ ಲೈಕ್ ಕೊಡಾಯ್ತಾ దా మూసింది అంత బాధపడి నిన్న తూలా ఈత కొడతాను కదా అతను ఓడిపోయింది నీకులు దూరం పోతే ఈత కొడుతూ ఈత కొడుతులా పైసా తిదు నిద్ర ఈత బాಟ್ಲಿ ಬಾಟ್ಲಿ ಅವು ಏನಿಲ್ಲದ ಅಲ್ಲ ಎಲ್ಲ ನೆನಪು ಬರುವ ಎರಡು ಟೈಮ್ ಇಜ್ಜಿ ಏರಿಯೇ ಕಲ್ಕುನು ಹಲೋ ಅಂಚಿನಿ ಕಲ್ಕೇಳಿ ಬೇಲೆ ಹತ್ತಿಸಿ ಪೂರ ಅಲ್ಪ ಅಲ್ಪ ನಿಂಡು ಮಾರ ನನ್ನ ಮಾಟಿದ ಕೊನೆ ಬರ್ಕ ಏನೇನು ಚಪ್ಪಾಡಿ ಮಗಳು ಬಂದು ಕುಡಿಗೆ ಬಂದು ಉದ್ದುಂಡು ಮುಂತ ಲೈಕ್ ಕೊಡ ನನ್ನ ಫ್ರೆಂಡ್ ಬರ್ತಲ್ಲವೇ ಯಾಪಲ್ಲ ಬರಂದಿನ ಅಲ್ಲಿ ಬರ್ತೀನಿ ಇನ್ನು ಬೇಗ ಆಪುಂಡು ಬೇಲೆ ಇದೀಗ ಏತು ಜೋಕುಲು ಟೂ ರಟ್ಟಿ ಮಲ್ಲ ಗೋನನಕುಲು మల్ల గోననకులు గంట పతంజాను ఇంక ಇದು ದಾನ್ ಲೇಟ್ ಬಂದಾಗ ಎಂಜಲ ಒನಸಾಲ ಬರಿಗಣ ಮುಂತ వచ్చావు ಮುಂತ ఇప్పుడు బెల్ట్ ఆపండి బాబు వెచ్చారు బెల్ట్ అప్పుడు ಓಕೆ ಗುಡ್ ನೈಟ್ ಸಿಸ್ ಥ್ಯಾಂಕ್ ಯು ಅವೇ ಲೈವ್ ಬರ್ತೀನಿ ಇರಿಗೆ ಸಪೋರ್ಟ್ ಮಂತೇರ ಎನ್ನ ಕಡೆಯದು ಮೇರೆ ಅನ್ನೊಂಡ ಪಂಡಾಯನ ಚಾದಿಲೆ ಆವು ಚಾದಿ ಪೇರು ಬತ್ತ ಬರ್ಲೆ ಸಪೋರ್ಟ್ ಮನ್ಪೇರ ಬೇರೆಗ ಎನ್ಮರೆಂಟನಾಗ ಲೈವ್ ಬರ್ಪೇ ದಿನಲ್ಲ ಕೋಡವೆಜ್ಜಿ ಇನಿ ಬರ್ತದೆ ದಿನಲ್ಲ ಬರ್ಪೇನು ಪಗೆಲ್ ದಿನಕ್ಕೂ ಮೂಜಿ ಸರ್ತಿ ಲೈವ್ ಮಂತ್ರುಂಡತೆ ವಾಚ್ ಅವರ್ ಬೇಗ ಕಂಪ್ಲೀಟ್ ಹಾಕೊಂಡು ಯಾನ್ ಮಾತ್ರ ಮೂಜವರೆ ಕುರ್ಸೊತ್ತಿಜ್ಜಿ ಇಲ್ಲಡು ಕುರ್ಸೊತ್ತು ಬೇಲೆ ಉಂಡತೆ ಅಂಚ ಇಲ್ಲಡು ಬೇಲೆ ಮನ್ಪುನಾಗ ವನಿತ ಪೋಯಿನಿ ವನಿತಾ ಟಾಟಾ.
ಟಾಟಾ. ಏ ಮುಂತ ನೀನು ಎಲ್ಲಿದ್ಯವ? ಹೋಗಿದ ಬಂದು? ಹೋಗಿದ? ವನಿತಾ ಟಾಟಾ ಬಾಯ್. ಪೂರ ಟಾಟಾ ಬಾಯ್. ಪೂಪನೆ ಪೂರ ಓಕೆ ಯಾನ ನನ್ನ ಪೂಪನಿ ಬೇಲೆ ಅದು ಎಲ್ಲ ಬೇಗ ಹಾಕ್ಕೊಡು. ಗುಡ್ ನೈಟ್, ಥ್ಯಾಂಕ್ ಯು. ದೇ ಅನ್ನು ಅವರಿಗೆ ಸಪೋರ್ಟ್ ಮಾಡ್ಲೇವೆ, ಸಪೋರ್ಟ್ ಮಾಡ್ಲೇವೆ. ಅದು ಫಸ್ಟ್ ಬರ್ತೀನಿ ಆದ್ರೆ ನಾನು ಬರ್ತೇನೆ ನಮ್ಮ ಲೈವ್ಗೂ. ಈಗ ಸಪೋರ್ಟ್ ಮಾಡ್ಲಿ ಅಂದೆ ಮುಂತ ಹುಯ್ಯಮ್ಮ ನೀನು. ತೆತ್ತಿ ತೆತ್ತಿ ಓಕೆ ಗುಡ್ ನೈಟ್ ಅಕ್ಕ. ಓಕೆ ಥ್ಯಾಂಕ್ ಯು ಅಂತ. ದಾದೆ ಮಗ ಅಂಜಲ್ಲ ಅಂತ ಮುಸಳಿದು ಪೂರ ಬೇರೆ ಯಾನೂರ್ತಿ ಹೊರಿದೀನಿ. ಭಾಳ ಜನ ನಮ್ಮಲ್ಲ ಜೋರು ನಾನ ದಾದೆ ಜೋರುನು ಚೋಚುನು ಕಾರ್ತಿಕ್ ಪುತ್ತೂರು. ಹಾಯ್ ಅಕ್ಕ ಹಾಯ್. ದಾನಿ ಲೇಟ್ ಬನ್ನಾಗ ಒಂಜಿ ಲೈಕ್ ಕೊರ್ಲೇವಾ? ತಿರಿಬೋಯ್ಕದಾನೆ ಸುದ್ದಿಜ್ಜಿ ಕಾರ್ತಿಕ್ ಪುತ್ತೂರು. ಥ್ಯಾಂಕ್ ಯು ಏತು ಮಾಡ ಥ್ಯಾಂಕ್ ಯು ಸುದ್ದಿಜ್ಜಿ. ನವೆಂಬರ್ 14 ಗೊಂಜಿ ಗೌಜಿಂಡು ಊಟ ಆಯ್ತಕ್ಕ. ಓ ಕನ್ನಡ ಊಟ ಆಯ್ತು ನಂದಿ ಗೌಜಿಂಡು ನೆನಪುಗ ನಮ್ಮದು ಅದೇ ಗೌಜಿ. ನಾನು ಊಟ ಆಯ್ತು ಆಯ್ತಾ, ನಿಮ್ದಾಯ್ತಾ ಊಟ? ಕಾರ್ತಿಕ್ ನಿಮ್ದು ಊಟ ಆಯ್ತಾ? ಹಾಗೆ ಏನು
ಬೇಗ ಕೊಡು ನಾನು. ಆಯಿತು, ಊಟ ಆಯಿತು. ಏನು ಅಂದರೆ ಎಲ್ಲಿದ್ಯಾ? ನಾಳೆ ಹಾಸ್ಪಿಟಲ್ ಹೋಗ್ಲಿಕ್ಕೆ ಉಂಟಾ? ನಾಳೆ ಇನ್ನು ಕೂಡ ಹಾಸ್ಪಿಟಲ್ಗೆ ಹೋಗ್ಲಿಕ್ಕೆ ಉಂಟು, ಏಜಿಗೆ ಅಮ್ಮನ ಅಡ್ಮಿಟ್ ಮಾಡಲಿಕ್ಕೆ. ಮತ್ತೆ ಹೇಗಿದ್ಯಾ? ಅಮ್ಮಂದು ಆಪ್ರೇಷನ್ ಆಯ್ತಲ್ವಾ, ಅದು ಸರಿಯಾಗಲಿಲ್ಲ, ಅದಕ್ಕೆ. ಮನೆ ತುಂಬ ಚೆನ್ನಾಗಿದೆ ನಿಮ್ಮದು. ನಾವಿರುವಷ್ಟು ದಿವಸ ಇದು ನಮ್ಮ ಮನೆ, ನಾವು ಬಿಟ್ಟು ಹೋದ್ಮೇಲೆ ಬೇರೆಯವರಿಗೆ. ನಮ್ಮ ಮನೆ ಅಲ್ಲಿದೆ, ಇಲ್ಲಿ ಬಂದೆ ಸುಮ್ಮನೆ. ಊಟ ಏನು ಮಾಡಿದ್ದೀರಾ? ಊಟ ಇವತ್ತು ಬಂಗುಡೆ ಮೀನು ಪುಳಿ ಮಿಂಚು ಮಾಡಿದ್ದು ನಾನು. ಸೂಪರ್ ಮಾತು. ಬಂಗುಡೆ ಪುಳಿ ಮಿಂಚು ಮಾಡಿದ್ದು ಅದೇ ಇವತ್ತು ನಮಗೆ. పులి మించుండా ఉండు ఎక్కడ మంతిని బంగుడే కేజీకి 200 ರೂಪಾಯಿ, కేజీకి 200 ರೂಪಾಯಿ ಗೊತ್ತಾನೆ. ಯಾನ ಕಂತೀನಿ 100 ರೂಪಾಯಿಗೆ ಬಡ್ಡೆ ಗಿಫ್ಟ್ ದಾದಗೆ. ಏನ ಗಿಫ್ಟ್ ಎನ್ನ ఇంక గిఫ్ట్ ఏర్ కొరుపు నాకు లేరు, ఏర్ల కొరుపు చేరు. గిఫ్ట్ కాదు ఎప్పుడు దాదాందు కొరుపుని గిఫ్ట్. ಇಂಚಿನ ಮಾಡಲು ಮುಂಜಾನೆ ಹಾಕಿ
ബങ്കുടെപ്പലി വെഞ്ചി വന്തി ബങ്കുടെപ്പലി വെച്ച് വന്തി ബങ്കുടെ പുളി മുഞ്ചി ఎక్కడికి నీ బంగుడే అంజా ఎన్న బేలానగని చెప్పునే పోయాను అంచలక్కుని లేట్ అయ్యాను అట్లాగే ఓకే మేడం గుడ్ నైట్ ఓకే గుడ్ నైట్ ఏది బాజాను దగ్గర ಮೀನು ಹಗ್ಗ ಆತಲ ಮೀನು ಹಗ್ಗ ಆತಲ ಯಾರು ಮಾತ್ರ ಐತಿಗೆ ತಂತೆ ಮೀನು ಮೀನು ಯಾನ 100 ರೂಪಾಯಿಗೆ 4 ಗುಡ್ ನೈಟ್ ಮೇಡಮ್ ದೇರ್ ಕಾರ್ತಿಕ್ ಬಲ್ಪಾಗೆ ಹಾಯ್ ಲೈಕ್ ಕೊಡಿ ಆಯ್ತಾ ಒಂಜಿ ಲೈಕ್ ಕೊರ್ಲೆ ದೇರ್ ಮಾಡ ಪುಸತ್ತು ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ ಗಂಟೆ ತುಲಿ ಒಂಜಿ ಒಬ್ಬ ಪತ್ತೊಂಜಿ
ಬಾಯ್.